ಇತ್ತಲ ಗೀಷ್ಮತಿಯು ಸಾಲಕೆನುತ ಗಂಗೆಯ ಸಾರಿ ಬರುತ್ತಿಲಿಗೆ ಮಿತ್ರ ಜಾತನು ಬಲ್ದು ನಮಿಸಿದ ನಗುತ್ತಲ ಕ್ಷಣದಿ ಹಾಗೆ. ಹೇಳೋ ಜಗದ್ರಕ್ಷಕ, ಪರಿಪಾಲಿಸು ಸ್ವಾಮಿ, ಪರಿಪಾಲಿಸು. ವ್ಯಕ್ತಿಯೊಬ್ಬ ಸಾಧನೆಯನ್ನು ಮಾಡಿದ ಅಂತಾದ್ರೆ ಮಾಧವನೂ ಆಗಬಲ್ಲ, ಮಹಾದೇವನೂ ಆಗಬಲ್ಲ ಎನ್ನುವುದಕ್ಕೆ ನನ್ನ ಜೀವನವೇ ಜ್ವಲಂತ ಉದಾಹರಣೆಯಾಗಿದೆ. ಘನ ತಪೋನಿಧಿಗಳ ಮಗನಾಗಿ ಇಳೆಯ ಬೆಳಕನ್ನು ನಾ ಕಂಡವನೇ ಅಹುದಾಗಿದ್ರೂ ಕೂಡ ಸಾಧನೆಯ ಮುಖೇನವಾಗಿ ದೇವಗುರು ಎನ್ನುವಂತಹ ಪದವಿಯನ್ನು ಏರಿದ್ದೇನೆ ಎನ್ನುವಲ್ಲಿಗೆ ನನ್ನ ಯೋಗ್ಯತೆ ಎಷ್ಟು ಎನ್ನುವುದನ್ನು ನಾ ಪ್ರಪಂಚ ಮುಖಕ್ಕೆ ತೋರಿಸಿಕೊಟ್ಟಿದ್ದೇನೆ ಎನ್ನುವುದೇ ಅರ್ಥ. ಕೇವಲ ದೇವಗುರು ಅಂತ ಹೇಳಿದಲ್ಲಿಗೆ ದೇವತೆಗಳಿಗೆ ಹೇಳುವುದಕ್ಕೆ ಕೇಳುವುದಕ್ಕೆ ಇರುವಷ್ಟೇ ನನ್ನ ಯೋಗ್ಯತೆ ಅಲ್ಲ. ದೇವತೆಗಳ ಪಂಕ್ತಿಯಲ್ಲಿ ಹವಿರ್ಭೋಜನ, ಆಕಾಶ ಗಮನ, ನಿಗ್ರಹ, ಅನುಗ್ರಹ ಶಕ್ತಿ ಇಷ್ಟನ್ನೂ ಹೊಂದಿದವನಾಗಿದ್ದೇನೆ. ಹಾಗಂತ ಯಾವತ್ತಿನ ಹಾಗೆ ದೇವಲೋಕದ ದೇವಸಭೆಯನ್ನು ಮುಗಿಸಿ ಮತ್ತೆ ಅಂತಃಪುರವನ್ನು ಸೇರುವಂತಹ ವೇಳೆಯಲ್ಲಿ ಯಾಕೋ ಏನೋ ಮನಸ್ಸು ಭೂಲೋಕದತ್ತ ಆಕರ್ಷಿತವಾಗುತ್ತಾ ಇದೆ. ಹಾಗಾದ್ರೆ ಏನು, ಭವಿತವ್ಯದಲ್ಲಿ ಸಂಘಟಿಸಬಹುದಾದಂತಹ ಯಾವುದೋ ಒಂದು ಘಟನೆಗೆ ನಾ ಕಾರಣೀ ಹೇತುವಾಗುವುದಕ್ಕಿದ್ದೇನೆ ಎನ್ನುವುದೇ ಅರ್ಥ. ಸರಿ, ಏನೇ ಇರಲಿ, ಗಂಗಾ ಸ್ನಾನವನ್ನು ಮಾಡಬೇಕು ಎನ್ನುವಂತಹ ಬಯಕೆ ನನಗಾಗಿದೆ. ಸ್ವರ್ಗಲೋಕದಲ್ಲಿರುವಂತಹ ನನಗೆ ಪಾಪದ ಭೀತಿ ಉಂಟೆ? ಗಂಗೆಯ ಸ್ನಾನದ ಅನಿವಾರ್ಯತೆ ಉಂಟೆ? ಅದನ್ನೇ ಹೇಳಿದ್ದು, ಭವಿತವ್ಯದಲ್ಲಿ ನಡೆಯಬಹುದಾದಂತಹ ಯಾವುದೋ ಒಂದು ಘಟನೆಗೆ ನಾ ಕಾರಣಭೂತನಾಗುವುದಕ್ಕಿದ್ದೇನೆ ಅಂತ. ಸರಿ, ಗಂಗಾ ಸ್ನಾನವೇ ಚರಮಲಕ್ಷ. ಇಳೀತಾನೆ ಭೂಲೋಕ. ಚೆಲುವಯ್ಯ ಚೆಲುವೋ ತಾನಿ ತಂದನ ಚಿನ್ಮಯ ರೂಪಿ ಕೋಲನ ಕೋಲೆ. ಚೆಲುವಯ್ಯ ಚೆಲುವೋ ತಾನಿ ತಂದನ ಚಿನ್ಮಯ ರೂಪಿ ಕೋಲನ ಕೋಲೆ. ಲೋಲುಕಿ ನುಡಿ ನುಡಿಸುತ್ತಾನೆ, ಕೇರಿ ಕೇರಿ ತಿರುಗುತ್ತಾ ನಮ್ಮ ಕೇರಿ ಯಾಕೆ ಬರೋಲ್ಲ? ನಮ್ಮ ಕೇರಿಗೆ ಬಂದರೀಗ ಕರಿಯ ಕಂಬಳಿ ಕತ್ತಿಗೂಡಿ, ನಮ್ಮ ಕಿರಿಗೆ ಬಂದರೀಗ ಕರಿಯ ಕಂಬಳಿ ಕತ್ತಿ ಹೂಡಿ ತಂದು ಕೊಡುವೆ ಕಂತವೀಲ್ಯವಾ. ಚೆಲುವಯ್ಯ ಚೆಲುವೋ ತಾನಿ ತಂದನ ಚಿನ್ಮಯ ರೂಪೇ ಕೋಲನ ಕೋಲೆ. ಚೆಲುವಯ್ಯ ಚೆಲುವೋ ತಾನಿ ತಂದನ ಚಿನ್ಮಯ ರೂಪೇ ಕೋಲನ ಕೋಲೆ, ಚಿನ್ಮಯ ರೂಪೇ ಕೋಲನ ಕೋಲೆ. ಸ್ವಾಮಿ ದೇವರೇ, ಇರೇ ರಕ್ಷಣೆ ಮಲ್ಪಲೆ. ಸ್ವಾಮಿ ಪತ್ತಿದೇವ, ಇರೇ ಕಾಪು. ಏರು ಬರ್ತದಿ? ಪತಿದೇವ ವನ್ನಿ. ಆ ಪತಿದೇವ ಬಣ್ಣ ದೇವೇರ್ಲಕ. ಕಂಡನಿಯೇ ದೇವೇರ್. ಅಂದಿ. ಸ್ವಾಮಿ ಕಾಪಲೆ ದೇವರೇ. ಈ ಸರ್ತಿ ಇರಿ ದೇವೇರೇ ನಮ್ಮನ್ನು ಕಾಪೊಡಿ ಇರಡ್ದು ದಾಪುಚಿ. ಮತ್ತೆ ನಮ್ಮುಂಜ ಅವಸ್ಥೆ ಒಡೆ ಮುಟ್ಟ ಎತ್ತದಿನ್ ತುಳ. ಐಟ್ಲ ಈರ್ನ ಅವಸ್ಥೆ ಓಡಿಗೆತ್ತದ. ಎಂಚಿಡವು? ಅದು ಕೃಷಿಟ್. ಎನ್ನ ಅವಸ್ಥೆ ಸಮ ಉಂಟು. ನಿನ್ನಲೆ ಕತ್ತನ ಒಟ್ಟುಗು ಸೇರ್ದಿ ಎನ್ನ ಹಾಳು ಮಾಡ್ತದಿನಿ. ಒಟ್ಟಾರೆ ಎಂಚ ನಿನ್ನ ಬಾತೆ ರೊಟ್ಟಿ? ಐನಿಲ್ಲ ಈ. ನಿನ್ನನ್ನು ಆ ಗಳಿಗಡಿಯನ್ನು ಮದಿ ಮೇತನ ಆನಿಡ್ದ ಬುಕ್ಕ ಎಂಕು ಶುರು ಆತನಿ. ಒಂತಾಂಡಲ್ಲ ಯಾನಿತ್ತನೇ ಈತೆಡುಲ್ಲಾರ ಇತೇನೆ ಈತ್ ಬರ್ತಗು ಖಾಲಿ ತರಕಾರಿ ಮಾತ್ರ ಇತ್ತದು. ಅಂದಪ್ಪ, ಅವು ತೂಪುನಕಲಿ ಎನ್ನಿದಿನೆ ಈ ಆನಿ ಪೋದು ಮಣಿಪಂದೆ ಜೆತ್ತನಾಲಿ ಇನಿ ಬಿದಾರ್ದಿನ ಅವು ಗೊತ್ತು ನನಗೆ. ಬೊಕ ಜಪ್ಪಂದೆ ಜುವಲ್ಲೇನು ಇದನ್ನ ಅಲಕ್ಕ ಜಪ್ಪುಡ ಜರ. ಅವತ್ತೆ ಇತ್ತೆ ನಮ್ಮ ಬೆಂದು ತಿನ್ಪುನಕಲು. ಅಣ್ಣ. ಅಂದ. ಏರು ಬೆಂದಿರಡು ತಿನ್ಪುನಿ? ಬೆಂದಿರ್ದು ತಿನ್ಪುನ ಅಂತ ಬೆಂದು ತಿನ್ಪುನಿ. ಹಾ, ಬೆಂದಿದ. ರೈಸೇರ್ನಕಲು. ಅಣ್ಣ, ಕೃಷಿಕರು. ಹಾ, ಕೃಷಿಕೆ. ಅಂದ. ಹ. ತೆರಿನಕಲೊಂಜಿ ಮಾತೆರ ಬಂತೆರ ಅವಳ ಮಲಯಾಳೊಡೊಂಜಿ ಗಾದೆ ಉಂಡು ಗೊತ್ತು ನಿಕ್? ಒಯ್ಟು ಮರಿಯಾಲುಡು. ಮರಿಯಾಲೊಡ ತರೆಗಾಲೊಡು ಮಲಯಾಳೊಡೊಂಜಿ ಗಾದೆ. ಮಲಯಾಳೊಡು, ಹಾ. ಇಂಚಿ. ಕರ್ಷಕನ್ ಚೇರ್ಲಿ ಕೈ ಬೆಚ್ಚಾಲಿ ನಮ್ಮಲು ಚೋರ್ಲಿ ಕೈ ಬೆಕ್ಕ. ಈರ್ನ ಮಾತ ತುಳುಟ್ಟೇ ಸರಿ ಬಗಲಿಯರ ಅಪ್ಪಜಿ ಕೂಡ ಮಲಯಾಳ ಹೋಗ್ತಾರೆ. ಅಂಚ. ಐತ ಅರ್ಥ ಗೊತ್ತುಣ್ಣ ಒಂಜಿ ಕೃಷಿಕಾಯಿನಾಯೆ ಕೆಸರು ಕೈದಿ ಎಂದಾಂಡ ನಮ್ಮ ಮಾತ ಗಂಜಿಗೆ ಕೈ ಪಾಡೋಲಿ ವಂಚ ಅನ್ನ ಕೈ ಕನ್ನಡ ಮಂತ ಜರ ಕೈ ಕೆಸರಾದ್ರೆ ಬಾಯಿ ಮೊಸರು ಅಂದು ಅಂದ ಅವು ದಯ ಪಂಡ ನಮ್ಮತ್ತೆ ಕೈಟಿತ್ತೆ ಕೆಸರು ಮಲ್ತಂದಾಂಡ ಉನ್ಪುನ ಬರ್ತುಡು ಬೊಸರುಡು ಉನ್ನೋಲಿ ಐಕು ತುಲೆ ತೆರಿನಕ್ಲು ಬಂತನಿ ದಾನೆಂದಿ ನರಮ್ಮನಿ ಏಪುಲ ನರಮ್ಮನೇಟ ಪೊರುಂಬಾಟ ಮಲ್ಪನತ್ತು ಮಣ್ಣಿಟ್ಟು ಪೊರುಂಬಾಟ ಮಲ್ಪ பொன்னாட பொறுமையான மண்ணு தின்னுவா மண்ணுடு பொறுமான நுப்பு தின்னுவா பொன்னாட பொறுமையான மண்ணு தின்னுவோம் ಮಣ್ಣಡು பொறுமான ನುಪ್ಪು ತಿನ್ನುವ ಇತ್ತೆ ನಮ್ಮ ಇತ್ತೆ ಕೃಷಿಕರ ನಕಲು ನಮ್ಮ ಅವಸ್ಥೆ ಒಡೆ ಮುಟ್ಟ ಎತ್ತುದಿನ ಸುಳ ಒಂಜಿ ಕಾಲ ಮಾತ ಎಂಚ ಇತ್ತು ಮಾತಿರ್ಲ ನಮ್ಮ ಜೋಕುಲು ದಿಂಚಿ ಹಿರಿಯಕಲು ಜೋಕುಲು ಮಾತ ಕಂಡೋಗ್ಬೋದು ದಪ್ಪುನಿ ನಡ್ಪುನಿ ನೇಜಿ ದೆಪ್ಪುನಿ ಇಂಚಿತ್ತಿನ ಮಾತ ನಡ್ತೊಂದಿತ್ತು ಪುಳ್ಯ ಕಾಂಡೆ ಐನ ಐನ ರೆಕ್ಕ ಲಕ್ಕದು ಅಂದು ಆ ಎರ್ಲೇನು ಮೇಪಾದು ಐನು ಕೊಂಡದ್ದು ಕಂಡೋಡು ಕಟ್ಟದು ಐಕ್ ನಿಗ ಬರ್ತದು ಯಾನ್ ಏತ್ ಸರ್ತಿ ಎರುತ್ತ ದುಮ್ಮು ಇಂಚ ಬಲ್ವ ತಂದು ಪೋತೆ ಅಂದ ಸುರುಗಡಪುನಗ ಅಂದು ಒರ ಒಂಜಿ ಸರ್ತಿ ಅಮ್ಮೇರು ಎರುಕ್ಕ ಹಾಕುನ ಬದಲು ಎಂಕೆ ಹಾಕದ್ ಅತ್ತ ಈ ಎರುಕ್ಕೆ ಗೊತ್ತಾವಂದು ಎನ್ನ ಬಿರೌಡಿ ಎರ್ಲ ನರಮಾನಿ ಉಂಡತ್ತ ಖಾಲಿ ಯಾನೇ ಪೋಂದುಲ್ಲೆ ನಾನು ನಿನ್ನ ಜೂವ ಅಂಚಾದ ಪೋತುನಿ ಬುಕ್ಕ ದಾನೆ ಅನ್ಪನೆ ಸರಿಗಟ್ಟು ಬಂಜಿಗೆ ತಿಕ್ಕಜಿಂದ ನಾನೊಂಜಿ ಸೇ ಗೊತ್ತುಂಡ ನರಮಾನಿ ಒಂಜಿ ಸಂತೋಷೋಡು ಬದುಕೊಡ್ನಾಂಡ ಒಂಜಿ ಆಯನ ಮನೆ ಸ್ಥಿತಿಲ ಮನೋಸ್ಥಿತಿಲ ರಡ್ಡು ಸಮ ಇಪ್ಪೊಡು ನಮ್ಮ ರಡ್ಡುಲ ಸಮಾಧಿ ಮಾರೇದಿ ಮನೆ ಸ್ಥಿತಿ ಅಂತೂ ಪನ್ಪುಲೆಕ ಇದ್ದಿ ಕೆಲವು ನರಮಣ್ಯರಂತೂ ಮನೋಸ್ಥಿತಿಲ ಹಾಳಾದ ಹೋತು ಬೊಕ್ಕ ಪರಿಸ್ಥಿತಿ ಇಲ್ಲ ಪರಿಸರ ಎಲ್ಲ ಸರಿಬೋಡು ಅಂದಿ ನಮ್ಮ ಪರಿಸರ ಸರಿ ಇತ್ತು ಮುರಾಣಿನ ದೊಂತೆ ಸಮಯ ಪರಿಸ್ಥಿತಿ ಸಮ ಇಚ್ಚಿ ಅಂದಿ ನಮ್ಮ ಇತ್ತೆ ಕೃಷಿಗೆ ಅಂದ ಎಂಕಲ ಎಂಚಿನ ಮಾತ ಮಲ್ತ ಗೊತ್ತಿಲ್ಲ ಬಾರ್ ಮಲ್ತ ಬಾರ್ ಮಲ್ತ ಅಂದೆ ಕಂಡೋಡು ಬಾರ್ ಮಲ್ತಿನ ಕಂಡೋಡೆ ಬಾರ್ ಮಲ್ಪಡಿ ಒಕ್ಕ ಪೇಂಟೆಡ್ ಬಾರ್ ಮಲ್ತನ ಆಪುಜಿ ಕಂಡೋಡೆ ಬಾರ್ ಮಲ್ ಪೆದಂಬ ತೆರವನಿ ಆರ್ಕೆ ಎಂಚಿನ ಭತ್ತ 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 ಅಂತ ಮಧ್ಯಾಹ್ನ ಭತ್ತ ಒಣಸುಗನಗ ಮುಕುಳು ಕೆಲವು ಮಧ್ಯಾಹ್ನಕ್ಕೆ ಬರ್ತನೆ ಎಂಕುಲು ಕಾಂಡೇರ್ದಿ ಭತ್ತದ ಅಲ್ಪ ಅಲ್ಪ ಇತ್ತ ಕನ್ನಡದ ಬಾರ್ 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 ಮಲ್ತ ಐಟ್ ಪ್ರೇಜನ ಜಿಂಬೆರೆ ಐಟ್ ಬುಕ್ಕ ಎಂಚಿನ ಕೃಷಿ ಮಲ್ತಲ್ ನಾವು ನಮ್ಮನ್ನು ಕೈ ಬತ್ತು ನಾವು ತೋಜುಜಿ ಐಕಿತ್ತೆ ಈ ಸರ್ತಿ ಅಂಕ್ಲೊಂಜಿ ನಿಗಂಟ್ ಬುಕ್ಕೊಂಜಿ ದಾದ ಗೊತ್ತುಂಡಿ ನಮ್ಮ ಏತ್ತು ಪುಡಿಯರ್ ಗಂಡಲ ನಮ್ಮ ಅನೆ ಬರಟ್ಟು ಏತುಂಡು ಆತೆ ಆಪುನು ಬೇರೆ ಬೊಕ್ಕ ಐಡ್ದು ಹೆಚ್ಚ ಆಯರೆ ಸಾಧ್ಯ ಉಂಡ ತಿಕ್ಕೇರ್ಲ ಸಾಧ್ಯ ಯಾನಂ ಬೇರೆಟ ಬಂಡೆ ಬುಲ್ಲೆಟ್ ಸುಖ ಇಜ್ಜಿ ನಮ್ಮ ಬೇತದಾದಲ್ಲ ಮಲ್ಪುಗ ಅಂದಂದವು ನಿಜವಾದಲ್ಲ ಸುಖ ಅಡ್ಡ ಬುರ್ನದ ಎರ್ತುಂತ ಇರ್ನೆ ಆಪುಜಿ ಬುಲೆಟ್ ಬುಲೆಟ್ ಸುಖ ಇಜ್ಜಿ ಬುಲೆಟ್ ಒಲ್ಲ ಅಂಟ ಬುರ್ನ ನನ್ನ ಮಾತ ನಷ್ಟ ಅಂಡ ದಾದ ಅನ್ಪುನಿ ಉಂಟೋಡ್ ಬೊಡ್ಚದಾಲ ಆ ದಾಲ ತರಕಾರಿ ಮಲ್ಪುಗ ಅಂದ್ ತರಕಾರಿ ಇತ್ತೆ ಮಲ್ತ ಮಲ್ತ ಅಂಬೇರೆ ಇತ್ತೆ ಹೂ ತರಕಾರಿ ಮಲ್ತನ ಕೈ ಬತ್ತುಜಿ ಬೇರೆ ಬೇರೆ ಮಂಡೆ ಬೆಚ್ಚಡೋರು ಎಂಚಿನ ಬಾತೆ ಸಾವಯವ ಸಾವಯವ ಆ ಸಾಯುವ ಆತನ ಐಟು ಸುಮಾರು ತಿರುಗಿದೆ ಸಾಯುವ ಸಾವ ಸಾವ ಸಾವಯವ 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 ಬುಕ್ಕ ನನ್ನೊಂಜಿ ಇಸೆ ಅಂಬಲೆ ಇತ್ತೆ ನಮ್ಮ ಅನೆ ಬರಟು ಏತ್ ಬರಿತನ ಆತೇ ಆಪ್ನೆ ಐಡ್ದು ಹೆಚ್ಚ ವಾ ಕಾರಣಗೂ ಒಲ್ಪನ ಆಯರೆ ಸಾಧ್ಯನೇ ಇದ್ದಿ ನಮ್ಮ ಆಯ್ನ ಆತ ಎಡ್ಡೆ ಮಲ್ಪೆರೆ ತೂ ಓಡು ಆಯ್ಜಿದಾಂಡ ನಮ್ಮ ನನ್ನವರೆಗೆ ಉಪದ್ರ ಮಲ್ಪೆರೆ ತುಯ್ಯರೆ ವಲ್ಲಿ ಅತ್ತಿ ಇಂದು ನಮ್ಮ ಹೂವ ಒಂಜಿ ಜನ್ಮಟ್ಟು ದಾನಲ ಬೊಡ್ಚಂದ್ರ ಮಲ್ತದ ನಾನು ಏರೆ ಗೊತ್ತು ಮಾರೆ ಇತ್ತೆ ನರಮಣಿ ಮನ್ಪುಜಾರ ಎಡ್ಡೆ ಬೇಲೆ ಮಲ್ತನೆ ಮಾತ್ರ ಎಡ್ಡೆ ಅಪ್ಪನೆ ಒಂತೆನ ಎಡ್ಡೆ ಬೇಲೆನೆ ಮಲ್ಪೊಡ್ದುದ್ದಿ ಒಂಜಿ ನರಮನೆಡೆ ಎಡ್ಡೆ ಪಾತೆರ ಪಾತೆರ್ನಲ್ಲ ಎಡ್ಡೆ ಅಪ್ಪನ ಒಂಜಿ ಕತೆ ಅನ್ಪೇಕೇನಿ ಪುರ್ಸೊತ್ತುಂಡಾತೆ ಬೇರೆ ಒಂಜಿ ಒಂಜಿ ಮಸ್ತ್ ಜನನು ಬೆನ್ಪೌಣ ಪುರ್ಸೊತ್ತು ಮುಗ್ಗಿನ ಫಲ್ನೆ ಫಲ್ನೆ ಒಂಜಿ ಮಸ್ತ್ ಜನನು ಬೆನ್ಪೌಣ ಒಂಜಿ ಬಾರಿ ಮಲ್ಲ ಒಂಜಿ ಜಾಗಸ್ತನಿಗೆ ಮಸ್ತ್ ಜನ ಬೊಲ್ಪುಗು ಸುಮಾರು ಜನ ಬೇಲೆ ಬರ್ಪುನಿ ಬೆನ್ಪುನಿ ಪೋಪುನಿ ಬಯ್ಯಾನ ಪೋಪುನು ನೆಟ್ಟು ಒಂಜಿ ಎಡ್ಡೆ ಕಲ್ತನ ಬಾರಿ ಮಲ್ಲ ಒಂಜಿ ಅಧಿಕಾರ ಉಡುತ್ತನ ಒಂಜಿ ಬೇಲೆದಾರಿತ್ತೀರ್ ಮಾತೆಲ್ಲ ಕೇನುನಾರ್ ಬೇಲೆದಾಗ್ಲೆ ತೂವಣ್ಣ ಅನ್ನ ಬೇರೆ ದಿನಾಲ ಬಣ್ಣಗಲ್ಪ ಮಾರ್ಗದ ಬರಿಟೋರಿ ಉಲಾಯಿ ಮುಕ್ಲೇನು ಬುಡಿಯರ್ ಒಂಜಿ ಜನ ಇಪ್ಪುಜ ಬಾಕಿಲ್ ದಲ್ಪ ಕಾಪುನ ಜನ ಆ ಜನ ಕೇಪಲ ಬಣ್ಣಗ ಒಂಜಿ ನಮಸ್ಕಾರ ಹಾಕುನಿಗೆ ಮಾತಿರ್ಲ ಮುಕ್ಲೇ ನಮಸ್ಕಾರ ಹಾಕುನತ ಈ ಜನ ಆಯಾಗ ಒಂಜಿ ನಮಸ್ಕಾರ ಬಂಡದು ಎಂಚೊಲ್ಲ ಮಾರೆ ಅಂದ್ರೆ ದಿನಾಲ ಕೇನು ಆಂಡ ಒಂಜಿ ದಿನ ದಾದನ ಮಾತೆರ್ಲ ಬೇಲೆ ಬುಡ್ದು ಪೋಯೇರಿ ಪೋದಾಯಿ ನೆಡ್ದು ಕಂಬೇರು ಬೇಲೆ ಬುಡ್ದು ಪೋಯೇರಿ ಅಂದ್ ಬಂಡದ ಅಂಚು ಪೋನಗ ಒಂಜಿ ಕೋಣೆ ತೊಲೆಡು ಬೇರೆ ಬಾಕಿ ಬಾಕಿಲು ಬುಡ್ದು ಆ ಅಂಬೇರು ಉಲಾಯಿ ಬಾಕಿ ಏರು ಪಿದಾಯ್ತು ಬಾಕಿಲು ಬುಡ್ದು ಬೇರೆಗೆ ಎಂಚಿನ ಮಲ್ಪುಲ ಕಲದಿ ಒಂಜಿ ಗಲಿಕೆ ಎಂಚ ಬೇರೆ ದಮ್ಮೋಟೆ ಸೈಪೇರ ಅಲ್ಪ ದಾದ ಮಲ್ಪುನು ದಾದ ಮಲ್ಪುನು ಆತ್ ಬರ್ತು ಮೇರೆ ಒಂಜಿ ಆಡಿಗೆ ಉಂತುದು ಯೋಚನೆ ಮಲ್ತೇರಿಗೆ ಸ್ವಾಮಿ ದೇವರೇ ಯಾನು ಜೀವಮಾನೋಡು ತೆರಿದೇರೆಗ್ಲ ಅನ್ಯಾಯ ಮಲ್ತೀಜಿ ಯಾನು ಮೋಲಾನ್ಲ ಮಲ್ತು ಒಂಜಿ ಎಲ್ಲ ಪುಣ್ಯ ಇತ್ತಿಂದಾಂಡ ಏನನ್ನು ಹೊರ ಬದುಕಾಲಿ ಪಂಡಿ ಬತ್ತಿಗೆ ಪಟ್ಟಪ್ಪ ಬಾಕಿಲ್ ದೆತ್ತೀರಿ. ಬಾಕಿಲ್ ದೆತ್ತಿನೇರಿ ಈ ಪಿದಾಯಿಡ್ ಕಾಪುನ ಜನ ಬಾಕಿಲ್ ಕಾಪುನಿ. ಆ ಬಾಕಿಲ್ ದೆತ್ತೇರು ಬೇರೆ ಕೊನೇರು ಒಂಜಿ ದಿಕ್ಕಡು ಕುಳ್ಳಾಯರು ಬೇರೆ ಆರೈಕೆ ಮಾತ ಮಲ್ತೇರಿ ಮಲ್ತದ ಮಾತ ಆಯ್ನ ಹಿಡ್ದುಕೊಂಬೇರು ಉಸಾರೇ ಬೆಟ್ಟಿಗೆ ಆ ಜನತೆ ಕೇಂಡಿರಿಗೆ. ಅತ್ತ ಇತ್ತೆ ಯಾನಲ ಕೇಂಡು ಇತ್ತೆ ಮಾತೆರ್ಲ ಪೊಯ್ ಬೊಕ್ಕ ಬಾಕಿಲ್ ಬಾರ್ದು ಬೋಪು ಜಾಜಲ್ನ ಅಂದು ಆರೆಗೆಂಚ ಗೊತ್ತಾಯ್ತು ಅವೇ ಬೇರೆ ಆಯಡ ಕೇಂಡಿರಿಗೆ ಕಾಪುನಾಡ ಅತ್ತ ಮಾರೆ ಇತ್ತೆ ಮಾತೆರ್ಲ ನಾನು ಬುಡ್ದು ಪೋಯಿರಿ ನಿಕ್ ಪಿದಾಯಿಡ್ ಕಾಪುನ ಜ್ಞಾನ ಮೂಲು ಉಲೈ ಬಾಕಿ ಆತ ಎಂಚ ಗೊತ್ತಾಂಡು ಐಕೆ ಬಂಡೆಗೆ ನಾಲೆಜ್ಜಿ ದನಿಕುಲೆ ಈ ರೇಪಲ ಬಣ್ಣಗಳ ಪೋನಗಳ ಇಂಕೊಂಜಿ ನಮಸ್ಕಾರ ಹಾಕದು ಎಂಚೊಲ್ಲ ಅಂದ್ ಕೇನ್ ಬರತಿ ಇಡೀ ಮುಲ್ಪ ಬೆನ್ಪುನ ಈತ ಜನಲೇ ಎನ್ನಡ ಪಾತೇರ್ಪ ಹೋಜೇರಿ ಈರೊಂಜಿ ಪಾತೇರ್ಪ ಬರತಿ ಈರು ಉಲೈ ಬಣ್ಣಗ ಬರ್ಪುನ ಇಂಕು ಗೊತ್ತಾತನ ನಮಸ್ಕಾರ ಹಾಕದು ಪೋತಾರ ಪಿದೈ ಪೋನಗ ಈರು ಪೋಪುನ ತೋಜಿದ್ದು ಜಂತ ಈರು ಒಳ ಬಾಕ್ಯ ತರಂದು ನಾಡೊಂದು ಬತ್ತೆ ಅಪ್ಪಗಂಬೇರ ಅಲ್ಪನೆ ಕುಳ್ಳುದು ಯೋಚನೆ ಮಲ್ತಿರ್ಗೆ ನಮ್ಮ ಒರಿಯಾಗ ನುಪ್ಪು ಕೊರ್ದು ಪಣವು ಕೊರ್ದು ಒರಿಯಾಗ ಬೋಡೈನಂತ ಆಸ್ತಿ ಮಲ್ತು ಕೊರ್ನ ನಮ್ಮ ಪುಣ್ಯಾತ್ತಿ ಒರಿಯಡ ಪಾತೇರ್ನಗಲ ಎಡ್ಡೆಡು ರಡ್ಡು ಶಬ್ದ ಪಾತೇರನ್ನ ಆ ಪುಣ್ಯಲ ನಮ್ಮನ್ನು ಕಡೆತ ಬರ್ತುಡು ಕಾಪುನು ಅಂಚಾದ ಒಂಜಿ ಇಸೆ ತೆರಿಯೋಲ್ಲ ನಮ್ಮ ಒರಿಯಾಗಿ ಆಯ ಮಣಿಪೂಜೆ ಬಂಡದು ಬೊಡ್ಚನ್ನ ಮಾತ ಬಂಡದು ನೆರಿಬೆಟ್ಟಿಗೆ ನಮ್ಮ ಮಲ ಜನ ಪೂಜ ಅಂದ ಕಡೆಯಕ್ಕೆ ಸಯ್ಯರೇನಕ ನಮ್ಮ ಸ್ಥಿತಿ ಅಂಚ ಇಪ್ಪುಣದು ನಮ್ಮ ತೆರೆದು ವ್ಯವಹಾರ ಮಲ್ಪೊಡು ಅಣ್ಣ ಐಕ್ಯ ಒರಿ ತೆರಿನಾರ್ಯ ಕಡೆ ನಡ ಬನ್ನಿ ನಿರ್ಣಯಗ ಅಪ್ಪಗ ನೆರೋಡು ಆಕನಾಗ ಅಪ್ಪಗನೆ ಹಾಕೋಣ ಇದು ಒಯ್ಪೇರ ಆರ್ಡ ಪನ್ನಾರ್ಡ ಬೋರ್ಡ್ అయినంత ಕಾಸುಂಡು ಈ ನೆರಿಯರ ಬಂಡ ಕಾರ್ಡ್ ಹೊತ್ತು ಮಾರ್ಗೋಗ ಹಾಕುವರು ಗೊತ್ತು ಅವತ್ತಿ ಇಂದು ದಾದ ಒತ್ತಿನಿ ಇಂದು ಬಚ್ಚಂಗಾಯಿ ಬೋಲ ಬೋಲಂಗಡಿ ಅತ್ತಿ ಕಲ್ಲಂಗಡಿ ಇಂದು ದಾದ ಗೊತ್ತುನಿ ಎಂಕಲ ಪಂಡಿಂಡ ನಮ್ಮ ಕೃಷಿ ಓವ್ಲ ಕೈ ಬತ್ತಿ ಜೊತೆ ಐಕೊಂಜಿ ಬಚ್ಚಂಗಾಯ್ದ ಕೃಷಿ ಮಲ್ಪುಗಂದ ಅಣ್ಣೇರು ಬಂಡೇರು ಆರ್ ಬಂಡೇರು ಬಚ್ಚಂಗಾಯ್ದ ಕೃಷಿ ಮಲ್ಪು ಮಾರ್ಯ ಮಲ್ಪುನಗ ಸುರು ಕೊಂಜಿ ಪರಕೆ ಬಣ್ಣು ದೇವೇರಿಗೆ ಬಂಡೇರು ಅಂತ ಎಂಕಲ ಯೋಚನೆ ಹೇಳ್ತೀನಿ ದೇವೇರಿಗೆ ಒಂಜಿ ಪರಕೆ ಬನ್ಪುನ ಕಣ್ಣುకు ತೋಜುನ ದೇವೇರಿಯರು ಕಣ್ಣುకు ತೋಜುನ ದೇವೇರಿಯರು ಕೆಂಡ ಬೆಟ್ಟನಾಕ್ಲ ಅನ್ನೇರು ಬ್ರಾನೇರು ಬ್ರಾನೇರು ಬೂಸುರರು ಅಂದು ಆರೆ ಒಂಜಿ ಪರಕೆ ಬಂದಿದ್ದು ಇತ್ತೆ ಸುರೂಕ್ ಎಂಕ್ಲ ರಡ್ಡು ಜನ ತರಕೆ ಮೇಕ ಮೀದೊಂಜಿ ಈಡು ಕಟ್ಟಿದ್ದೀಯ ಸುರೂಟ ಆಯ್ನ ಬಚ್ಚಂಗಾಯಿನ ಒಂಜಿ ಎಡ್ಡೆ ಅನ್ನೆರೆಗೆ ಎಂಕ್ಲ ದಾನ ಮಲ್ತು ಕೊರ್ಪ ಅಂಚ ಇತ್ತೆ ಪಿದಾಡ್ನೆ ಕೃಷಿ ಆತನ ಬಾತೊಂದು ಪಿದಾಡ್ದ ಬಚ್ಚಂಗಾಯ್ಲ ನಮನೆ ನಮನೆ ತೊಂಡು ತುಂಬು ಕೆಂಪುದ ಮಾತ್ರೆ ಬರಂತ ಎಂಕಲ್ ನಿತ್ಯ ಉಳಾಯ್ಡು ಮಂಜಲ್ದ ಬರ್ಪಿಯವ್ರ ಸೊಡ್ದಕ ಪಚ್ಚೆ ಐದು ಬುಕ್ಕ ಅಂಚ ನಮುನೆ ನಮುನೆ ದಿನ ಬೋಂಡ ಇಂಚನೆ ಡಬ್ಬುಕ ಉಳಾಯ್ದ ಪಚ್ಚೆನೆ ಅವು ಎಂಕ್ ಗೊತ್ತದಿ ಏನಂದಲ್ಲ ಪಾತೇರ್ ಪಾವಡ್ಚಿ ಅಯ್ಯೋ ಅವು ನಿಕ್ಕಲಾಕಲೆಗಳ ಗೊತ್ತು ಅವು ನಮ್ಮತ್ತೆ ಏರ್ಲ ಅನ್ನೇರ್ನಾಕಲ್ ತಿಕ್ಕುವರಂದ್ರೆ ನಾಡಂಪ ಚೆಲುವಯ್ಯ ಚೆಲುವೋ ಚೆಲುವಯ್ಯ ಚೆಲುವೋ ಕೊಲೆ ಕೊಲೆ ಅರೆ ಸುತ್ಯ ವಾತೊಂದು ಮಾತದೇರಿ ಸುತ್ತಿ ಅತ್ತಿ ಚೆಮ್ಮಾಡಿ ವಾತೊಂದು ಓ ಚೆಮ್ಮಾಡಿ ಅವತ್ತು ಅವು ರುಸಿಕ್ಕಲಾಗಲು ಮತ್ತೆ ಇಂಚ ಮತ್ತೊಂದು ಕೈ ಬಚ್ಚಿನ ಇಂಚ ದೀಪ ಇರ್ತದೆ ಓಹೋ ಅವು ಅವು ಗುಡೇತಿ ಗುಡೇತಿ ಅನ್ನ ಬೇರೆ ಕಂಡನಿ ಯಾನಾರ್ನ ಧರ್ಮ ಬತ್ತನಿ ಧರ್ಮ ಬತ್ತಾಯಿ ಓಡಿದ ಏರಿಂದ ಕೇಳು ನೀನನ್ನು ಏರಿಂದ ಕೇಳು ನೀನಾರು ನೀನಾರು ಇದ್ದು ಇತ್ತಂತ ಕಮ್ಮಿ ಆತಂడి ಹೆಚ್ಚಿನ ಕಮ್ಮಿ ಆತದೆ ನಾದ್ವ ಅನ್ಪುಣೆ ನೀ ನಾರ್ತಿ ನಾರ್ತಿ ಮುರಾಣಿ ಗಂಡಾಟ ನಾದು ಅಂತ ಕಮ್ಮಿ ಆತಂడి ಒರಿಯತ್ತು ರಡ್ಡು ಮುಂಜಾನೆ ಒಟ್ಟುಕು ನಾರ್ದಂಡಿ ನೀನ್ ಯಾರು ನೀನ್ ಯಾರು ನಿನ್ನ ಯಾವ ಒಂದು ಯಾರು ಒಂದು ಯಾರು ಯಾರು ನಮ್ಗೆ ಉಂಟು ಒಂಜಿ 45 ನಲ್ಲ 18 ಯಾರು ನೀನ್ ಯಾರು ಪಂಡೆ ಎನ್ನದು ಯಾನಂತ ಸಮಯ ಅಮ್ಮೆ ರೊಟ್ಟು ಗಟ್ಟಡಿತ್ತ ಯಕ ಬರ್ತಾನೆ ಈ ಅಮ್ಮೆ ರೊಟ್ಟಿ ಗಟ್ಟುವುದೇ ಇವತ್ತು ಅತ್ತ ಗಟ್ಟ ಗಟ್ಟಾಗೋಯ್ನಿ ಗಟ್ಟಡ ಎನ್ನ ಎನ್ನ ಅಮ್ಮೇರು ಗಟ್ಟಡ ಮುಂಚೆ ವಾತ ಮುಂಚೆ ವಾತ ಮುಂಚೆ ಮಾರನೇ ಮಾರ್ತೈತಿ ಮುಂಚೆ ಮಾರೋದಿತ್ತು ಈ ಏರು ಓ ಯಾನ ಎನ್ನ ಪುದಾರ ಎನ್ನ ಪುದಾರ ತನಿಯೇ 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 ತನಿಯ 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 ಎಂದರೇನು ತನಿಯ ಅಂತ ಹೇಳಿದರೆ ಇಂಜಿನಿಯರ್ ತನಿಯ ಪಂಡ ಪುದಾರು ಪುದಾರ್ ಪುದಾರ್ ಪುದಾರು ನಿನ್ನ ನಾಮ ಅವು ಉರುಂಟುದ ನಡುಟ್ಟು ಕೆಂಪು ಮಂಜಲ್ ಬಾರ್ದು ಕೆಂಪು ಬಣ್ಣ ನೇಮ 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 ಅತ್ತಿ ನೇಮ ನಮ್ಮ ದೈವ ಬರ್ಪುಂಡು ನಾಮ ನಾಮ ನಾಮಧೇಯ ಏನು ಪುದಾರ್ ಪುದಾರ್ ಅವೇ ತನಿಯೇ ತನಿಯೇ ಯಾನ ಯಾನ ಮೇರೆ ಬಿಡಿದ್ದಿ ಹೊನ್ನಮ್ಮ ನನ್ನ ಗುಡೆತ್ತಿ ಹೊನ್ನಮ್ಮ ಭಾರ್ಯ ಭಾರ್ಯ ದಾಲ ಬಂಗಾರ ದಾಲ ಇದ್ದೇನೆ ಟಾಂಡಲ ಇಂಕು ಹೊನ್ನಮ್ಮ ಹೊನ್ನು ಎಲ್ಲಿ ಸಿಕ್ಕಿದ್ದು ಎಂತದು ಕೋಲಾರಡು ಹೆಚ್ಚಿನ ಕೇಳುವೇರ ಅದು ಎಂಚಿನ ದಾಯ್ತ ತಿಕ್ಕಿರ. ಕೋಲಾರದಲ್ಲಿ ಅಲ್ಲ, ಕೋಲಾರದಲ್ಲಿ ಇಂಥ ಸಿಟ್ಟು, ಇದು ನಂದಿಗುಡ್ಡೆಯಲ್ಲಿ. ನಂದಿಗುಡ್ಡೆಯಲ್ಲಿ ಪುನಃ ಸಿಗುವುದು ಕರೆಂಚಿದ ಓರಿ ನಾವು. ನಿನ್ನ ಭಾರ್ಯೆ. ಭಾರ್ಯ ಭಾರ್ಯ ಅಂತ ಭಾರ್ಯ ಉಮೇಶ್ ಅಣ್ಣನವರು ಅಂತ. ಉಮೇಶ ಭಾರ್ಯ ಅಂತ ಭಾರ್ಯ ಬಂಡ ಬುಡೇದಿ ಅವು ಮಲಯಾಳಡು ಭಾರ್ಯ, ಸಂಸ್ಕೃತರು ಮತ್ತೆ ಭಾರ್ಯ ಬರ್ತಾವು ಅಂಚ. ವಲ್ಲಭೆ ಅಂದ ಅಂದು ಅರ್ಧಾಂಗಿ. ಅರ್ಧ ಓಡಿ ಅಂಗಿ ಅವು, ಅದೇ ಅಂಗಿಯಲ್ಲಿಲ್ಲ, ಒಂದು ಕೈ ಮಾತ್ರ ಅದಕ್ಕೆ. ಅಲ್ಲ, ಒಂದು ರಮಕ್ಕೆ ಒಂದು ಸೀರೆ ಅಂಗಿಯವರಿಗೆ. ವರಿಸಿದ್ದಲ್ಲಿ ಮದಿಮಾಯಿನ ಮದಿಮಾಯಿನ ಊರು ಊರು ಊರುಡಾಯಿನೇ. ನಿನ್ನ ಹೆಂಡ ಇದು ಹೇಗೆ ನಿನಗೆ ಒಲಿದದ್ದು ಹೇಗೆ? ಅಲ್ಲೇ ನೀವು ಸರಿ ತೂಲೆಗೆ ಬೇರೆ ಬೊರ್ಲುದ್ಯ ದಾಲಜ್ಜಿ ದಾಲಜ್ಜಿ ಐಕ್ಯಾನ್ ಒಂತೆಲ್ಲ ಜೀವನ ನೋಡಿ ಎದ್ದೆ ಹತ್ರ ಅಣ್ಣ ಮಲ್ಪನೆ ಬುಕ್ಕ ಓಡಿ ಬರ್ಕತ್ತಾಪನೆ ಬೇರೆ ಅವು ಕಡೆಯಕ್ಕೆ ತುಲೆ ದಾಲ ಗುರ್ನ ಗುರ್ನಾಸತಿಕಂದೆ ಬಟ್ಟಾಲ್ದ ಸಾರನೆ ಆಲ್ತಲಕ ದಾಲಜ್ಜಿ ತುಲೆ. ಹಿರಿಯಗ ಒಂಜಿ ದಿನ ಬಟ್ಟಾಲ್ದು ಮಾಡುವೆ ಮಾತ್ರ. ಆದ್ರೂ ನೀನು ಅದು ಅವಳ ಜೊತೆಯಲ್ಲಿ ಜೀವನ ನಡೆಸ್ತಾ ಇದ್ದೀಯಲ್ಲ, ಇದಕ್ಕಿಂತ ಒಳ್ಳೆಯದು ಇದಕ್ಕಿಲ್ಲ. ಹೊರರ ಸೈಪ್ಯಾನ್ ಪಾಲ್ ಇಂಚ ಇಂಕ್ಲ ಪಾತೆರ್ನಾಗ ಸಾಯುವುದಕ್ಕೆ ಆತ್ಮಹತ್ಯೆ ಆತ್ಮಹತ್ಯೆ ಓಡಿ ಆತ್ಮಹತ್ಯೆ ಮಲ್ತೇನೆ 15 ಸರ್ತಿ ಬಲ್ಲಿಗೆ ತೊಂದಾಡು ಸೈಪು ಜಲತಿ ಅವ ಅಗ್ರತೆ ಬೇರೆ ಹಾಳು ಬಲ್ಲಿಗೆ ತೊಂಡು ಎಂಚ ತೋಜುನು ಗೊತ್ತುಂಡಿ ಈ ಮಸ್ತ್ ಪಾಂತೆ ಅರ್ಪಣಿಗೆ ಕಾಕಾಜಿನ ಎನ್ನಡಿ ಉರ್ಕದು ನೂಲು ಕಟ್ಟು ಇರ್ತಿ ಅಂಚ ಬಲ್ ಸೈಪುಣ್ಯ. ಹೌದಾ? ಮುರಾಣಿ ಬಂಡೆ ನಾನು ಅಲ್ಲ ಬಲ್ಲಿಗೆ ತೊಂಡ ಕಾರ್ ಕೊಂಚ ಕಡ್ಪಾಲ್ ಕಟ್ಟದೆ ಬಲ್ಲಿಗೆ ತೊಂಡು ಐತ ತುಣ್ಣು ಅಲ್ಲ ನಾಲಿ ಬೊಲಿ ಬಟ್ಟಿ ಅಂಚ. ಆತ್ಮಹತ್ಯೆ ಮಾಡಿಕೊಳ್ಳಬಾರದು, ಮಹಾಪಾಪ. ಬೇಡ್ದು ಪಾಪವು ಜಿನ ಏತ್ ಸಾಯ್ತಿದ್ದನ್ನ ಅಂದು ಅನ್ನೇರೆ ಅವೇ ಒಂದು. ನಾ ಯಾರು ಬಲ್ಲೆಯ? ಬಲ್ಲೆಗೆ ಅಂತೀರಿ ನಾಯಾರು ಅಂಚ ನಾಯರು ಪಂಡ ಒಂಜಿ ಇದು ಹೆಚ್ಚಿನ ನಮ್ಮ ನಾಯರು. ನಾ ಯಾರು ಬಲ್ಲೆಯ? ಏರು ಬಲ್ಲೆ ಏರು ಸ್ವಾಮಿ ಗೊತ್ತಾಯ್ತು ಎಂಕ್ಲಿಗೆ. ನಾನಿಲ್ಲಿಂದ ಇಲ್ಲಿಯವಲ್ಲ. ಬೊಕ ಮೆತ್ತ ಮಿತ್ತ ಮಿರ್ದ ಅತ್ತಿ ಗತ್ತರ್ದ ಬತ್ತ ನನಗಿತ್ತ ಇತ್ತ ಗಾಡಿ ಧರ್ಮ ಮೇಲೆ ಮೇಲೆ ಎಂತ ಮೇಲೆ ಸ್ವರ್ಗ. ಓ ಸುರ್ಕೊಡ್ದು ಗೊತ್ತನಾರಿ ಸತ್ಯ ಎಂಚ ಆತಾರೆ ಬೇರೆ ಸ್ವರ್ಕೊಡ್ದು ಎಂಚ ಸ್ವರ್ಕೊಡ್ತಾನೆ ಇರುತ್ತೆ ಸೀದ ಪುತ್ತೂರು ಹೊರಟು ಪುತ್ತೂರು ನೆಟ್ ಎಂಚ ಓಡೆ ಅಲ್ಪದ ಮಾರ್ಗ ಸಮಾಧಿಗೆ ಸ್ವರ್ಗ ಇದು ಸತ್ಯ ಸ್ವರ್ಗೋಡ್ದೆ ಆಗ್ತದೆ. ಹೌದಾ? ಅಂತ ಹೌದು. ಸ್ವರ್ಗೋಡಿಗೆ ಏರಿ ಬೇರೆ ಸ್ವರ್ಗೋಡಿಗೆ ಏರಿ ಗಿಶನ ಗಿಶನ ಓ ಇರ್ನ ಬೇಲೆನಾ ಗೀಸುನ ಅಂತಾನೆ. ಏಯ್ ಸ್ವರ್ಗದಲ್ಲಿ ನಾ ಗಿಶನ ಅಂತ ಅವೇ ಸ್ವರ್ಗೋಡಿ ಒರಿಯೇನಾ ಜನ ಉಂಟಾ? ದೇವಗುರು ಬೃಹಸ್ಪತಿ ಗೀಷ್ಪತಿ ಗಿಶನ ವಾಚಸ್ಪತಿ ಸುಮಾರು ಬಂಡು ನಿಂಕಂದಗೆ ಹೆಚ್ಚಿನ ಬೇರೆ ಊರುಡು ಸಾಲ ಉಂಟು ಬೇರೆ ಸುಮಾರು ಬುದಾರ್ತಿ ಒಂದು ಇರೆ ಒಂಜಿ ಬುದಾರ್ ಇತ್ತೆ ಮುಲ್ಪ ಅಲ್ಪದಲ್ಲ ಮಲ್ತೊಂಡ ರೆಕಾರ್ಡ್ ಬಂದಾಗ ಆ ಒಂದು ಈತ ಬುದಾರ್ತನ ಓಡಿ ಒಂಜಿ ಬುದಾರ್ತನಕ್ಲೆ ಮಧ್ಯಾಹ್ನ ಒಟ್ಟಗಾತದೆ. ನಾನು ಕೆಲಸ ಮಾಡ್ಲಿಕ್ಕಿಲ್ಲ. ದೇವಗುರು ಓ ಈರಿ ಅಲ್ಪದಾರಿ ಓ ಗುರುಕುಲು ಗುರುಕುಲು ಈರಿ ಬ್ರಾಹ್ಮಣ ಬ್ರಾಹ್ಮಣ ಭಟ್ರ ಈರಿ ವರ್ಣಾನಾಂ ಬ್ರಾಹ್ಮಣೋ ಗುರು ವರ್ಣಾನಾಂ ಬ್ರಾಹ್ಮಣೋ ಗುರು ಆಯ್ತಾಯ್ತು ಅರ್ಥ ಏರೇ ಗೊತ್ತಾ ಆರೆಂಚಿನ ಮಂಪೆರ ಈರೆಂಚಿನ ಮಂಡ್ಯಾಡವರ ಯಾನದಾಯಿದೆ ವೈದ್ಯನೆ ಕರ್ತನೆ ಅತ್ತ ವಂಚಿನ ಅಂಚ ಬಂಡ ಅನ್ನೇರೆ ಚತುರ್ವರ್ಣದಲ್ಲಿ ಬ್ರಾಹ್ಮಣನೇ ಗುರು. ಓ ಅಂಚ ನನ್ನ ವರ್ಣ ನೋಡಿದ್ರೆ ಗೊತ್ತಾಗುದಿಲ್ವಾ ಬ್ರಾಹ್ಮಣ ಅಂತ? ಅಂಚಾದೆ ಅನ್ಕೇನೆ ಕುಡೋರ ಈರ ಅನ್ನೇರಿ ನಾನು ಯಾಕೆ ಅಲ್ಲ ನೀರ್ನ ಕೈ ಮಾತ ತುಲಿ ಅಪ್ಪ ಸಾಗುವಂಡ ಕಣಕದೆಲ್ಲ ಕೊಂಡು. ಅದೇನು ಅದೇನು ನಾಕಲೋಕದಲ್ಲಿರುವಂತಹ ನಾನು ಭೂಲೋಕವನ್ನು ಸ್ಪರ್ಶಿಸಿದ ಕ್ಷಣದಲ್ಲಿ ಭೂಲೋಕದ ದೇಹ ಪ್ರಕೃತಿಗೆ ಅನುಗುಣವಾಗಿ ಸ್ವಲ್ಪ ಬಣ್ಣ ಗುಂಡಿ ಹೋದದ್ದು. ಓ ಅಂದ ಒಂದು ಅಣ್ಣೆರೆ ಅವಾಗ ತಪ್ಪ ನಿಂಕ್ಲ ತೆರಿಯಂದೆ ಪಾತೆ ಅಣ್ಣೆರೆ ತಪ್ಪ ಹೇಳಿ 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 ಹೇಳು. ಅಣ್ಣೆರೆ ಗಂಡನನ್ನು ಹುಚ್ಚ ಅಂತ ಹೇಳುದಾ? ಅವ್ರ ಅಡ್ಡಲೆ ಒಂಜೆತ್ತ ಹಿಂದೆ ಅಪಗಪಗ ನಿಕ್ಲು ಮಾತೆ ನನ್ನ ಮರಲೆ ಮರಲೆ ಬನಿಯರೇ ಎಂಕ್ಲ ಅಂದದ ಅನ್ನಂದ ಅಣ್ಣ. ಅಲ್ಲ ಅದರಲ್ಲಿ ಅನುಮಾನ ಬೇಡ. ಅಂದು ಎನ್ನ ಗಂಟು ಇದೆ. ಏನಪ್ಪ ಅದು? ಅವು ಬಚ್ಚಂಗಾಯಿ. ಬಚ್ಚಂಗಾಯಿ. ಬಚ್ಚಂಗಾಯಿ? ಬಚ್ಚಂಗಾಯಿ ಅಂದರೆ? ಬಚ್ಚಂಗಾಯಿ ಎಂದರೆ ಪಚ್ಚೆ ಇತ್ತು. ಪಚ್ಚೆ ಉಂಟು ಪಚ್ಚೆ. They ಅರೆ ದಾಯ ಅವು ದಾತ ಮಂತ್ರ ದಾಯ ಮಂತ್ರ ಮೇಲೆ ಎಂಕುಲು ಸುರುಗು ಎಂಕುಲಿಗೆ ಕೃಷಿಕರು. ಎಂಕುಲು ಕೃಷಿಕರು. ಕೃಷಿಕ, ರೈತ, ರೈತ. ದೇಶದ ಬೆನ್ನೆಲುಬಲ್ವೇನೋ? ಬೆನ್ನೆಲುಬು ಪೊಲಿಯರೆ ಮುಟ್ಟ ಆತನ ಬೇರೆ ಅದೇನು ದಾಳ ಒರಿಯುಜ್ಜಿ. ಒಬ್ಬ ದೇಶವನ್ನು ಉಳಿಸುವಂತಹ ರೈತ, ಇನ್ನೊಬ್ಬ ದೇಶವನ್ನು ಕಾಯುವಂತಹ ಸೈನಿಕ, ಅವರಿಗೆ ಯಾವತ್ತೂ ಬೆಲೆ ಉಂಟೆ. ಎಂಚಿ ನನ್ನ ಬೆಲೆ ಉಂಟು ಒಂದು ನಿಕ್ಕಲ್ ಬನ್ಪರ್ ಬಾರಿ ಬೇಜಾರಾಪ ನನ್ನ. ಯಾಕೆ? ಎಂಕಲ್ನ ಸ್ಥಿತಿ ಚಿಂತಾಜನಕ ಆತನಿ. ಎಲ್ಲಿ? ಉನಿಯರ್ ಇದ್ಯತ್ತೆನ್ನ ದೆಂಬಲ್ ಇಂಚಾಯರ್ ಎಂಚಿನ. ಕೃಷಿಕನಾದಂತಹ ನೀನು ಒಂದು ಬೆಳೆಯನ್ನು ನೆಚ್ಚಿ ಬದುಕಬೇಕು ಅಂತ ಏನಿಲ್ಲ. ಒಂದು ಬೆಳೆ ಆಗದಿದ್ರೆ ಮತ್ತೊಂದು ಬೆಳೆ. ಓಲು ಬೆಲೆ ಆಪು ನನ್ನ ಬಾರಿ ಬಾರಿ ನನ್ನ ಒಣಸು ಗುಜ್ಜಿ ಗೊತ್ತುಂಡಿ. ಉನಂದೆ ಜಪ್ಪುನ ರಾತ್ರಿಯಲ್ಲಿ ಏತಾವಣ್ಣ ಎಂಕಲ. ಅದೇನಪ್ಪ? ಅತ್ತೆ ಎಲ್ಲ ಬಲ್ಲ ವಾರಗಟ್ಲೆ ಉಪವಾಸ ಜಪ್ಪುನ ಗೊತ್ತುಂಡಿ. ಮಧ್ಯಾಹ್ನ ಒಂಜೆ ಒಣಸು. ಒಂದೇ ಊಟ. ಮಧ್ಯಾಹ್ನ ಒಂಜೆ ಒಣಸು, ರಾತ್ರಿ ಒಣಸದ್ದು ಉಪವಾಸ. ಉಪವಾಸ ಅಂದಣ್ಣ. ಒಪ್ಪತ್ತು ಊಟ ಉಪವಾಸ ಅಂದಣ್ಣ. ರಾತ್ರಿ ಒಣಸಿದ್ದಿ ಊಟವೇ ಇಲ್ಲ ಇದ್ದಣ್ಣ. ಅಲ್ಲ, ಒಂದು ಲೆಕ್ಕದಲ್ಲಿ ಊಟ ಇಲ್ಲದಿದ್ರೆ ಒಳ್ಳೇದು. ಯಾಕಂದ್ರೆ ಒಂದೇ ಹೊತ್ತಿನಲ್ಲಿ ಊಟ ಮಾಡಿದ್ರೆ ದೇಹ ಪ್ರಕೃತಿಗೂ ಸ್ವಲ್ಪ ಅನುಕೂಲ ಅಂತ ಹೇಳ್ತಾರೆ. ಆಂಡಲ ಬಡಾಪು ಜನ. ಹೌದಪ್ಪ, ಹಸಿವೆ ಎನ್ನುವುದು ಮನುಷ್ಯರನ್ನು ಬಿಟ್ಟು ಹೋದದ್ದಲ್ಲ. ಬಾರಿ ಬೇಜಾರಪ್ಪ ನನ್ನ. ಮತ್ತೇನ್ ಮಾಡ್ತಿ? ಬೊಕ್ಕದಾಯ್ತಾರ ನಂಗೆ ಇರುವ ದೋಸೆ ತಿಂದು ಕೆಪ್ಪು ಬೊಕ್ಕಾದ ಬಾರಿ ಕಷ್ಟ ಬೇರೆ. ಒಪ್ಪತ್ತು ಊಟ ಅಂತ ಹೇಳಿದೆಯಲ್ಲ ಅಂದೆ. ಅದು ಯಾರಿಗೆ? ಅವು ಎಂತಲ್ಲ ಮಧ್ಯಾಹ್ನ ಮಾತ್ರ ಒಣಸು, ರಾತ್ರಿ ದೋಸೆ. ಆ ರೀತಿ ಉನಿಯರೆ ನುಪ್ಪು ಮಲ್ಪಿಯರೆ. ಅದೇನು ಆ ರೀತಿ ಕುಜ್ಜತಿ. ಮತ್ತೆ ದೋಸೆ ಮಾಡಿದ್ಯಾ? ಅವು ಅದ್ರಲ್ಲಿ ಬಳಂತಿ ಅದನ್ನೇ ಅನ್ನ ಮಾಡಿ ತಿನ್ಲಿಕ್ಕೆ ಆಗುದಿಲ್ಲ. ಉಷ್ಣ ಕೂಡ ಕೊಂಡೋಗಿ ಎಂಟು ಪೇರು ಕೊಡ್ತು. ಅವು ಉಪವಾಸ ಅಂಚನೆಗೆ ಅವಾರ ಹನ್ನೆರಡು ಬಣ್ಣೊಂದು ಹೇಗೆ? ಓ ಊಟ ಒಪ್ಪತ್ತು, ಚಪಾತಿ 20 ಉಪವಾಸ. ನನ್ನಲ್ಲಿ ಮಾತ್ರ ಹೇಳಿದ್ರಲ್ಲ ಆಯ್ತು, ಇನ್ಯಾರಲ್ಲೂ ಹೇಳಲಿಕ್ಕೆ ಹೋಗಬೇಡ ಉಪವಾಸ ಅಂತ. ಯಾವುದು ಬೆಲೆ ಯಾವುದು ಮಾಡಿದ್ಯಾ? ಎಂಕ್ಲು ಕಂಡೋಡು ಒಂದು ಮಾತ ಬುಳೆ ಮಲ್ತೊಂದಿತ್ತ. ಕಂಡೋಡು ಬುಳೆ ಮಲ್ತೊಂದಿತ್ತ. ಕಂಡ ಯಾವುದು ಬೆಳೆ ಯಾವುದು? ಸುರುಕು ಕಂಡೋಡು ಬುಳೆ ಎಂದು ಕೃಷಿ ಎಂಜಿನ ಬಾರ್ ಮಲ್ಪುಣು, ಅರಿ ಬಾರ್ ಹಾಪುಣು. ಅರಿಬಾರ್ ಅರಿಬಾರ್ ಎಂಚಿನ ಬಾರ್ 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 ಗೊತ್ತುಂಡ? ಬಾರ್ ಗೊತ್ತಿಲ್ಲ. ಕೈ ಗೊತ್ತಿದೆ, ಕೈ ಗೊತ್ತುಂಟ? ಕೈ ಕಂಡ ಗೊತ್ತುಂಟ? ಕಂಡ. ಹಾ, ಕಂಡ ಕಂಡವ ಬೇರೆ ಬೇರೆ. ಇದೇನೋ ಸೂರ್ಪನಕ್ಕೆ ನಡೆಯುತ್ತೀನಿ ಮಾರೆ. ಕಂಡ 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 ಬೇರೆ ಬೇರೆ. ಎಂಕಲ ಕಂಡ ಬೇತೆ, ಆಪಿದಕಲ್ಲ ಕಂಡ ಬೇತೆ. ಅವತ್ತು ಕಂಡ ಕಂಡ ಉದ್ದ ಇರ್ತದೆ. ಕಟ್ಟಾಪುಣಿ ಉಂಟು ಗೊತ್ತುಂಟ? ಕಟ್ಟಾಪುಣಿ ಗೊತ್ತುಂಟ? ಯಾವುದು? ಇದೇ ಕಟ್ಟಾಪುಣಿ ಉಂಟಲ್ಲ, ಅದನ್ನೇ ಕೇಳುದು ಯಾವುದು ಅಂತ. ಒಂದಿಂದೆ ನಡುಟು ಗುಂಡಿ ಸುತ್ತ ಇದ್ದ ಗೋಡೆದಲ್ಲ ಕೈಲಿಯ ಗೋಡೆದಲ್ಲ ಕವರ್ ಐಕೊಂಜ ಅಗೇಲ ತಮ್ಮ ಕಟ್ಟಾಪುಣಿ ನಡ್ತೋ ಕಟ್ಟಾಪುಣಿ ಅತ್ತು ಕಟ್ಟಾಪುಣಿ ನಡ್ತೊಂದು ಹೋಗುತ್ತೋಡ ತಾರೆ ಉಂಟು ಒಟ್ಟಿಗೆಲ್ಲ ತಾರೆ ಎಲ್ಲ ಇರ್ತದೆ. ಬರಿತು ತಾರೆ ಎಲ್ಲ ಉಂಟು. ತಾರೆ ಎಂದರೇನು? ತಾರೆ ತಾರೆ ತಾರೈ ಗೊತ್ತುಂಟ? ತಾರೈ ಇಲ್ಲಿ ಬೊಂಡ ಬೊಂಡ ತಾನೆ ಇಂಜಿನ ಸುರುಕು ತೆಂಡೆಲ ತೆಂಡೇಲು ಬೊಂಡ ಕೊತ್ತಲಿಂಗೆ ಕೊದುಂಬು ಕೊದುಂಬು ಮಡಲಿ ಎಲ್ಲ ಉಂಟು ಇಂಚ. ಮಡಲ್ ಅಂತ ಹೇಳಿದ್ರೆ ಎಂತದು ಪುಣ್ಯಾತ್ಮ? ಆ ಜನಕ್ಕೆ ಮೆಡಲ್ ಮಂಡಲ ಗೊತ್ತಾ? ಮೆಡಲ್ ಅತ್ತ ಮರಲಿದ್ ಮಡಲ್ ಮೆಡಲ್ ಮಂಡಲ ಗೊತ್ತಾ? ತಾರೆ ಗೊತ್ತಿಲ್ಲ. ಹೀಗೆ ಪೆರಕ್ ಪೆರಕ್ ಪಿರೆಪೊರು ಕಜಿಪ್ಪುಗೆ ಬತ್ತ ಪಡೆ ಪೆರೆ ಪೆರೆವುದೆಂದರೇನು? ತಾರೆ ಸತ್ತೇರಿ ಗೊತ್ತೇ ಆಯ್ತಾ? ಎಂತದೋ ನೀನು ಏನು ಹೇಳ್ತಿ ಅಂತ ನನಗೆ ಅರ್ಥ ಆಗುದಿಲ್ಲ. ಎಲ್ಲ ನೀರು ಮಣಿ ಪಂದೆ ಜಪ್ಪು ನಾನಿ ತರೆತ್ತ ಮಿತ್ತಲ ಕಾರ್ದ ತೀರ್ತಲ ಅರಿಟ್ಟು ದೀಪ ದೀಪೇರಿ. ಆ ಅರ್ಥ ಆಯ್ತು, ಅರ್ಥ ಗೊತ್ತಾ? ಅಬ್ಬಾ ಮುಕುಲೆಗಳ ಯಾನು ಎಡ್ಡೆನ್ನ ಮಂಡ ಅರ್ಥನೇ ಆಪುಜಿ. ಬೊಚ್ಚಂಡನೇ ಮಾತಾಡ್ಬೋದು ಮುಕುಲೆ ತೆಂಗನಪ್ಪಗ ನಾಚಿಕೆ ದಯಮಂಡ ಈತ ಹಂಚಿನವೇ ಇಪ್ಪು ನಮ್ಗೆ ಗೊತ್ತು. ತೆಂಗಿನಕಾಯಿ ಅವೇ ತೆಂಗಿನಕಾಯ್ದ ಇಂಚ ಮತ ಉಂಟು ಆಯ್ತಾ? ಬರಿಟ್ಟು ಇಂಚ ಕೆಸರು ಮತ ಮಲ್ತದೆ ಕಂಡ ಸಾವು ಮಾರಿ ಪನ್ಪಿ ಅದು ಕಂಡ ಗದ್ದೆ ಗದ್ದೆ ಸುಮಾರು ಇತ್ತು. ಹೌದಾ? ಒಂತೆ ಬುಡ್ತೆ ಅಂಕಲ ಪಟ್ಲ ಬುಡಿ ಒಂತೆ ಬುಕ್ಕದಾಯ್ತಾ ಅಲ್ಬುನಿ. ಪಟ್ಲ ಅಂದರೆ? ಪಟ್ಲ ಅಂದ್ರೆ ಖಾಲಿ ಖಾಲಿ ಬುಡ್ನ ಕಂಡ ಅಂತ ಪಟ್ಲ ಬಂಡ ಆಯ್ತಾ ಅರ್ಥ. ಓ ಪಟ್ಲ ಅಂದ್ರೆ ಖಾಲಿ ಬಿಟ್ಟಂತಹ ಗದ್ದೆಗೆ ಪಟ್ಲ ಅಂತ ಹೇಳ್ತಾರೆ. ಒಂಜಂಚ ಬುಕ್ಕ ಖಾಲಿ ಖಾಲಿ ಇತ್ತಿನ ಕೆಲವು ಕಲಾವಿದರನ್ನು ಬದುಕಾದನ ಒಂಜಿ ಜನ ಲಾರಿ ಇತ್ತೆ ಅವು ದುಂಬು ಖಾಲಿ ಬುಡ್ನಕ್ಕೆ ಪಟ್ಲ ಅನ್ಪುನೆ. ಇತ್ತೆ ಪಟ್ಲ ಅನ್ವಂಡ ಖಾಲಿ ಬುಡ್ನಂದ ಅತ್ತಣ್ಣ ಇತ್ತಿನೇನು ಮಾತ ಒಟ್ಟು ಮಲ್ತದ್ದು ಮಾತೆರೆಗಳ ಯೋಗ್ಯತೆ ಒಂತೆರೆಗೆ ಪಟ್ಟುನೆಲ್ಲ ಪಟ್ಲ ಅಂದೇ ಬಂತು ಗೊತ್ತಾಡಿ. ನಾನು ಅದೇ ಆಲೋಚನೆ ಮಾಡಿದ್ದು. ನನಗೆ ಪಟ್ಲ ಅಂತ ಹೇಳುವಾಗ ಬೇರೆ ತಲೆಗೆ ಹೋಯ್ತು. ನಿಮಗೆಲ್ಲ ಹೋಗ್ತದೆ ಎಂಚಿನ ಬೇರೆ ಆಪುನು ಅಂಚ ಒಂತೆ ಪಟ್ಲ ಬಿಡ್ತೆ ಇತ್ತೆ ಒಂತೆ ಇತ್ತಿನಿಟ್ಟು ಕೃಷಿ ಆ ಪೂಜೆ ಬೇರೆ. ಹೌದಾ? ಅದೇ ಓಳುಂಟು ಬಾರಿ ಎಲ್ಲ ದಟ್ಟಿ ದಟ್ಟಿ. ದಡ್ಡ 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 ಬಂಡ ಮಾರಿದ್ಯಂದೆ ಖಾಲಿ ಕರಿದ್ಯನ್ನ ഞಂಕೆ ಹೊಟ್ಟು ಹೊಟ್ಟು ಕೊಟ್ಟು ಕೊಟ್ಟತ್ತು ಕೊಟ್ಟು ಕರ್ಪು ನಾವು ಹೊಟ್ಟು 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 ಪೊಟ್ಟು ಪೊಟ್ಟು ಅವೇ ಹೊಟ್ಟು ಹೊಟ್ಟು ಒಟ್ಟಡ ಒಟ್ಟು ಅಂಚ ಅವು ಮಾತಾಯರೆ ಶುರುವಾಂಡ್ ಐದ ಬೊಕ್ಕ ಕೃಷಿ ಮಲ್ತ ಬೇರೆ ಕೃಷಿಲ ಒವ್ಲ ಕೈ ಬತ್ತುಜಿ ಬೇರೆ. ಹೌದಾ? ಅಂದು ನಿನ್ನ ಜಾತಕವನ್ನು ಯಾರಲ್ಲಾದ್ರೂ ಒಬ್ಬ ಒಳ್ಳೆ ಬ್ರಾಹ್ಮಣರಲ್ಲಿ ತೋರಿಸಬೇಕಿತ್ತು. ತೋಜೆ ಆಯ್ತ ಕೊನದೊಂಜಿ ಅಣ್ಣೇರ್ದ ತೋಜೆ ತೋಜದನಗ ಆರು ಬಂಡೇರಿ ನಿಕ್ಕಿತ್ತ ನಿನ್ನನ್ನು ಕೈ ಬತ್ತುನು ನನ ದುಂಬುಗಿ ಮಲ್ಪನ ಕೃಷಿ ಮಲ್ಪೋಡು ದುಂಬು ಈಲ ಬುಡೆದ್ದಿಲ ಬೋದು ಕಂಡೋಡುಂತುದು ಒಂಜಿ ದೇವೇರೇನು ಪ್ರಾರ್ಥನೆ ಮಲ್ತದೆ ಸುರೂಟಾಯಿನ ಬುಲೇನೆ ಮೂಜಿ ಪೊರ್ತು ಮೀಪುನ ಒಂಜಿ ಬಟ್ರೇಕ ಕೊನದು ದಾನ ಮಲ್ಪ ಎಂದು ಪರಕೆ ಬನೆ ನಿಕ್ಕಿಗೆ ಆಪುನು. ನಿನಗೆ ನಿನ್ನದು ಸ್ವಲ್ಪ ಹೆಚ್ಚು ಅಂತ ಆಗ್ಲಿಲ್ವ? ಬ್ರಾಹ್ಮಣರ ಬಗ್ಗೆ ಹಲ್ಲೆಯನ್ನು ಮಾಡ್ತಾ ಇದ್ದಲ್ಲ, ತಲೆ ಸರಿ ಉಂಟಾ ನಿನಗೆ? ಮೂರು ಹೊತ್ತು ಸ್ನಾನ ಮಾಡುವ ಬ್ರಾಹ್ಮಣ ಅಂತ ಹೇಳಿದ್ರೆ ಹಾಗಾದ್ರೆ ಬ್ರಾಹ್ಮಣರೆಲ್ಲ ಮೂರು ಹೊತ್ತು ಸ್ನಾನ ಮಾಡುದಿಲ್ಲ ಅಂತ ಹೇಳುದು. ಮತ್ತೆ ಆರು ದಾದ ಬಣ್ಣು ಗೊತ್ತನೆ ಒಂಜಿ ನಂದು ಇತ್ತ ಅನ್ನೇರ್ ನಕ್ಲು ಪೇರ್ತಾ ಒಂಜಿ ಯೋಗ್ಯತೆ ಒಂತೆ ರೈತ ರಡ್ಡ ನಮ್ಮನ್ನು ಉಂಡಾರೆ ಅನ್ನೇರೆ ಬಂಡೇರು ಒಂಜಿಗೆ ಇತ್ತ ಏರ್ಲ ಕುಲಕಸಪುಣ ಮಾತ ಮಲ್ಪನಕ್ಲು ಕಮ್ಮಿಗೆ ಅಂಚ ಕುಲಕಸುಬು ಮಲ್ಪನಕ್ಲು ಕಮ್ಮಿ. ಈ ಕುಲಕಸುಬು ಅಂತ ಹೇಳಿದ್ರೆ ಯಾವುದು? ಕುಲಕಸುಬು ಒಂದು ಮಣ್ಣ ಕೆಲವು ಒಂದೇ ತುಲೆ ಕೆಲವು ಒಂಜಿ ವರ್ಣದಕ್ಲೆ ಕರನೇ ಮಲ್ಪೊಡು, ಕೆಲವು ವರ್ಣದಕ್ಲೆ ಎಂಚಿನ ಅಲ್ಪೊಡಿಯ ಮೀನೇ ಬತ್ತೋಡು, ಕೆಲವು ಜನ ತಾರಿಗೆ ಬೋದು ಮೂರ್ತೆ ಮಲ್ಪೊಡು, ಕೆಲವು ಜನ ಕುಂಟು ಮಲ್ಪೊಡು, ಕೆಲವು ಜನ ಕೃಷಿ ಮಲ್ಪೊಡು, ಇಂಚ ಮಾತ ಕುಂಟು ಮಂಡ ಈ ಮಗ್ಗದ ಮಗ್ಗದ ಅಂದ ಕುಂಟು ಅಲ್ಪಂಡ ಅಂಚ. ಹೌದು, ಈಗ ಆ ವರ್ಣ ಕೆಲವು ಪೂಜೆ ಮಲ್ಪುನಕ್ಲು ಪೂಜೆ ಮಲ್ಪೊಡು, ಕೆಲವು ಬೇರೆ ಮಲ್ಪೊಡು, ಇಂಚ ಮಾತ ಉಂಡುಗೆ. ಹೌದಪ್ಪ, ಈಗ ವರ್ಣವನ್ನು ವರ್ಣಾಶ್ರಮ ಧರ್ಮವನ್ನು ಬಿಟ್ಟವರು ಯಾರಿದ್ದಾರೆ ಅಂತ ಬೇಕಲ್ಲ. ಇತ್ತೆ ಏರು ಉಳ್ಳೇರಿಂದ ಬಡತ್ತಾ ಯಾರು ಇಲ್ಲ ಅಂತ ಬೇಕಲ್ಲ. ಎಂತ ನಾವು ಇಲ್ಲ ಕೃಷಿ ಮಲ್ತದ್ದು ತೋಟೋಡು ಮಾತ ಬೆಂದಿದ್ದು ಮಾತ ಮಲ್ಪೊಡು ಐನಕ್ಲು ಬತ್ತದ ಕುಲೊಂದು ಪದ ಅನ್ಪುನಕ್ಲು ಇದ್ದೀರಾ ಅಂಚಿಡ್ದು ಬಜ್ಜಿ ಇಲ್ಲ ಇಂಚಿಡ್ದು ಬದಲ ಅದರಲ್ಲೂ ಲಾಭ ಇದರಲ್ಲೂ ಲಾಭ ಅಂದು ಅಂಚ ಅದು ಒಂದಲ್ವಾ? ಓಳು ಒಂಜಿ ಒಂದೇ ಅಲ್ವಾ? ಓಳು ಒಂಜಿ ನನ್ನಲ್ಲ ಒಂಜಿ ಅವು ಅವು ಇತ್ತೆ ಇತ್ತೆ ಬಂಟೇರು ಬಂಟೇರು ಕೃಷಿ ಮಲ್ಪೊಡು ಕ್ಷತ್ರಿಯರು ಅಂದ ಇತ್ತೆ ಕೆಲವು ಜನ ಕೃಷಿ ಮಲ್ಪೊಡು ಐನ ಕ್ಲೈನ್ ಬುಡ್ದು ಬರ್ತದೆ ಆಟೋಡು ಸಾಲ್ಪುನಕ್ಲು ಇದ್ದೀರಾ? ಕೆಲವರು ಮಗ್ಗ ಮಲ್ತದು ಕುಟ್ಟುಣೆ ಇಪ್ಪುನಗ್ಲು ಬರ್ತದು ಏತು ಕಾಸು ಮಲ್ಪುಜೇರು. ಈ ಉಳಿದವರದ್ದಾದ್ರೂ ತೊಂದರೆ ಇಲ್ಲ. ಕುಲಕಸುಬು ಅಂತ ಹೇಳುವುದು ಯಾವುದನ್ನು? ತಾವು ಮಾಡುವಂತಹ ಈಗ ಒಂದು ಯಾವುದಮ್ಮ ನೀನು ಹೇಳಿದ್ದು ಆ ಸೀರೆ ಸೀರೆಯನ್ನು ತಯಾರಿಸುವ ಅಂತ ಉದ್ಯೋಗವನ್ನು ಬಿಟ್ಟು ಬಂದವರು ಎಷ್ಟು ಮಂದಿ ಬೇಕು? ಸುಮ್ಮನೆ ಬರಲಿಲ್ಲ, ಎರಡೆರಡು ಮೂರು ಮೂರು ಕಾರ್ಯಕ್ರಮದಲ್ಲಿ ಒಳ್ಳೆ ಪಣವಾಗುತ್ತದೆ. ಎಲ್ಲಿಗೆ ಪಣವಾಗುದು? ಪಣವನ್ನು ಮಾತ್ರ ಸಿಗಲಿಕ್ಕೆ ಒಂದು ಹತ್ತಿರ ತನಿಖಲಿ ನಾದ ಎಂತ ಮರಲರೆಗೆ ಮಾತ್ರ ಅಂಚ ಅತ್ತ ಬೇರೆ ಅವು ವರ್ಣಾಶ್ರಮ ಧರ್ಮ ಮತ್ತೆ ಕೆಲವು ಪುಡು ಐನ ಮಲ್ಪೊಡು ಐನಕ್ಲು ಐನ ಬುಡ್ದು ಬರ್ತದೆ ಬೇತೆ ಬೇತೆ ಮಲ್ಪಿರುತ್ತೆ. ಈ ಅಣ್ಣೇರ್ ನಕ್ಲು ಮಾತ್ರ ತುಳಿ ಇತ್ತೆ ಪೂಜೆದ ಪೂಜೆನೇ ಮಲ್ಪಿರಂತ ಕೆಲವು ಜನ ಪೂಜೆನೇ ಮಲ್ಪನಕ್ಲು ಪೇರಿ, ಕೆಲವು ಜನ ಐನು ಬುಡ್ದು ಪೋದು ಒಂಜಿ ಮರ್ದು ಕೊರ್ಪುನ ಬೇಲಿ ಸೇವೆ ಮಲ್ಪೇರಿ, ಕೆಲವು ಜನ ಬಾಕಿದ ಮಾತ್ರ ಬೇತೆ ಬೇತೆ ಮಲ್ತೊಂದು ಪೋಪಿದ್ದೀರ ಐತಿ ಅಂಚಿನಕ್ಲತ್ತಿ ಒಲ್ಪುಗು ಮೀದು ಜಪ ಮಲ್ತದು, ಮಧ್ಯಾಹ್ನ ಮೀದು ಜಪ ಮಲ್ತದು ಒಣಸು ಮಲ್ತದು, ಬಯ್ಯಾಡು ಮೀದು ಜಪ ಮಲ್ತದು ಪೂಜೆ ಇಂಚಿತ್ತಿನ ಒಂಜಿ ಮೂಜಿ ಪೊರ್ತು ಮೀದು ಸರಿಯಾದ ಜಪ ಮಲ್ತದ ಪೂಜೆ ಮಲ್ಪನಂಚ ನಿನ್ನ ಅಣ್ಣೇರೇನು ತೂದು ಈ ಕೊನದು ನಿನ್ನ ದಾನ ಮಲ್ಪೆ ಪರಕ್ಕೆ ಬನ್ನೆ ನಿನ್ನ ಕೃಷಿ ಕಾಯಿ ಬರ್ತನು. ಒಟ್ಟಾರೆಯಾಗಿ ಹೇಳುವುದಿದ್ರೆ ಆಚಾರ ನಿಷ್ಠನಾದಂತಹ ಬ್ರಾಹ್ಮಣನಿಗೆ ದಾನ ಮಾಡಬೇಕು. ತಾನು ತನ್ನದು ಎನ್ನುವುದು ಶೂನ್ಯ, ಜಗವೆಲ್ಲ ನಶ್ವರ ಎನ್ನುವ ಹಾಗೆ ಭಾವಿಸಿ ಯಾವನು ಬ್ರಾಹ್ಮಣನಾದವನಿಗೆ ಷಟ್ಕರ್ಮಗಳು ಅಂತ ಲೆಕ್ಕ. ಯಾವುದೆಲ್ಲ? ಯಜನ ಯಾಜನ, ಅಧ್ಯಯನ ಅಧ್ಯಾಪನ, ದಾನ ಪರಿಗ್ರಹಣ, ಇಂಥದ್ದನ್ನೆಲ್ಲ ಯಾರು ಆಚರಿಸ್ತಾನೋ ಅಂತಹ ಧರ್ಮಿಷ್ಠನಾಗಿ ಯಾರು ವ್ಯವಹರಿಸ್ತಾ ಇರ್ತಾನೋ ಅಂತಹ ಬ್ರಾಹ್ಮಣನನ್ನು ನೀನು ಕರ್ಮಠ ಅಂತ ಹೇಳುವುದು ಅಷ್ಟಲ್ವಾ? ಹೌದು, ಆ ವಿಭಾಗದಲ್ಲಿ ನಾನು ಹಾಗೆ ಅಂಚಾಯ್ಕಿ ತೆಂಕ್ಲ ಪರಕ್ಕೆ ಬಂಡೆ ಎಂಕ್ಲಗ ಸುರೂತ ಬಚ್ಚಂಗಾಯ್ದ ಬುಲೇನೆ ಕೈ ಬತ್ತ ನನ್ನ ಅಂಚ ಒಂಜಿ ಬುಲೇನು ಕೊಣತದ ಈರೆಗೆ ದಾನ ಆಲ್ಪೇರಂದು ಈರ್ನ ಕೈತಾರೆ ಬತ್ತನಿ. ಅಯ್ಯೋ ಎಂಕ್ಲಗ ಏರ್ಲ ತಿಕ್ಕಜೇರನ್ನೇರೆ ಈರ್ ಪಣ್ಣಗ ಈರ್ ಒಂಜಿ ಮಿತ್ತಿರ್ದು ಬತ್ತನಾರ್ ಬನ್ಪಾರು ಸ್ವರ್ಗದ ಬತ್ತನಾರ್ ಬನ್ಪಾರು ಅಂಚಪ್ಪನಗ ಈರ್ ಎಡ್ಡೆ ಜನ ಅಂದು ತೆರಿದು ಈರೆಗಿತ್ತ ಎಂಕ್ಲತ್ತ ಕೊರಿಯರ್ ಅಂತ ಪಿದಾಡ್ನೆ ಅನ್ನೇರೆ ಎಂಕ್ಲ ಕೊರ್ಪುನೆ ಒಂಜಿ ಪೊರ್ಲುಡಿ ಈರೊಂಜಿ ಸ್ಪೀಕರ್ ಮಲ್ಪೊಡು ಎಂಕ್ಲಕ್ಕೇನು ಸ್ಪೀಕರ್ ಮಲ್ಪೊಡು ಸ್ವೀಕಾರ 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 ಮಾಡಬಹುದಿತ್ತು. ಒಂದ ಪಡೆಯುವಂತಹ ನನಗದರ ಅನಿವಾರ್ಯತೆ ಬೇಕು, ಇಲ್ಲದಿದ್ರೆ ಕೊಡುವಂತಹ ನಿನಗದರ ಪ್ರತಿಫಲ ಸಿಗಬೇಕು. ನೀನು ಕೊಟ್ಟದ್ದನ್ನು ನಾನು ಪಡೆದೆ ಅಂತ ಆದ್ರೆ ನನಗೆ ಅದು ಲಾಭ ಇಲ್ಲ. ಈಗ ನಾನೇನ್ ಮಾಡ್ಬೇಕು ಅದನ್ನು? ಒಂದು ಬಿಡ್ತೇನೆ. ಯಾರು? ಸ್ವರ್ಗ. ಯಾವ ಸ್ವರ್ಗ? ನಮ್ಮ ಮುಳು ಪೆರ್ಲದಲ್ಪ. ಅಯ್ಯೋ, ಮೇಲೆ ದೇವೇಂದ್ರ, ದಿವೌಕಸರು, ದಿಕ್ಪತಿಗಳು ಅವೇ ನಮ್ಮ ಕಲ್ಪನಾ ಜಾರಿ ಕತೆ ಒಂದರ ಬನ್ನಿ ದೇವೇಂದ್ರಿಂದ ದೇವಲೋಕಡರು ಇಲ್ಲೇ ಸ್ವರ್ಗಲೋಕ ನರಕಲೋಕ ಎರಡು ಉಂಟು ಅಂತ ಗೊತ್ತುಂಟಾ? ಇತ್ತ ಇರ್ನ ಪೆರ್ಲ ಸ್ವರ್ಗ ಅತ್ತ ಯಾರು ಹೇಳಿದ್ಯಾರು ನಿನಗೆ? ಯಾನದು ರಡ್ನೇ ಸರ್ತಿ ನಾಚಿಗೆಟ್ಟು ಇಂಚನಿ ಮುರಣ್ಯರ ನಾಚಿಗೆಟ್ಟಿದೆ ಹೇಗೆ ಇಂದೇಂ ಬೇರೆ ಎನ್ನ ಅಮ್ಮೇರು ಇಂಚಿಪ ತೀರ್ಪೋಯ್ನಿ ತೀರ್ಪೋದನಕ ಮಾತೆರ್ಲ ಬತ್ತದು ಸ್ವರ್ಗಕ್ಕೆ ಪೋಲ ಸ್ವರ್ಗಕ್ಕೆ ಪೋಲ ಸ್ವರ್ಗಕ್ಕೆ ಪೋಲ ಅಂದ್ರೆ ನೀರು ಬಿಡೊಂದು ಇತ್ತೇರು ಅಣ್ಣ ಆತ ವರ್ತಿ ಏರ ಒಂಜಿ ಜನ ಲೆತ್ತುವಂಡೇರಿ ಇಂಚ ಇಂಚ ಪೋಡ್ಚು ಪುತ್ತೂರು ಅದು ಮಾರ್ಗ ಸಮಾಧಿ ಇಟ್ಲಡೆ ಪೋಲ ಮಲ್ಲ ಮಾರ್ಗ ಗೇಲುಂಡು ಸೀದ ಪೋಲಿ ಅಂಡಿ ಅಣ್ಣ ಯಾನ ಹಿಡಿದು ಬುಕ್ಕ ಒಂಜಿ 4 ದಿನ ಕರಿನಗಂ ಬೇರೆ ಜನ ಎತ್ತಿಯೇ ಇಲ್ಲ ಬಾಕಿಲ್ಡಿ ಅಮ್ಮೇರು ಸಾಲ ಮಲ್ತದೇರು ಕೊರಡು ಸಾಲ ಮಲ್ತೇರು ಕೊರಡು ಯಾನು ಕೊರಿಯರ ತೊಂಜಿ ಇತ್ತಾರು ತೀರ್ಪೋಯ್ ಬುಕ್ಕ ಬತ್ತದ ಕೇಳ ನನ್ನ ಒಳ್ಳೆ ಮಕ್ಕಳು ಸುಳ್ಳು ಅಂಡೇರ್ನ ಹೌದು ಅಕ್ಕೆ ಸೀದ ಬೇರೆ ಸೈನಾಗ ಸ್ವರ್ಗಕ್ಕೆ ಪೋಲೆ ಮಣ್ಣ ಗೊತ್ತನ್ನೇ ಬೇರೆ ಒಂಜಿ ತುಂಡು ಭಾವಚಿತ್ರ ತಂದು ಪೆರ್ಲವ ಸ್ವರ್ಗ ಇಡೀ ತಿರ್ಗೆ ಬೇರೆ ಮಾತಾ ಜನೊಟ್ಟಲಕ್ಕೆ ಹೆಣ್ಣು ತೋಜದ ಬೇರೆನ ಗುರ್ತೊಂಡ ಬೇರೆನ ಗುರ್ತೊಂಡ ಸ್ವರ್ಗೋಡು ಗೊತ್ತುಣ್ಣ ಏರೆಗ್ಲ ಗೊತ್ತು ಜತಿ ಬುಕ್ಕೊಂಜಿ ಪ್ರಾಯದಾರಿಕೆ ಅಂಡಿರಿ ಇಡೇ ಬಲಮ್ಮ ದಾದ ವಿಷಯ ದಾಲ ಜಿಂಚಂಚಾತಂಡಿ ಸೈತಿದೇರಿ ಸಾಲ ದಕ್ಲ ಬತ್ತು ಸಾಲ ಅಂತುದೀರಿ ಇಂದು ತೆಂಬೇರೆ ನೊಂಜಿ ತೂದು ಏರೇರೆ ಗೇತೆ ತಾವಡುಂದು ಕೇನೇರೆ ಬತ್ತು ನನ್ನ ಅಪ್ಪಗಾರ ಸೈತಿನಾರು ಇಡೇ ಬತ್ತದೇರಿ ಎಂಚ ಗೊತ್ತಮ್ಮ ನಿಕ್ಕಿ ಕೇಂಡಿರಿ ಅವಲ್ಪ ನೀರು ಬುಡ್ಪುನ ತೂತೇನೆ ಸ್ವರ್ಗೋಗೆ ಪೋಲೆ ಬಂದ ಅಪ್ಪಗ ಒಂಜೇ ಬೆಟ್ಟಿದ್ದೀರಿ ಕೆಪ್ತಂಡಿಗೆ ಮೂಜಿಗಾಸ್ತ ಎಂದು ಪೆರ್ಲ ಪಾಣಾಜ ಸ್ವರ್ಗ ನಿನ್ನ ಅಮ್ಮೆ ಆ ಸ್ವರ್ಗೋಗಿ ಹೋಗ್ತೀನಿ ಆಡೇ ಏರೆಗಳ ಪೋಯರೆ ಅಪ್ಪ ಇದೇ ಬರ್ತದತ್ತ ಭಾಷೆಗಟ್ಟನೆ ಆ ಹಿರಿಯವರು ಹೇಳಿದ್ರಲ್ಲ ನಿನ್ನ ಅಪ್ಪ ಆ ಸ್ವರ್ಗಕ್ಕೆ ಹೋಗಿದ್ದಾನಂತ, ಆ ಸ್ವರ್ಗದಿಂದಲೇ ಬಂದವನ ಗೊತ್ತುಂಡೆ ಅಮ್ಮೇರ್ನ ಗೊತ್ತುಂಡ ದಪ್ಪ ಮೀಸೆ ಇಂಚ ಮೀಸೆ ಕೊಂಬ ಮೀಸೆ ಬಂದವರು ಇರುವಂತಹ ಲೋಕವೇ ಬೇರೆ. ಭೂಲೋಕದ ಮಾನುಷರು ಬರುವಂತಹ ಜ್ಯೋತಿರ್ರೂಪಗಳಾದಂತಹ ಅವರ ಪ್ರಾಣ ಜ್ಯೋತಿ ಇರುವ ಲೋಕವೇ ಬೇರೆ, ನಮ್ಮಂತವರು ಇರುವ ಲೋಕವೇ ಬೇರೆ. ಈಗ ನೀನು ಅದನ್ನು ನನಗೆ ಕೊಡ್ತಾ ಇದ್ದೀಯಲ್ಲ ಯಾಕೆ? ಅಯ್ಯೋ ಪುಣ್ಯಾತ್ಮ, ಅದನ್ನು ತಗೊಂಡು ನಾನು ಏನು ಮಾಡ್ಬೇಕಾ? ತಿನ್ನುವುದಕ್ಕಾಗುವುದಿಲ್ಲ. ಸ್ವರ್ಗಲೋಕದಲ್ಲಿರುವಂತಹ ನಮಗೆ ಹಸಿವೆ ಬಾಯಾರಿಕೆಗಳಿಲ್ಲ, ರೋಗ ರುಜಿನಗಳಿಲ್ಲ, ಕ್ಷಾಮ ಡಾಮರಗಳಿಲ್ಲ. ಯಾವುದು ಕ್ಷಾಮ ಡಾಮರ ಅಂತ ಹೇಳಿದ್ರೆ ರೋಗ ರುಜಿನದ್ದು ಮತ್ತೊಂದು, ಆಮೇಲೆ ಮಲಪುರುಷ ಪುರೇಷಾದಿಗಳಿಲ್ಲ. ನಮಗೆ ಹಸಿವೆ ಬಾಯಾರಿಕೆ ಬಳಲಿಕೆ ಇಲ್ಲದಂತಹ ನಾವು ಬದುಕುವುದು ಹೇಗೆ ಅಂತ ಕೇಳುವುದಕ್ಕೆ ಹವಿರ್ ಹವಿರ್ ಭೋಜನವನ್ನು ನಾವು ಭುಂಜಿಸ್ತೇವೆ. ಹವಿರ್ ಹವಿರ್ ಭೋಜನ ದೇವತೆಗಳಿಗೆ ಹವಿಸನ್ನು ಅರ್ಪಿಸುವುದು ಗೊತ್ತುಂಟಾ? ಅಗ್ನಿದ್ವಾರದ ಮುಖೇನವಾಗಿ ಇಂದ್ರಾಯ ಸ್ವಾಹ. ಹೌದಾ? ಅದನ್ನು ಅಗ್ನಿ ನಮಗೆ ತಂದು ಕೊಡ್ತಾನೆ. ಅದನ್ನು ನಾವು ಏನ್ ಮಾಡ್ತೇವೆ? ಆಗ್ರಹಣಿಸ್ತೇವೆ. ಹವಿರು ಮುಂಜಾನ ಓ ಮೂಸುನೆ ಆಗ್ರಹಣಿಸುವುದು. ಆಗ್ರಹಣಿಸ ಅವನಿಕ್ಲು ಮಲ್ಲಕ್ಲು ಮಾತ ಮೂಸುನೆ ಆಗ್ರಹಣಿಸ್ತದೆ ನಮ್ಮ ಮೂಸುನೆ ಈ ರಂಗಿ ಚಾನ್ಸ್ ಬೆಂಕ್ಲು ಬಚ್ಚಂಗ ಮೂಸುಲಿ ಆಂಡ ತೇಟ ಆಗ. ಅಯ್ಯೋ ಪುಣ್ಯಾತ್ಮ, ಅದರಲ್ಲಿ ಏನುಂಟು ಅಂತ ನಾನು ಅದನ್ನು ಆಗ್ರಹಿಸಿ ಉಳ ಇಡ್ತುಲೆ ಪಿದ ಇಡ್ತು ಬೇತೇನೆ ಉಳ ಇಡ್ತು ಬೇತೀನಿ ಪಿದ ಇಡ್ತು ಬೇತೇನೆ ಉಳ ಇಡ್ತು ಬೇತೀನಿ. ಹಾಗಾದ್ರೆ ಇದು ಒಳಗಿಂದ ಬೇರೆಯೇ ಹೊರಗಿಂದ ಬೇರೆ? ಬೇತೇನೆ ಪಿದ ಇಡ್ತು ಬೇತೇನೆ. ಹೌದಾ? ಸರಿ ಸರಿ ಸರಿ, ನನಗೆ ಬೇಕು ಅಂತ ಅಲ್ಲ, ಆದ್ರೂ ನಿನ್ನೊಂದು ಹರಿಕೆ ಸಂದಾಯ ಆಗಬೇಕಲ್ಲ, ಹರಿಕೆ ಬೇಕಾಗಿ. ಆಯ್ತಾಯ್ತು, ಬರ್ತೇನೆ. ಹನ್ನೆರಡು ನನ್ನತ್ತೆ ಸೀದಾ ಸ್ವರ್ಗಕ್ಕೆ. ಹೌದಪ್ಪ, ನಾನು ಸ್ವರ್ಗಕ್ಕೆ ಹೊರಟದ್ದು. ನಾವು ನಮ್ಮ ಒಂದು ಅನ್ನೇರೆ ಇತ್ತೆ ಅವೊಂಜಿ ಐಟೆ ಒಂಜಿ ಬೇತೊಂಜಿ ಎಲ್ಲಿ ಒಂಜಿ ಕಟ್ಟಬಾರ್ದು ಒಂಜಿ ಈರೆಗೆ ಎನ್ನ ಅಮ್ಮೇರೆಗೆ ಕೊರ್ಟೋಲಿಯ. ಯಾವುದು? ಒಂಜಿ ಒಂಜಿ ಕಟ್ಟ ನುಂಗೇಲ್ ಮೀನು ಮೀನು ಕೊರಂಡ ಎನ್ನ ಅಮ್ಮೇರು ನುಂಗೇಲ್ ಮೀನು ನಂಡ ಭಾರಿ ಇಷ್ಟ ಅಂಚ ಅಲ್ಪ ಇರೆ ತಿಕ್ಕ ಬೇರೆ ಅಲ್ಪ ಮೀನು ಕೊರೋಲಿಯ ಎನ್ನ ಅಮ್ಮೇರಿಗೆ. ದೇವಾ, ಯಾವುದನ್ನು? ನುಂಗೇಲ್ ಮೀನು, ಒಣ ಮೀನು ಅಂದು ನಿನ್ನ ಅಪ್ಪನಿಗೆ ಅಂದು ನನ್ನ ಕೈ ಚೀಲದಲ್ಲಿ. ಅದಕ್ಕಿಂತ ಒಂದು ಕೆಲಸ ಮಾಡುವ, ನಾನು ಸ್ವರ್ಗಲೋಕವನ್ನು ಸೇರಿದ ಮೇಲೆ ನೀನು ನಿನ್ನನ್ನು ಆದಷ್ಟು ಶೀಘ್ರವಾಗಿ ಕರೆಸಿಕೊಳ್ಳುವ ವ್ಯವಸ್ಥೆ ಮಾಡ್ತೇನೆ. ಆಗ ನೀನೇ ಹಿಡ್ಕೊಂಡು ಬಾ. ಮೇಲೆ ಬೃಹಸ್ಪತಿಯಲ್ಲಿ ಒಣಮೀನು ಕೊಟ್ಟು ಕಳಿಸ್ತಿ. ನಿಮ್ಮಂತವ್ರು ಇದ್ದೇ ಈ ಚೌಕಟ್ಟೆಲ್ಲ ಮುರಿದೋದದ್ದು. ಬೈದಿಂದ ನಾನು ಸ್ನಾನಕ್ಕೆ ಗಂಗಾ ಸ್ನಾನ. ಗಂಗಾ ಸರ್ ಅವು ಉಲ್ಪ ಬರ್ಪುಜಿ ಗಂಗಾ ಸರಡು ನೀರ ನಂದು ಗಂಗಾ ಸರೋವರದಲ್ಲಿ ಸ್ನಾನ. ಗಂಗಾ ಸರಡು ನೀರ ಹತ್ತಿನಿಗೆ ಇರ್ ಬಿಡ್ತಾರೆ ಮನುಷ್ಯರು. ಗಂಗಾ ಸರೋವರದಲ್ಲಿ ಸ್ನಾನ ಮಾಡುವುದಕ್ಕೆ ಬಂದದ್ದು. ಗಂಗಾ ಸರೋವರಟ್ ಹಾ. ಮೀಯರೆ ಸ್ನಾನಕ್ಕೆ. ಓ ಗಂಗಾ ಸುದಟ್ಟಿ ಮೀಯರೆ. ಹಾ. ಹಾ. ಸ್ನಾನಕ್ಕೆ ಬಂದದ್ದು. ನಿಕ್ಲೆಗ್ ಅಲ್ಪ ಇದ್ಯಾ? ಅಲ್ಪ ನೀರಿದ್ಯಾ? ಅಲ್ಪ ಜಾತಿ. ಅಲ್ಲಿ ನೀರಿಲ್ಲ ಅಂತ ಇಲ್ಲಿಗೆ ಬಂದದ್ದಲ್ಲ. ಬೊಕ? ನಮಗೆ ಇಲ್ಲಿ ಯಾವುದೋ ಒಂದು ಆಕರ್ಷಣೆ ಆಯ್ತು, ಆ ಕಾರಣದಿಂದ ಬಂದೆವು. ಹಾ. ಬಂದಾಯ್ತಲ್ಲ. ಹಾ. ಆಯ್ತು ಬಂದಾದ್ಗೆ. ಬಂದೆ ಇತ್ತು ಬಕ. ನಾನು ಬಂದಾಯ್ತಲ್ಲ. ಹಾ, ನಮಗೆ ಬಂದಾಯ್ತಲ್ಲ ಪನ್ಪುನ. ಹಾ. ಅದಾ? ಈರ್ತ ಎಂತ ಬತ್ತದ ಅಂಡಿ ಹಾ. ಇತ ಮೀದುಲ ಅಂಡಿ ಹಾ. ಈರ್ತ ಮೀದು ಪೋಪುನಾರಿ. ಹೌದು. ಆ ಅಪ್ಪಗ ಆ ಅಣ್ಣೇರೆ. ಬರ್ತಾನೆ. ಆಯ್ತಾ? ಹಾ, ದೇವರು ಒಳ್ಳೇದು ಮಾಡ್ಲಿ. ಅತಿ ಅಣ್ಣೇರೆ ಓ. ಈರ್ ನನ್ನೂರ ಬಣ್ಣಾಗ ಹಾ. ಈರಿಗೆ ಎಂತು ಯಾನ್ ಕೊರ್ ನೀನು ಕೊನೆಯರೆ ಆಪಿಜಿ. ಹಾ. ನನ್ನೂರ ಬಣ್ಣಾಗ ಹಾ. ಎನ್ನ ಅಮ್ಮೇರಿ ಏರಿಯರಿಗೆ ಏತಿ ಎತ್ತು ಮಾಕಿಂಡು ಒಂಜಿ ಬರೆದು ಬತ್ತದಾರ್ಪ. ನಿನ್ನ ಅಪ್ಪ ನನ್ನ ಅಲ್ಲಿಗೆ ಕರ್ಕೊಂಡು ಹೋಗುದಪ್ಪ. ಪಾಪಿ, ನೀನು ಬೃಹಸ್ಪತಿಯನ್ನು ಏನು ಅಂತ ಭಾವಿಸಿದೆ? ಹ? ದೇವಗುರುವನ್ನು ಏನು ಅಂತ ಭಾವಿಸಿದೆ? ನೀರ್ಲ ಬುಕ್ಕ ಇಂಚಿನೇ. ಅಣ್ಣೇರೆ ಮಾರಿ ಕುಸಿಟುಲ್ಲೇರಿ ಈರಿಗೆ ಹೆಚ್ಚಿನಂಚ ಮದಿಮ್ಯಾತ್ ಜಂದ ಅತಿ ಅಣ್ಣೇರೆ. ಹ? ಮದಿಮ್ಯಾತ್ಲೇರಿ. ಪಾಪಿ, ನೀನು ಏನೇನೋ ತಪ್ಪು ಸಂದೇಶ ಕೊಡಬೇಡ. ಕೇಳಿ. ಮದುವೆ ಆದವರು ಮಾತ್ರ ಸಂತೋಷದಲ್ಲಿರುವುದು, ಮದುವೆ ಆದವರು ದುಃಖದಲ್ಲಿರುವುದು ಅಂತ ಲೆಕ್ಕವ? ಮದಿಮ್ಯಾಯನಕ್ಲೆ ಈತ ಕುಸಿಟು ಪೂಜಾರಿ ಒರಿಯೇ ತಿರ್ಗೊಂದು ಬುಡೆ ದಿನ ಉಲ್ಲೆ ತಂದು ಪೆರೆದು ಕೆಳಗೆ ಅಂಚ ಕೇಳಿ. ಅದ್ಯಾಕೆ ನಿನ್ನ ಅನುಭವವನ್ನು ಹೇಳುವುದು? ಅಯ್ಯೋ ಅನುಭವನ ಮದಿಮ್ಯಾನ ನಂಡ ಬೇರೆ ಹಾ. ಓಡೆಲ್ಲ ಪನ್ನ ಪೊರ್ತುಗು ಎತ್ತೇರಾಪು ನಂಕ್. ಅದೇನು? ಒಪ್ಪ ಪೊಂಜನಕ್ಲು ಬಿದಣ್ಣಲ ಮುಳ್ಳುದಾಟ ಬೊಳ್ಳೊಡೊಪ್ಪನೆಲ್ಲ ಒಂಜೆತ್ತ. ಹೌದಾ? ಹಾ, ಕಂಡನಿ ಕುಂಚ ಕುಳ್ಳುದ ಸೀರೆ ನೆರಿ ಬತ್ತುಂಚ ಬತ್ತದ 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 ಸಾಧಾರಣ ಆದಿಂಚ ಮಾತ ಈಸಿದ ಮಾತ ಅದು ಆಂಡಿ ನನ್ನ ಬುಟ್ಲ ನನಗ ಒಯ್ತದ ಕುಡ ಗಿಚ್ಚದು ಬಾಡ್ನು ಸರಿ ಆತಕ್ಕೆ ಕುಡ ಬತ್ತು ಕುಡ ಬತ್ತು. ಅದೆಲ್ಲ ನಿನ್ನಂತವರು, ನಮ್ಮಂತಹ ಯೋಗ್ಯತಾವಂತರಲ್ಲ. ಅಯ್ಯೋ ಅವು ಎಚ್ಚ ನೆನಪಿರ್ಲಿ. ಎಚ್ಚ ಪನ್ಪುನ ಮಾತ ಅಂಚನೆ ಎಣ್ಣೆ ಇಲ್ಲಲ್ಲ ಅಂಚತ್ತಂದು ಎಚ್ಚಪ್ಪನೆ ಆಯನೆ ಇಲ್ಲಲೆ ದಾಯ್ತ ಅನ್ಪಿರ ಕಡೆ ಆರವರಿ ಬನ್ಪೇರಿ ಪ್ರಖ್ಯಾತಿಯರಿ ಏನು ಏಳರಕ್ಕೆ ಬರಡೈನೇ ಈ ಒರ್ಂಬಾರೆ ಆತದೆ ಎತ್ತಿನಾಗ ಬುಡೆತ್ತಿನ ನೇತಿ ಬರ್ತದೆ ಬಾಕಿ ಆತ. ನಿನ್ನ ಬಾಯಿಗೆ ಯಾರಾದ್ರೂ ಬಿದ್ದ ಅವ ಹೋದ ಪಾಪಿ. ಏರು ಗೊತ್ತಾನ? ಗೊತ್ತಾಯ್ತು. ಗೊತ್ತಾನ? ಆ ಜನ ಬುಡತ್ತ. ನಮ್ಮ ಏರು ಎಂಚಿನ ಬನ್ಪುನವು ಈ ಜನಕ್ಕೂ ಗೊತ್ತಾತಜಿ. ಯಾನೇ ಶನೇಶ್ವರೇ ಯಾನೇ? ಎನ್ನ ಮಾಯಗು ಯಾನೊಂಜಿ ರೂಪ ಕೊರ್ತು ನಿನ್ನನ್ನು ಬುಡೆತ್ತಿಂದ ಮಂಡದಲ್ಲಿ ತಂದು ಬತ್ತಿನ ದಯೆ. ಈ ಜನ ದೇವಗುರು ದೇವಗುರು ನಾತು ಸುಲಭಡು ನಮ್ಮೊಂಜಿ ಮಾಯಗು ಕೊನೆಯರಾಪುಜಿ ಬಂಟನಕ್ಕೆ ಬುಡೆತ್ತಿನ ರೂಪ ನಿನ್ನನ್ನು ತಂದು ಬರ್ತದೆ. ಸರಿ. ಅತ್ತ ಶನೀಶ್ವರ ಒಂಜಿ ಗಳಿಗೆ ಈರ್ನ ಒಂಜಿ ರಾಸಿಗೆ ಬರ್ಪೆಂದ್ ಮಣ್ಣಗ ಮಲ್ಲ ಮಲ್ಲ ಪಾತೀರಿ ಈತುದ್ದ ವಾತೆ. ಅಂದ ಬಚ್ಚಂಗಾಯಿ ಬಂಡದ ನಮ್ಮ ಒಂಜಿ ಕಟ್ಟನಾರ್ನ ಕೈಟು ಕೊರ್ತ ನನ್ನ ದುಂಬುಗು ನಮ್ಮ ಕಾರ್ಬಾರ್ ಎಂಚಿನಲ್ಲಿ ನಳಿನಾಕ್ಷಿಯು ನಡೆದು ಸುತ್ತುವಳಿಯ ಬಂದಾರಿಯದೆ ಮೇರೆಗೆ ಲಲನೆಯ ತಡಿದು ಮಾತಾಡಿಸಿದ ಬಲು ಬೊಲಪಿನು ದಾನವಾರಿಗೆ ಬಳಿರ ಚಂದ್ರಾವಳಿ ನಿನ್ನನು ಕಾಣದೆ ಕಳವಳಿಸುತ್ತಲಿರ್ತೀನು. ಆ ಆ ಆ ಗೆರೆ ಆ ಗೆರೆ ಆ ಆ. ಇತ್ತುಜಿ. ಆಂಡ ನಿನ್ನ ಬಗ್ಗೆ ಪಾತಿರುಡಾಯಿನಂಚಿನ ವಿಚಾರನು ಪೂರ ಎಂಕುಲು ಒಟ್ಟಾದಿ ಒಟ್ಟರ್ಮೇಡು ಪಾತಿರ್ನಕ್ಲಂದಿ. ಚಂದ್ರಾವಳಿ ದಾನಿ ಯೋಗನ ಭಾಗ್ಯನ ತೆರಿವಣ್ಣಂಚಿನ ಪೊರ್ತು ಉಂದು ಪನ್ಪುನೆಂಚಿನ ಎನ್ನ ಎನ್ನ ಒಟ್ಟರ್ಮೇಡು ಇಪ್ಪುನಕ್ಲಂಚಿನ ಮಾತೆರೆಲ್ಲ ಪಂಡುನಂಚಿನ ಪಾತೆರ ಉಂಜಿ. ದಾದಾ ಊರುಗು ಬತ್ತನಾಲು ಕೇರಿಗು ಬರಂದ ಕುಳ್ಳುವಲ್ಲ ಪನ್ಪುನಂಚಿನ ಪಾತೆರ. ಅಪಗ ನಾಂಡ ನಿನ್ನ ಪೊರ್ಲ ಪೊಲಿಕೆ ಪನ್ಪುನವು ದಾದವು, ನಿನ್ನ ಮೋನದ ಐಸೆನ ದಾದವು ಪನ್ಪುನ ನೆಕ್ಕು ದುಂಬೆ ವಿಚಾರ ಮಂತೊಂದೆ ಪನ್ಪುನವು ಸತ್ಯತ. ಚಂದ್ರಾವಳಿ ದಾನಿ ಈತ ಸಮಯ ನಿನ್ನ ಪಾತಿರನ್ನು ನಿನ್ನ ರೂಪದ ವೈಶಿಷ್ಟ್ಯವನ್ನು ಕೇವಲ ಕೇಳಿದು ತೆರೆಯುವಂದೆ ಅತ್ತಂದೆ ತೂದು ಪರಿಚಯ ಇಜ್ಜಾಂಡ್. ಒರೋರ್ದರನೆ ನಿನ್ನನ್ನು ತೂಯಿನಂಚಿನ ಪೊರ್ತುಡು ಭಾರಿ ಉಲ್ಲಾಸ ಅಂಡೆ. ಓ ಅಂದ ದಾಯಾಗಿ ಇನ್ನು ಮುಟ್ಟ ಈ ಕೃಷ್ಣಗೆ ಈ ಚಂದ್ರಾವಳಿನ ತುಯ ರಾಯಿಜಿ ಪನ್ಪುನೇಕ ಉತ್ತರವನ್ನು ವಿಧಿ ಮಾತ್ರ. ಆ ವಿಧಿ ಪನ್ಪುನಯೇ ಮಾತಿರ್ನ ಹಣೆಟ್ಟು ಬರೆಪೆಗೆ ಅಪ್ಪ ನನ್ನ ಎನ್ನ ಹಣೆಟ್ಟಲ ಇಂಚನೆ ಬರೆತಿ. ಚಂದ್ರಾವಳಿನ ಇಳಿತ ದಿನ ತಾನಿಯೇ ಇದೇ ಪೊರ್ತುಗು ಇದೇ ಪೊರ್ನುಡು ತುವೋಡು ಪನ್ಪುನಂಚಿನ ಆ ವಿಧಿ ವಿಲಾಸ ಪನ್ಪುನವು ಇನಿಕ್ ಸತ್ಯ ಆದ ಪೋಂಡು. ವಿಧಿ ನಮ್ಮ ನೀನಿ ಒಂಜಿ ಮಲ್ತಡಿ ಭಾರಿ ಪೊರ್ಲುದ ಪೊಣ್ಣು ಯಾನಂತ ಕೃಷ್ಣ. ಒಟ್ಟಿಗೆ ಸೇರಿದ ಹಾಲ ಏನು ಸುರುಕೆ ಹಾಲಾದಿತ್ತು ಅಕಲಿಗೆ ಧರ್ಮ ಪಡಿ ಒತ್ತೋನು ಅಂದಾಡಿ ಈ ಸುರುಕೆ ಹಾಳಾತ ಅಂದ್ ಯಾನ್ ಹಾಳ ಎಡ್ಡೆ ನಂದು ಪಣ್ಣೆನ್ ತೆರಿಯೊಂಡ ಇತ್ತೆ ಬೋಡು ಬನ್ಯಾನು ಆಯ್ತು ಅಗತ್ಯದ ಎಂಕಿಜ್ಜಿ ದಾ ನಿನ್ನ ವಿಷಯ ಪೂರ ಎಂಕು ಗೊತ್ತುಂಡು. ಯಾನ ಪೋಪುನ ಚಿತ್ತ ಸಾಧಿಕ ಬತ್ತದು ಅಡ್ಡ ಉಂಟು ಎನ್ನಡ ಪಾತಿರ ದುಂಬು ಬತ್ತೊಂದು ಉಂಡತ ದಾ ಎನ್ನ ಕೈ ನಿನ್ನ ಕೆಪ್ಪೆಗೆ ಬತ್ತುಂಡ ಕೂಡಿ ಪೂರ ತಿರ್ತು ತಾಳು ಜಾಗ್ರತೆ. ಬಿಸಿಲು ಗಾಳಿಯ ಕಾಣದ ಬಳಿ ಈ ಹಾದಿಯು ಬಸ್ ಬಳಿ ಮುದೆ ಕಳ್ಳು ಆಯ್ ಆಯ್ ಆ ಬಿಸಿಲು ಗಾಳಿಯ ಕಾಣದ ಕಳುವೆ ಪನ್ಪುನಂಚ ಲೆಪ್ಪುಂಡು ಅಲ್ಲ ಖಾಲಿ ಕಳುವೆ ಅಂದ್ ಪಂಡದ ಲೆಪ್ಪುಜಿ ಬೊಕ್ಕ ಕಳುವ ಕೃಷ್ಣೆ ಒಂಜಿ ಕಳುವನ ಪುದರ್ನೆ ಎತ್ತರಡು ಫಲೋಡು ನಾಂಡ ಅಯ ಕೇವಲ ಕಳುವೆ ಆದಿ ಪೂಜೆ ಬೊಕ್ಕ ಕಳುವಡು ನಾನಾ ನಮ್ಮತರ ವಿಧ ಇಪ್ಪುಂಡು ಎಂಚ ನಮಕ್ಕು ಬೋಡಾಯಿನಂಚಿನ ಸೊತ್ತುಲೇನು ಕಂಡನಾಯೆ ಕಳುವೆ ಆದಿಪ್ಪೆ ಮನಸ್ಸನ್ನು ಕಂಡನಾಯೆ ಅಯ ಉಡಲದ ಕಳುವೆ ಆದಿಪ್ಪೆ ಅವಿನ ಏ ಪನುಡಾತಿ ಅತ ಈತನೇಟ ಉಡಲದ ಕಲುವೆ ಪನ್ಪುನಂಚಿನ ಪಾತ್ರಗೆ ಒಳಗಾಯಿನಂಚಿನ ಈ ಕೃಷ್ಣೆ ಚಂದ್ರಾವಳಿ ನಾನೇ ಅವು ಮಾತ ಬಿಡು ಈ ಕೈ ಬೇರೆ ಒಂದುಲ್ಲ ಕಣ್ಣು ಮಲೆ ಒಂದುಲ್ಲ ಕರದರ್ತು ಒಂದುಲ್ಲ ಹೊರ ನಮ್ಮ ವಾತಾವರಣವನ್ನು ಸರಿ ತೂಳಗೆ ದಾದಾಂಡಿ ವಾದೊಂಬುಯ ಅಂದಪ್ಪ ಪಿದೈ ಬಾರ ಗೊತ್ತುಜ್ಜಿ ಅವನು ಇನ್ನ ಚಿತ್ನ ಕ್ಲಿಪ್ ನಡೆದಾತ್ರ ನೀ ನಮ್ಮನಿ ದೊಂಬು ಬೈದನ ಒಂಜಿ ಚೂರಣ್ಣ ಗಾಳಿ ಉಂಡ ಫಲಿಗೆ ಗಾಳಿದ ಸಂತಾನ ಇಜ್ಜಿ ಅಪಗ ದಾಂಡ ಒಂಜಿ ಆಳು ಒಂಜಿ ಪೊಣ್ಣು ಏಕಾಂತ ನಿಪ್ಪುನಂಚಿನ ಸಂದರ್ಭಡು ಮೂಲು ತಂಪು ಒಟ್ಟು ಗಾವುಡು ದಾದಾವುಡು ಈ ದೆರ್ತಿನಂಚಿನ ಆಕುವೆ ಪಡೆದ ದೆರ್ತಿನಂಚಿನ ಅವೇ ಕೈಲಿ ఆయన ರಡ್ಡು ಕೈ ಮಲ್ಪು ನಾ ಇಂಚಂದ ಇಂಚ ಇಂಚ ರಡ್ಡು ಕೈ ಮಲ್ತದೆ ಒರೋನೆ ನಾನು ಅರಾದ ಪತ್ಯ ಅಂದ ಮೂಲು ತಂಪು ಎಂಕಲಾಪುಂಡು ನಿಕ್ಕಲಾಪುಂಡು ನಿನ್ನೊಟ್ಟಿಗೆ ಬತ್ತನಂಚಿನ ಸಗಮಲ್ ಪೊಂಡಲೆಗಳಾಪುಂಡು ಎನ್ನೊಟ್ಟಿಗೆ ಬತ್ತನಂಚಿನ ಗೊಲ್ಲೆರೆಗಳಾಪುಂಡು ఆయన ಹೇಳ್ತಾರೆ ಪೊರ್ತು ಕಡೆ ಸವನ ಪೊರ್ಚಿ ದುಂಬೆ ಪೊರ್ತಿಚ್ಚಿ ಬರಬಲ್ಲಾಗಿ ಮಿಕ್ಕನಾರಿಯೊಳ ಮುಂದೆ ನನಗೆ ಬಂದ ಸಕ್ಕದ ಮಾಡಿನಲ್ಲಿ ಸೊಕ್ಕಿದ ಮಾತು ಸಿರಿದರೆ ಬಾಯ ಹೊಯ್ದುವೆ ಹಕ್ಕನೆ ನಡೆಯುತ್ತಿದ್ದೆ. ಒಂಜಿ ದಾದನ ಪುಣ್ಯ ಒಂಜಿ ಎಡ್ಡೆಡು ರೀತಿಯ ಪಾತ್ರೆಗಾಂದು ತುಂಬ ಬತ್ತಂಡ ಇಂಜಿನ ತರ್ಕದ ಬತ್ತಡು ದಾ ಎಡ್ಡೆ ಪಾತ್ರೆಲು ಪಣೊಂದುಲೆ ನಿನ್ನಾಡ ಇತ್ತೆ ನಿನ್ನನ್ನು ತರ್ಕದ ಯಾನು ಪತ್ತನೆಟ್ಟು ನಿಕ್ಕದಾದ ತೊಂದರೆ ಉಂಟು ತೊಂದರೆ ಈ ತರ್ಕದ ಬತ್ತೋಡ ಅವಶ್ಯಕತೆ ನಿಚ್ಚಿ ದಾ ಮೂಲು ತುಲಗೆ ಕರಿಯಮಣಿ ತೋಜುನ ನಿಕ್ಕು ತೋಜುಂಡು the ಕಣ್ಣು ಸರಿ ತೂಲ ಬುಡ್ಪದ ತೂಲ ಕರಿಯಮಣಿ ತೋಜುಂಡು ಕರಿಯಮಣಿ ಪಾಟ್ನಂಚಿನ ಪೊಣ್ಣನ ತನ್ನ ಪೊಂಜವನ್ನು ತರ್ಕದ ಪತ್ತೆರ ಬಲ್ಲಿ ನೀರು ಬಲ್ಲೆ ಅಪ್ಪೆಗೆ ಸಮಾನ ಯಾರು ಅವತ್ತೊಂದು ಯಾನು ಮದಿಮೆ ಆಯಿನ ಪೊಣ್ಣು ಒಕ್ಕೊಡಿಯನ್ನು ಮದಿಮೆ ಆಯಿನ ಪೊಣ್ಣು ಪರಸ್ತ್ರೀ ಮದಿಮೆ ಆಯಿನ ಪೊಣ್ಣು ಅಪ್ಪೆಗೆ ಸಮಾನ ಆತ ಎಲ್ಲ ಅಮ್ಮೆರ್ಲ ಮದಿಮೆ ಆತೇರಿ ಎಲ್ಲ ಅಮ್ಮೇರಿಗೆ ಸಮಾನ ಅಕ್ಲ ಅಪ್ಪೆ ಅಮ್ಮೆ ಅಕ್ಲು ಒಂಜಾಡು ಯಾಲ್ಲ ಎಲ್ಲ ಒಟ್ಟಿಗೆ ಒಂಜಾಡು ಮರ್ಲ ನಿಕ್ಕೋದ ಎಕ್ಕ ಕಂಡನಿ ಬೇತ ಉಂಡು ಅವಳು ಇದು ಕಂಡ ಒಲ್ಲೆ ಅದು ಒಲ್ಲೇರಿ ಮೂಲುಲ್ಲೆಲ್ಲ ಮೂಲಿಜ್ಜೆ ಯಾಲಿಜ್ಜೆನ ಐಕೆ ಈ ಕಂಡನಿ ಆಪಡಿಯಾ ಅದು ಒಂಜಿ ಹರಿಣಲೋಚನೆ ನಿನ್ನ ರೂಪು ಯೌವನ ಕಿಷ್ಟಿ ಕರುವ ಬೇಕಾಹುದು ಬಾಲೆಗೆ ಸ್ವರ್ಗೆ ಸಿಕ್ಕಿದೆ ಎನ್ನ ಬಾರಿದೆ ಕೋಪಿಸಬೇಡಾಯೆ ಹರುಷದಿ ಬಿಡಿಸಿಕೊಳ್ಳೆ ಹರಿಳಲೋಚನೆ ಓ ಚಂದ್ರಾವಳಿ ಮದಿನಾಯಿನ ಪೊಣ್ಣಾವಡತ್ತು ಪ್ರಾಯೋಗ ಬತ್ತನಂಚಿನ ಪೊಣ್ಣಾವಡು ತನ್ನ ಮನಸ್ಸಿನ ಆ ಒಂದಿಪ್ಪುನಂಚಿನ ಕಳವಲದಾದ ಒಂದು ಅರ್ಥಾಪುನಂಚಿನ ನರಮಾನಿ ಅಲ್ಲ ಅಂದು ನಿಕ್ಕಲ ಇಪ್ಪು ಹೋಡಿಗೆ ಉಂಡು ಅಂದು ಎನ್ನ ಕಂಡನಿ ಉಳ್ಳೇರಿ ನಿನ್ನ ಕಂಡನಿ ಏರಿ ಮಲ್ಪುನೇನು ಎಲ್ಲ ಅರ್ಥ ಮಲ್ತೊಂದೆ ಆಲೋಚನೆ ಮಲ್ಪು ಪರಿಮಳ ಬರ್ಪುನಂಚಿನ ಕುಸುಮದಿಂಜಿನ ಒಂಜಿ ಪುರ್ಪ ಅವು ಪೋದು ಸೇರುಡಾಯಿನ ದೇವರ್ನ ಪಾದೋಗು ಒಂಜಿ ವೇಳೆ ತೈರುಂಡು ಪೊರ್ತಾಂಡು ಪಂಡಂದಾಂಡ ಆ ಪೂಗು ಬಿಲೆ ಪೂಜೆ ಅಪಗ ಪೂ ಇತ್ತಿನಂಚಿನ ದೇವರಿಗೆ ಬಿಲೆ ಬರ್ಪುನು ಇತ್ತ ಪರಿಮಳದಿಂಜಿನ ಕೆಸರಡಿತ್ತಿನಂಚಿನ ಅರಳಿನ ತಾಮರೆ ಈ ಈ ಸೇರುಡಾಯಿನಂಚಿನ ಗುಂಡದ ಮಟ್ಟೆಲಿ ಎನ್ನ ಕಾರದಾಡೆ ಅಂಚಾಂದು ಯಾನು ಪಣ್ಪುಜಿ ಒರ ನಿನ್ನ ಆ ಉದ್ದ ಕೈಟು ಎನ್ನನು ಅರಾದ ಪತದೆ ಮಾರಪಿತ ಮನದೊಳಗೆ ಗ್ರಹಿಸಿದ ಮೀರಿದರೆ ಅಪಕೀರ್ತಿ ಬರುವುದು ಧಾರಿಣಿಯೊಳತಿ ಮೂರ್ಖನಿಕೆಯ ಗಂಡ ಕೇಳಿದರೆ ಸೇರಗೊಡನಿಂದ ಘನ ಸಂಸಾರ ಕೆಡುವುದೇನು ತಾಗಯ್ಯ ಮೆಲ್ಲನೆ ಜಾರಿ ಓಡಿದೆ ನಗುತ್ತ ನಾರಿಯರಿತ್ತ ಬರೆಪುರಕ್ಕೆ ಆಯ್ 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 ಕಾಲಾಯ ತಸ್ಮೈ ನಮಃ. ಕಾಲಗ ಎದುರಾಪುನಂಚಿನ ಶಕ್ತಿ ಈ ಭೂಲೋ ಈ ಲೋಕಡು ಆ ಶಕ್ತಿಗಳ ಎದುರಾರ ಸಾಧ್ಯ ಇಜ್ಜಿ ಪಲ್ಪುನ ಪಾತ್ರೆಯನ್ನು ತೆರೆಯುವಂಡೆ ಚಂದ್ರಾವಳಿನ ಪತ್ತೆರ ಪೋಯಂದಾಂಡ ಆಲು ದಕ್ಕಿನಂಚಿನ ಕಲ್ಲದ ಪೆಟ್ಟಿಗೆಯನ್ನು ಒಳಗಾವಡೊಂದು ಬತ್ತನೆ ಪ್ರಪಂಚ ಪೂರೇನನ್ನು ಮೂರ್ಖೆ ಮೂರ್ಖೆಂದು ಲೆಪ್ಪೆರ ಸುರುಮಲ್ತೇರಿ. ಕೃಷ್ಣೆ ಪೆಟ್ಟು ತಿನ್ಪುನದಲ್ಲ ಸುರುವತ್ತಿ ಆಂಡ ಪೆಟ್ಟು ತಿನ್ಪುನಲ್ಪ ದಾದೇನು ಗಟ್ಟಿ ಮಲ್ಪುವೆ ಅವೇನು ಯೋಚನೆ ಮಲ್ಪುಡಾಯಿನಂಚಿನ ಶಕ್ತಿ ಎನ್ನೊಟ್ಟಿಗೆ ಎನ್ನ ಗೊಲ್ಲಕುಮಾರಿನ ಮಾತೆಲ್ಲ ಪಂಡೇರಿ. ಕೃಷ್ಣ ಒಂಜಿ ಪೊಣ್ಣನ್ನು ಪಳಗಿ ಸೇರ ಆವಂದನೆ ಈ ಈತನೇಟು ಅಂಚಗೆ ಇಂಚಗೆ ಎಂದು ಪನ್ಪ ಅಂದು ಪಂಡದು. ಅಪ್ಪ ಅಂದ್ರೆ ಅಕ್ಕನಿಗೆ ಎನ್ಮ ದಿನ ತವಾಹಿದ ಕೊರ್ತೆ ಎನ್ಮ ದಿನ ತವುಲೈ ಚಂದಪಾಲಿಗೆ ಬೋಡಾಯಿನಂಚಿನ ಯಾನು ಶಿಕ್ಷೆಯನ್ನು ಕೊರ್ಪೆ ಅವು ಶಿಕ್ಷಾದಿಪ್ಪೆರಬಲ್ಲಿ ಶಿಕ್ಷಣಾದಿಪ್ಪಡು ಲೋಕಾಗಿ ನೆತ್ತ ದುಂಬುದ ವಿಚಾರ ದಾದಾಂದು ಯೋಚನೆ ಮಲ್ಪ ತೂಕ. ರಾಧೆಯಂತಿದ್ದ ವೇಷವ ಧರಿಸಿದೆನೋ ರಾಧೆಯಂತಿದ್ದ ವೇಷವ ಧರಿಸಿದೆನೋ ಬಾಚುತ್ತ ತಲೆಯನ್ನು ಬಾಚುತ್ತ ತಲೆಯನ್ನು ಮೋದದಿಂದ ನಿರಿದುಟ್ಟು ಸೀರೆಯಲ್ಲ. ಮೋದದಿಂದ ನಿರಿದುಟ್ಟನು ಸೀರೆಯೇನು ಉಟ್ಟನು ಸೀರೆಯನ್ನು ತೊಟ್ಟನು ರವಕೆಯನು ತೊಟ್ಟನು ರವಕೆಯನು ಭೇದವಿಲ್ಲದ ಭರಣವ ಧರಿಸಿದನು ಭೇದವಿಲ್ಲದ ಭರಣವ ಧರಿಸಿದನು ಮುಡಿದನು ಸುಮಗಳನು ಮುಡಿದನು ಮುಡಿದನು ಸುಮಗಳನು ಮುಡಿದನು ಸುಮಗಳನು. ಸಾಧು ಮುಖ್ಯ ಪರಿಮಳಗಳ ಪೂಸಿ ವಿನೋದದಿ ಕುಂಕುಮವಿಟ್ಟನು ರಜೆಯಂತೆ ತಾವೇಶವ ಧರಿಸಿದರು ಬಾಚುತ್ತ ತಲೆಯನು ಆಗ ಆಯ್ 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 ಎಂಚಾಂಡಿತ್ತೆ ಮನಸ್ಸಿಡಿ ಎನ್ನಿನೇನು ಕಾರ್ಯರೂಪಕ್ಕೆ ಕನಪೆ ಪನ್ಪನೆಟ್ಟು ಇಂದುವೇ ಸಾಕ್ಷಿ ದಾಯನ್ ಪಂಡ ಚಂದ್ರವಾಳಿ ರಾಧೆನು ತೂವೊಡೊಂದು ಮನಸ್ಸು ಮಲ್ತಾಳೆ ಆಂಡ ಬತ್ತಿನಂಚಿನ ಪ್ರಾಣಿ ಬತ್ ಪಂಡಿನ ಎರಡನೇ ನನ್ನ ಇರೆಗೆ ಉತ್ತರ ತಿಕ್ಕಿ ಜೊತೆ ಈತ ಸೆಮ ಹಿಡಿದು ಕೇಳಲು ಇತ್ತಾರೆ ಏಪ ವೇಷ ಮಲ್ಪ ಏಪ ವೇಷ ಮಲ್ಪ ಅಂದ ಇನಿ ವೇಷ ಮಲ್ಪೆರ ಅವಕಾಶ ತಿಕ್ಕಂಡು ಐಕ್ ಬೋಡಾದು ಇಂದು ಯಾನ್ ಇಂಚ ವೇಷ ಮಲ್ತೀನಿ ದಾಯೆ ಚಂದ್ರಾವಳಿನ ಹಠದಾದುಂಡ ಐನ್ ಜಪಡ ಹೊಡ್ಬಂಡದು ರಾಧೆ ಅದು ವೇಷ ಮಲ್ತೆ ಕೃಷ್ಣ ಅದು ಮಲ್ಪೊಡ ನಂಚಿನ ಬೇಲೆ ಯಾನ್ ಮಲ್ಪೊಡತೆ ಮೂಲೆ ಹಿರಡ ಪಾತೆರ್ನ ಕಡೆಸುಂಡು ಐಕ್ ಬೋಡಾದು ಸಿಂಧು ಎಲ್ಲವ ಕಾಮದ ಮಧ್ಯದಲ್ಲಿ ಆಯ್ ಆಯ್. ನಾನು ಇನಿಯ ಸುರು ನಮಸ್ಕಾರ ಕೊರ್ನಿ ಎಂಕೆ ನಮಸ್ಕಾರ ಕೊರ್ಪಿನಿ ಆತ್ಮಲ್ಲ ಜನ ತಂದು ಒಂದು ಊರು ಸಿಂಧು ಗ್ರಾಮ ಮುಲ್ಪದ ಜನಗಳು ಯಾನು ಬಣ್ಣಗಣೆ ಎಂಕೆ ಜಯಘೋಷ ಮಾಡಬೇಕು. ನಮ್ಮ ಆಳ್ವಿಕೆ ಅಂಚೋಣ ಆಳ್ವಿಕೆ ಎಡ್ಡೆ ದಿನ ಜನಗಳಿಗೆ ನಮಗೆ ತನ್ನತಿಗೆ ಬೆಂಬಲ ತಿಕ್ಕು ಬಗ ಮಾಂತೇರೆಗಳ ಆ ಸಮಸ್ಯೆ ಲೆಕ್ಕಿ ಸಿಂಧು ಗ್ರಾಮ ಚಂದಗೋಪೆ ಬಂಡ ಏರಂದು ಮಾತೆರೆಗಳ ಗೊತ್ತು ಬೊಕ್ಕ ನಮ್ಮನ ಮಾತಲ ಜವಾಬ್ದಾರಿ ನಮ್ಮ ನಿರ್ದೇಶನ ಬೀಗದ ಕೈ ಬೀಗದ ಕೈಯಲ್ಲಿ ಬೀಗದ ಕೈಯಲ್ಲಿ ಬೀಗದ ಕೈ ಎನ್ನಡ ಬೋರ್ಡ್ ನಿಜ ಅಪ್ಪಡಿತ್ತಿಂದ ಯಾರು ಯಾನಿಕೆ ನಾಗ ತಿಕ್ಕೊಂಡು ಅಂಜ ನಮಕ ಏರ್ಲ ಪಗೆನಾಕಲು ಏರ್ಲಚ್ಚಿ ಆವಂದಿನಾಕಲು ಪಗೆನಾಕಲು ಏರ್ಲಚ್ಚಿ ಆವಂದಿನಾಕಲು ಏರ್ ಗೊತ್ತಾಂಡ ಬೇತದಲ್ಲ ಇಜ್ಜಿ ಆಪುಜಿ ಬಂಡ ಬೇತದಲ್ಲ ವಿಷಯ ಇಜ್ಜಿ ಎಂಗುದಲ್ಲ ಕಾಡ್ತೊಂದು ಕೃಷ್ಣೆ ಬನ್ಪುಣೆ ಆಡೋರು ಎಡ ಆಪುಜಿ ಆಪುಜಿ ಬಂಡ ಎಂಕಲ್ಲ ಮುರ್ಗೊಂಡೆ ಸರಿ ಇಜ್ಜಿ ತೋಜಿ ತೇ ಬಣ್ಣ ನಿಖಲ್ಲೆ ಕನ್ನ ಮಲ್ಲಕ್ಲೆ ವಿದ್ವಾಂಸರ್ ನಕಲೆ ತಾನ್ ದೇವೇರ್ ಮಲ್ತೀನಿ. ಅವು ತಪ್ಪು ಕಾಳಿಂಗ ಮರ್ದನ ಮಲ್ತದೆ ಬಾರಿ ಬುದಾರ್ಗೆ ಒಳ್ಳೇದು ಗೋವರ್ಧನಗಿರಿ ಅಂಬಿದ ಬಿಜೆಂಟೆ ನಿಂತೆ ತೆರ್ತಿ ಬಿಟ್ಟು ಗೋವರ್ಧನಗಿರಿ ಅಂತೀನಿ ನಾವು ಅವೇ ನಿಖಲ್ಲೆ ಕನ್ನ ಮಲ್ಲ ಕಾಳಿಂಗ ಮರ್ದನ ಮಂಡ ದಾದ ಹುಚ್ಚುದ ಮಂಡೆ ನಲ್ತೇನೆ ಹುಚ್ಚು ಎಂಜಿನ ಈರೆಗ್ ಗೊತ್ತುಂಡ ಕಾಳಿಂಗ ಕಾಳಿಂಗ ಸರ್ಪ ಬಂಡ ವಿಷ ಇತ್ತಿನ ಹುಚ್ಚುಂದು ಲೆಕ್ಕ ವಿಷ ಇತ್ತಿನ ಹುಚ್ಚು ನೀರು ನುಂತು ಏರು ಬಣ್ಣ ವಿಷ ಉಂತುನ ಒಳ್ಳೆ ಮಾತ್ರ ನೀರು ಡೊಪ್ಪುನು. ಓಯ್ ಪೂತ ನಿನ್ನ ಕೆರ್ತನ ಗೊತ್ತು ಆಗ ಆಯುಷ್ಯನೇ ಆತೆ ಸಾಹಿತ್ಯ ಪಕ್ಕಡೆ ಕೃಷ್ಣೆ ಆಗದ ಕೇರಿ ಎಂದು ದಾಯ ಪಕ್ಕಡೆ ಎಂಕ್ ಮಾತೇರ ತಿಕ್ಕುವೇರ ಆಯಣ್ಣ ಎದುರುಗೊಂಜಿ ತಿಕ್ಕದಿಜಿ ಸಾರಿ ತಿಕ್ಕೆಂದಾಂಡ ಉಂಡಿತ್ತ ಟುಲೆ ಬೊಕ್ಕ ನಮ್ಮ ಸಂಸಾರದ ಬಗ್ಗೆ ಪಾತ್ರಂಡ ಬುಡೇದಿ ಬಾರಿ ಪೊರ್ಲುದ ಬುಡೇದಿ ಬಕ್ಕ ಎತ್ತು ಪೊರ್ಲು ಬಂಡದ ಪಂಡದ ಸುಖ ಐತಿ ಯಾನೆ ಮುಟ್ಟುದುಜಿಗೆ ಆತಲ ಪೊರ್ ದೇವಣ್ಣ ಪೊರ್ಲು ಹಾಳಾರವಲ್ಲಿ ಅವಂತೇನೆ ಪೊಡು ಬುಕ್ಕ ಒಂತ ಸಮಯ ಪೋಣಗ ಮೊನ್ನೆ ಕೆರೆ ಉರ್ದು ಇಂಚ ಒರ್ದ ಇನ್ನು ಹಿಡಿದು ಬುಕ್ಕ ಬುಕ್ಕ ದಾದ ಪೊರ್ಲುಂಡು ಐಕ್ಯಾನ್ ಮುಟ್ಟುದಿನೇಜಿ ಯಾನ್ ಬಂಡಿನ ಲೆಕ್ಕ ಕೇಣೊಂದುಲ್ಲ ಬುಕ್ಕ ನಮ್ಮ ಬಾಕಿದಾಕಲ್ನ ವಿಷಯ ಆ ಒಂದಿನಕಲ್ನ ವಿಷಯ ದಿಂಜ ಬಾತೆರವಲ್ಲಿ ಕೃಷ್ಣ ನಮಗೆ ಎಂಕ ಆಪುಜಿನ ಬಂಡಿ ಎಟ್ಟುக்கு ಬಾಕಿದಾಕಲೆಗ ಆಪುಂಡ ಇಜ್ಜ ಪನ್ಪುನ ಪ್ರಶ್ನೆ ಎಂಕ ಆಗತ್ತಿಚ್ಚಿ ಎಂಕ ಆಪುಜ ಎಂಕ ತಿಕ್ಕನ ಒಂಜಿ ಶಬ್ದ ಆಗಿ ಪೊರ್ಲುದ ಪನೋಡೊಂದುಂಡು ಅಂಚ ಮೂಲ ಬಾತು ಕೂಲ್ದೆ ಏರ ಅಂಚಿಟ್ಟು ಬಾರ್ಕು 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 ಅಶೋಕ ಕಟ್ಟಡ ಒಂಜಿ ಬೆಲ್ಚಪ್ಪನ ಕುಲ್ಲ ಎಲಕ ಕುಲ್ಲಾದೇರು ಬತ್ತಿನಕ್ಲೇನು ಎದುಕೊನೋಡು ಸತ್ಕಾರ ಮಲ್ಪೊಡು ಸಂಸ್ಕಾರ ನಿಜ್ಜತ ಆತ ಜವಾಬ್ದಾರಿ ಚೆನ್ನಾಗಲು ಅವಳು ಇಡ್ಬೋದು ಬಾತಿರ ನೆಂಚಿನೇನು ಯಾನು ಮೂಲ ಅಂಜೋ ಅತ್ತ ಎನ್ನ ಎದುರು ಬಾತು ಬಾತಿರಲ್ಲ ಅತ್ತ ಇಲ್ಲ ಚಂದಗೋಪೆ ಆತದಲ್ಲ ಚಪ್ಪೆ ಅತ್ತ ಆಗಲ ಧೈರ್ಯ ಉಂಡು ಅಂಜಪುರದಲ್ಲ ಸಸರೊಡು ತೂಡುಂದೆಲ್ಲ ನಿಜವಾಯಿನ ನರಮಂಜಂಡ ಎದುರು ಬತ್ತು ಬಾತಿರ ಓಡಿತ್ತನ್ನ ಬರ್ತಾರೆ ಇಜ್ಜಿನ ಅವಲೆ ಗುಲ್ಲು ಇದೇಂಗ ಅಂಜೋ ಪುಂಜೋ ಒಂದು ಸುರುಕು ನಿಗಂಟ ಇದೀಗ ಬಿಡುಪು ಜನ ಎಂಕ್ ಈತ ಮಲ್ಲ ಅಧಿಕಾರ ಮಲ್ಪುನ ಎಂಕ್ ಆನು ಪೊಣ್ಣು ಅನ್ನಜ ಬೊಕ್ಕ ಈ ಊರ್ದ ಆಲ್ವಿಕೆ ಈ ಅತ್ತ ಮಾಡ್ತಾರೆ ಆಲ್ವಿಕೆ ಅಂದ್ ಯಾನ್ ಒಕ್ಕಡೆ ಬಿದೈತ್ನಾಗಲಿಕ್ಕೆ ನೇರ್ನಿ ದೈ ಇದು ನಮ್ಮ ಕುಟುಂಬದ ಅವಲಾಯ್ತವೆ ಅಂದ ಎಂಜಿನ ಅಂದ್ರೆ ಮಾತ ನಮ್ಮ ಪಾತ್ರದ ಪ್ರಯೋಜನ ಇತ್ತು ನಮ್ಮ ಪಾತ್ರೆ ನಮ್ಮ ಸ್ವಾಭಿಮಾನ ಕಡಿಮೆ ಆಗ ಅಂದ ಐಕ್ ನೇತ್ರ ಪಾತ್ರೆ ಅಂದೇ ಒಂಜಿ ಜನ ಉಂಟು ನಮ್ಮಡ ಐನೆಲ್ಲ ಪುಗ ರಗಲಜಿ ಪ್ಯಾ ಎಂಚಿನ ಏನ ಒಂದು ಉರಿಪುನ ಪ್ಯಾ ಹೊರ್ತು ಒಂತ ಇಪ್ಪು ಅಪ್ಪ ಅಂದ್ ಬಂದ ರಕ್ತ ಅಕ್ಷರ ಬರ್ಪು ಪ್ಯಾ ಅಂದ್ ಬಂದ ಒಂದೇ ಬರ್ಪು ದಾನೆ ಮಾರದ್ದು ಸುಮಾರು ಕೊಡ್ತಾರೆ. ಅಯ್ಯೋ ದೇವರೇ, ಈವರಿ ಎಂಕ್ ಹೆಚ್ಚ ಪುಟ್ಟಿಯನ ಮಗ ಯಾನಿತ್ತ ಬೆಚ್ಚ ಬಂತಂದುಲ್ಲೆ ಮೂಜೆರಕ್ಕೆ ಕಡೆ ಅವಳು ಬಿಡ್ತು ಲೋಕಡು ಎಂಚೆಂಚಿನಕ್ಲೆ ಒಂದು ಕಾಲ ಬರ್ಪುಡಪ್ಪ. ದಿಕ್ಕಿನಾನೆಲ್ಲ ಬರ್ಪುಜಿ. ಐನರ ಮುಟ್ಟಾಂಡಲ ಉಂಟು ಮಾರ್ರೆ. ನಿಕ್ಕಂತೂ ನಿದ್ರೆ ಬರ್ಪುಜಿ. ನಿದ್ರೆ ಬರ್ಪುನಕ್ಲೇನೆ ಜಪ್ಪೆ ಬಿಡ್ಪುಜಿ. ಏಪತ್ತುಲ್ಲ ಅಬೆ ಅಬೆ ಅಬೆ. ಅಗತ್ಯ ಅಗತ್ಯದಿಂದ ಲೆಪ್ಪೇನಪ್ಪ ಸಾವುದಯ ನಿದ್ರೆ ಕಣ್ಣು ಬಿಡ್ರಾಗುಡು. ನಿದ್ರೆ ನಿದ್ರೆ ಕಣ್ಣು ಬುಲಾರ ಆಪುಜಿಂದ ಕಣ್ಣು ಬುಲಾದೆ చెప్పుడు. ಕಿರಿಕಿರಿ ಹಚ್ಚಿನ ಅಪ್ಪೆ ಬೊಬ್ಬೆ ಆಟ ಹೊಡ್ತಿ. ಬೊಬ್ಬೆ ಮಾಡ್ಲತ್ತಲ್ಲ ಸೊರನೆ ಅಂಚ ಸೊಂಟ ಬೈನಡಿ ದಾಲ ತೀರುಜಿ ಮಗ. ಅವಂತ ಸಮಯ ಆತ ಮಲ್ಲ ತೂಡಿ ಬುಕ್ಕ ಬೋಪೇನ ಅಂಚತ್ತಿ ಸೊನ್ನೆ ಒಂದು ಮರ್ದು ಮಲ್ಪುಗ ಅಂದ್ ಮರ್ದು ಬೌಲ ಮತ್ತುಜಿ ಮಗ. ಅಪ್ಪೆ ನಮ್ಮ ಜಾಲ್ಗೊಂಜಿ ಜನ ವೈದ್ಯ ನಮ್ಮ ಜಾಲುಗ ಅನ್ನ ದಾಲ ಮೂಜಿ ಮುಕ್ಕಲು ಕೊಡ್ದು ಕಡಪುಡಿಯಾ ಐಕಿಲ್ಲ ಯಾರ ಅವಡ ಐಕೆ ಅಂಚತ್ತಪ್ಪೆ ಬೊಕ್ಕ ನಮ್ಮನೇ ಕುಟುಂಬ ತೋಜೋಡು ಬೊಕ್ಕ ಎಂಕ್ ಪೂರ ಬಾತೆ ರೆಡ್ಡಿ ಆಪುಜಿ. ಕುಟುಂಬದಲ್ಲ ಪೂರ ಉಳಾಯಿ ನೆತ್ತಿನ್ನು ಮಾರಾಯ ಮೊರನಿ. ಓ ಕುಲೆಕ್ಕ ಅವು ಅತ್ತಪ್ಪೆ ಇರೆಗ್ ಅಂದಾಜಾಯಿ ಜೇರಿಂದು ಅಂದಾಜ ಬಂದ್ಪಾನ ಎನ್ನ ಬೆರೆಲ್ದ ಕೊಡಿನ್ ತುಳಿ ಇಂಚಿ ಸಾವಿಯ ಮಂಜಲ ಮಂಜಲ ತೋಜುಂಡು. ಈ ಕೈ ದೆಕ್ಕದ ದಿನೇತನ ಉಗುರು ನಿಕ್ಕ ಸನಿ ಮೀರರ ಆ ಉಗುರು ದಪ್ಪೆರ ಸಂಕಟ ನಿಕ್ಕೆ ಎಂಚಿನಪ್ಪ ಯಾನು ಉಗುರು ದೆಪ್ಪಂದಿನ ವಿಷಯ ಬಾತೇರ್ನ ಎನ್ನ ಬೆರಳದ ಕೊಡಿನ ತೂಲೆಂದು ಏನವಾರಾಧೇನಿ ಬಂದೆಯ ಮನೆಗೆ ಆ ಕ್ಷೇಮವೇ ನಿನ್ನಯ ಜನನಿಗೆ ಬೀಳು, ಕ್ಷೇಮವೇ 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 ನಿನ್ನಯ, ಕ್ಷೇಮವೇ ನಿನ್ನಯ ಜನನಿಗೆ ಬೀಳು. ಪ್ರೇಮ ತೋಳಿರುವನೆ ತವ ಪಿತ ಹೇಳು, ಏನು ವಾರಾಧಿಲಿ ಬಂದೆಯ ಮನೆಗೆ, ಮಾಲಿನಿ ಮಣಿ ದಿಂದನ ದಿನ್ನತೆ ತೊಂದನ ದಿಲ್ಲತೆ ತದೆ ದಿಲ್ಲತೆ ತದೆ ದಿಲ್ಲತೆ ತದೆ ದಿಲ್ಲತೆ ತೈ ದಿಲ್ಲತೆ ತೈ ದಿಲ್ಲತೆ ತೈ ದಿಲ್ಲತೆ ತೈ ದಿಲ್ಲತೆ ತೈ ದಿಲ್ಲತೆ. ಸರಿ ಜನ ಸೊಂಟೊಡೆ ಈತನ ಅಲಿಪುನಾಗ ಒಲ ಸರಿ ಪುಣ್ಣ ಸೊಂಟ ಎಲ್ಲ ಒರಂಬಾರೆ ಅವು ಮುಗಿನ ಅಕ್ಕಲ ಇರಗೆ ತಾಯಪ್ಪೆ ತಾಯೇ ತೀರಂದನ ಕಾಲೋಡು ತೀರುಂಡ ಸರಿ ತೀರ್ನಲಕ್ಕೆ ತಂದು ಮಾಮಿ ಈ ಪ್ರಾಡ ಇಂಚ ಇರುತ್ತೆ ಅಪಗೆಂಚೆತ್ತರ ಕಳುವೆ ಪೋಲದೆ ನೋದ ಮನೆ ಅಲ್ಲಿಯಾಗ ಇಂಚಿ ಬಲ್ಲ ಮಗ ಮಾಮಿ ಇದು ಏನು ನಾನು ರಾದು ರಾದು ದೋ ಓ ಅಂದ ಮಗ ನಿನ್ನಂತೂ ಬಂದೆ ಏತು ಸಮಯ ಅಣ್ಣು ಮಗ ಅಂದು ಮಾಮಿ ಎಪ್ಪತ್ತುಡಳ ಎನ್ನ ಕಣ್ಣು ನಿನ್ನನೇ ನಾಡುದಿತ್ತು ಮಗ ಹಿಂಗೆಲ್ಲ ಬರ್ತೀರಿ ಆತ ಈ ಸಂಬಂಧ ನಾನಾಗ ಅಂಚಿ ಬೋಪ್ರ ಬರ್ಪ್ರ ಮತ್ತೆ ಬೋಟು ಮಗ ಸಂಬಂಧ ಕಟ್ತಿ ಬಿಡ್ಬಿಡಾತು ಇಂಚಲ್ಲ ಮಗ ಸೌಖ್ಯ ಸೌಖ್ಯದ ಸಾರದ ಗೊತ್ತಾಗ್ಬಿಡು ಊರು ಮಾತು ಇಂಚೊಲ್ಲೇರು ಮಗ ಮಾತೆಲ್ಲ ಸೌಖ್ಯ ಅರಮದವರ ಇಂಚೊಲ್ಲೇರು ಮಾತೆಲ್ಲ ಖುಷಿ ಅಪ್ಪ ಇಂಚೊಲ್ಲೇರು ಮಗ ಐದು ಮುಖ್ಯ ನಮ್ಮೇಲೆ ಇಂಚೊಲ್ಲೇರು ಮಗ ಒಲದ್ಯಾರ ಅವು ಪಂಡ ನಿಕರ್ತ ಬಂದು ಯಾನೆ ಅಪ್ಪ ಅಂಡ ಅಪರೂಪಗದ ನಿನ್ನ ಇಲ್ಲಾಡ ಬತ್ತೇನಂಡ ನಿನ್ನ ಅಮ್ಮೇಲೆ ನನ್ನ ತೂಂಡ ಒಂಜಿ ವಾರ ಏನದು ಬುಟಿಯಾರನೇ ಇಜ್ಜು ಮಗ ಈ ನೀವು ಓಡಿಸಿ ಎಲ್ಲ ಓಡಿಸಿ ಎಲ್ಲಾಜಿ ಬೋರ್ಜಿ ಪಡೆದು ಉಂತಾದು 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 ಮುಖದ ವಿಶೇಷ ಪಂಪುನತ್ತಾವು ಅಪ್ಪೆ ಅಪ್ಪೆ ಏರು ಒಂಜು ವಾರ ಬುಡ್ಪೆ ಇಜ್ಜೇರು ಮೊಲ್ಲ ಅಮ್ಮೇರು ಮಗ ಏರೇನೆ ಏನೇನು ಇತ್ತೆ ಗೊತ್ತಾ ನಿನ್ನ ಅಮ್ಮೇರು ದಾಯ ಏನ ಈರೇನು ಬುಡ್ದು ಪೋಯಿ ನೀನು ಒಂಜಿ ವಾರ ಅಣ್ಣ ಬುಕ್ಕ ಅರೆಗೋಲ್ ಗುಡ್ಸೋತು ಎಂಚಿ ನಾನು ಕೇಂಡಣ ಏ ಇರ್ ಪಂಡಾರ ಎಂಕನೊಳೆ ಆತೊಂಜಿ ಇಂದು ಓಹ್ ಎಡ್ಡೆಪ್ಪು ಅಂದ ಅಂದಪ್ಪ ಆತಲ ಎಡ್ಡಪ್ಪು ಆ ಭಾರಿ ಎಡ್ಡಾಡ್ತು ಅಂತೇನೆ ಅಂದ ಇತ್ತಾಡ್ಲ ಬತ್ತಾತ ಮಗ ಭಾರಿ ಖುಷಿ ಅಣ್ಣ ಮಗ ನಾ ಈತ ಪರ್ಣ ಆತ ಅಣ್ಣಂಗಿತ್ತೆ ತೇರು ಅಂದಪ್ಪ ಬತ್ತ ಮಗ ಎಂಚೊಲ್ಲ ಅಂದ ಮಾಮಿ ಓ ರಡ್ಡು ಜನನೇ ಪಾತಿರೊಂದಿಲ್ಲ ಅಂಡ ಯಾನ್ ಬತ್ತಿನಂಚಿನ ಪೇಲೆ ಚಂದ್ರಾವಳಿನ ತೂವೊಡುಂದು ಅಲ್ಲ ಮತ್ತೆ ಪಂಡ್ರಿ ಪ್ರಯೋಜನ ಮಗ ಸತ್ಯಪ್ಪ ನೋಡುದಣ್ಣ ಒಂಜಿ ಅರೆ ಗಳಿಗೆ ಇಲ್ಲದ ಉಲ್ಲಾಯಿ ಕುಲ್ಲಿ ಅಣ್ಣ ಇಜ್ಜಾಲು ಹೋಗುನು ಬೇಲೆ ಬೊಡ್ಚಿ ಬಂಡಲ ಬೇಲೆ ಮಾಡ್ಕೊಂಡು ಬಂಡಲ ಕುಂಟಾಡ್ತೀನಿ ಎಪ್ಪತ್ತುಲ್ಲ ನೆಲ ಬಚ್ಚಿನು ಅಪ್ಪೆಗೆ ಬೇಲೆನೇ ಇಜ್ಜಿ ತೀರೋಡ ಮಗೈತೆ ಊರಾಲೆ ನಿನ್ನ ಬೊಡದಿನ ಪ್ರಯಾಣ ಮಾತ ಯಾನು ಬೆಂದಿನ ಬೆನ್ಪಾಟ ಮಾತ ಉಂಡಾತ ಅವು ಇತ್ತೇನೆ ಗೊತ್ತಾ ನಿಂಗೆ ಆಯ್ತಾ ಉಲ ಇಪ್ಪಡು ಮಗ ಲೆಪ್ಪಡ ಇರ್ದಾಯ್ತ ತೆಮ್ಮಲಪ್ಪನು ಅದೇ ಲೆಪ್ಪುಡ್ಚ ಮಗ ಇಂದು ಚಂಡುರ್ಲಿ ಚಂಡ್ರುಲಿ ಕುಕ್ಕುದ ಅಲೆಗ ಪುದರಿಜ್ಜೆ ಚಂದ್ರಾವಳಿ ಮೋಕೆಡ್ ಲೆಪ್ಪುನು ಮೋಕೆಡ್ ಚಂಡ್ರುಲಿಯಾ ಬುಕ್ಕದ ಉಂಡು ಮಗ ಈ ಮಂದಿ ಪದ ಕುಳ್ಳೋನ ಎಂಕ ಅಧಿಕಾರ ಉಂಡು ಅಧಿಕಾರ ಉಂಡು ನಿಕ್ಕೆ ಮಣ್ಣಂಗಟ್ಟೆ ಬೀಗದ ಕೈ ಬಿಡ ಎನ್ನಡ ಯಾನು ಸೈ ಅಂದೆ ನಿಕ್ಕೆ ಬೀಗದ ಕೈ ದಿಕ್ಕಾದು ಏಪ ಸೈಪುರು ದಿಕ್ಕ ನೋಡ್ಚಿ ಕಂಡ್ರೆ ಅಪ್ಪಾಜಿ ನಾನು ಅಂತ ಅಂದ್ರೆ ಓ ಚಂದ್ರಾವಳಿ ಈ ದಾದ ಮಗ ಉಲಯೇ ಕುಲ್ಲೊಂದು ಹೊರಪಿ ದೈವಲ್ಲಾಗೈ ಇಂಚ ಅಡ್ಡ ಕೋಲು ಬತ್ತಿ ಅಂತ ಏತು ಕಟ್ಟೋಡಿಯ ಏತು ಕಟ್ಟುಂಡಲ ಮಲ್ಲೇಜಿ ಮೋಲೆನ್ ಬಿಡ್ಪುಜಿ ದೈವ ಪೂಜೆ ಕೈದು ತುಲೆದಾದ ಓಡೆಗ ಓಡೆಗಾವು ನಾದೇಕಾವು ಅವು ಅವೇನ್ ಪದಾರ್ಥನಿ ಅವ ಚತ್ತಿ ಎಕಡ ಕೊನ ಕೊನಕು ಕೊಡಪನ ಎಕಡ ಕೊನದಾತನ ಯಾನ ಅಂಡು ಅವು ನೀರು ಚಿಂಜಿ ಬುಕ್ಕ ದುಣ್ಣ ಎದೆರ್ಪಿರ ನೀರು ತಿಂಜಿ ಬುಕ್ಕನೆ ದುಣ್ಣ ಐಕು ತುಂಬ ದುಣ್ಣ ಒಪ್ಪನೆ ಅಂಚತ್ ಈ ಯಾವುದೇ ಪದಾರ್ಥನಿ ಅವಳು ಬಾಲ್ದಿನ ಕೊನದ ಐಕು ಮೈ ಅವಳು ಬಂಗಾರ ತೆಚ್ಚಪ್ಪ ನಿನ್ನ ಅಮ್ಮನವು ಒಲ್ಲಿದ ಇಚ್ಚ ನಿನ್ನ ಹಿರಿಯನವು ಹಂಚಿದ ಇಚ್ಚ ಅಂಚಿ ಅಂಚಿದಲೂ ಇಂಚಿದಲ ಉಂಟು ಐನು ಪಾತೊಂದು ಮೆಲ್ಲಿದಿನ ಇರ್ನ ಮೋಣದ ಲೆಕ್ಕ ಉಂಡವು ನಿನ್ನ ಮನೆ ಬಾರಿ ಎಟ್ಟು ಉಂಟು ಯಾರು ಯಜಮಾನ್ತಿ ಬರ್ಚಾ ಉಂಡು ಸ್ವಲ್ಪ ದಿನ ಮಗ. ಬರ್ಚಾ ಬರ್ಚಾ ಉಂದಿಲ್ಲ ಹೋಯ್ತಾ ಅಂಚಿದಕ್ಕೂ ಹತ್ತು ಮಗ ಏನು ತಿಗಲೆಗೆ ದಕ್ಕಿಲ್ಲ ಕಂಡು ಅತ್ತು ಮಾಮಿ ಏತು ಬೇಳೆ ಮತ್ತೊಂದು ಗೊತ್ತಿಲ್ಲ ಎಕ್ಕಡಿಂಚಿ ಬಾಜರ್ ದಿಕ್ಕಿದೆ ಮುಗಿಯದೆ ಕೈ ತುಲೆ ಎನ್ನ ಅಯ್ಯೋ ಎಂಚಿಂಚಲ್ಲ ನಿಕ್ಕಲಾಡಿ ಬೇರೆ ಇಜ್ಜಿ ಕಾಪುನಾಜಿ ಮುಖೆಂಚಿನ ಲೆತ್ತದೆ ಆಗುತ್ತಂಡ ಕೂಡ ಒಂಚಿ ಪೋರಲ್ ಜಾರ ಅಂತಾರೆ ಶುರು ಮಲ್ಪೆ ಏನು ಮಲ್ಪ ఆయన ಸ್ವಭಾವನೆ ಎಂಚ ಆ ಎಂಕ ಎಂಚ ಪುಟ್ಟಿಯನ ಮಗ ಎಂದ ಎಂದ ಪುಟ್ಟನಗನ ಮುಖೆಂಚಿನ ಎಂಚ ಪುಟ್ಟ ಕುಲ್ಲಲ್ವಾ? ನಿಕ್ಕಲ ಕುಟುಂಬ ಯಜಮಾನ್ತಿ ಯಾನು ನಿಕ್ಕಲ ಜನ ಅಂದ ಮಗ ಉಲ ಏ ಕುಲ್ಲು ಬೇಲೆ ಮಲ್ಪನತ್ತು ಇಚ್ಚಿ ನೆಲ ವಚ್ಚರ ಉಂಡು ಎಲ್ಲ ಬುಕ್ಕೊಚ್ಚಿಲ್ಲ ಕುಂಟದಕ್ಕಿರುಂಡು ಕುಂಟುದಕ್ಕೆ ಕುಂಟುಗೆ ಮಣ್ಣು ಬಾಡು ಬತ್ತಿ ಬಿನ್ನೆರು ಬೈದ್ರೆ ಮಗ ಬಿನ್ನೆರ ಅಂದಪ್ಪ ಏರಾಂಡಲ ಬತ್ತಿಪ್ಪೇರಿ ಎಂಕರೆ ಆರ್ನ ಏರ ಸಂಬಂಧದಕ್ಲ ಆರ್ನ ಅತ್ತು ಇತ್ತ ಯಾನು ಏರಿಂದ ಪಂಡ ನಿಗೆ ಕುತೂಹಲ ಕಮ್ಮಿ ಆಪುಂಡು ಅಂದ ಮೆಲ್ಲ ಅಂಚೆ ತಿರುಕಲಾಗೆ ಹೂವು ಅಂಚೆ ತಿರುಕಲಾಗೆ ಮೆಲ್ಲ ತಿರುಕು ಮೆಲ್ಲ ತಿರುಕು ಹೌದಾ ಅಧಿಕಾರ ನಾನು ಇನ್ನು ಕಂಬಳದಲ್ವ ಅಂಚೆ ತುಲ ಮಗ ಸ್ವಲ್ಪ ತುಲಗೆ ಏರ್ ಏರ್ ಬೈ ಅಕ್ಕ ನಾಗವೇಣಿಯು ಬಂದಕ್ಕನ ಪದಕಿ ಬೇಗ ತುಳಿರಗಲು ಪರಸಿದಳಾಕೆ ಆ ಅಕ್ಕ ನಿನ್ನ ಏತು ಸಮಯ ಉಂಟು ತೂವಂದೆ ಯಾನ್ನ ಕಾತೊಂದಿತ್ತೆ ಏಪ ತುಪ್ಪುನಿ ಏಪ ತುಪ್ಪುನಿ ಅಂದ. ಇನಿ ಅವಕಾಶ ಒದಗದು ಬರ್ತೇನೆ ಏತು ಪೊರ್ಲು ತೋಜು ಹೋಗುತ್ತದೆ ಗುಂಡು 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 ಅದು ದಾದ ಮಾತ್ರ ಕುಲ್ಲೊಂದು ಜಿಂಪುನತ ಅಂಚತ್ತದ ನೀರು ಬಾರ್ದಿನ ಕಡ್ಲೆದ ಲೆಕ್ಕ ಬಾತೊಂದೇವಲ್ಲ ದಿನ ದಿನ ಒಂಜಿ ಎಡ್ಡೆ ಬಂಡೆ ಕಡ್ಲೆದ ಲೆಕ್ಕನೆ ನನ್ನ ಬೇತೆ ಬಂಡಿ ಜೈ ಇಜ್ಜಿಜ್ಜಿ ಆಗ್ತದೆ ದಾನಿ ಇಂಚಿನ ಸಾಧನಕ್ಕೆ ಮದತು ಗೊತ್ತು ನನಗೆ ಒಂಜಿ ಗಳಿಗೆ ಬತ್ತನ ದಾನಿ ಅಪ್ಪಡಿ ನಿಕ್ ಬರಡು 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 ಎನ್ನೊಂದಿತ್ತೆ ಆಂಡ ಸಮಯ ದಿಕ್ಕೊಂದಿಜ್ಜಾನೆ ಓ ಅಂಚನ ಎಲ್ಲ ಪೋಯ ನಾನೊಂಜಿ ಬೇಲೆ ತಿಕ್ಕು ಐಕ್ ಬೋಡಾದು ಇನಿ ಬರೋಡು ಎಂದು ತೀರ್ಮಾನ ಮಲ್ತೆ ಗಾಯನ ಪಂಡ ಈ ಪಂಡ ಕಡಪುಡಿ ಅತ್ತ ಆ ಪ್ರಾಣರು ಬತ್ತೇರಾ ಪ್ರಾಣಿರು ಬತ್ತೇರು ಅಂದ ಅಂದೆ ಪ್ರಾಣೆ ಏತು ಹೊರತು ಬರ್ತೀನಿ ಗೊತ್ತಾಯ್ತು ಇಜ್ಜಿ ನಾನೇ ನಾನು ಗೊತ್ತಾಯ್ತು ನಾನು ಇತ್ತೆ ನಮ್ಮನು ಒಂಜಿ ಮನ್ಪೆ ಮಗ ಏರ್ ನಮಿತ್ತಾನ ಈ ಹಲ್ಲೆ ಮಲ್ಪುಲ ಪ್ರಾಣ ನಮಿತ್ತ ಮಿನಿ ಹಲ್ಲೆ ಮಲ್ತಾಂಡ ಎನ್ನ ಕೈ ಇದ್ದ ಬಿರೆನುಡುತ್ತ ನಿನ್ನ ಮುಸುಂಡು ಇಪ್ಪು ಹೌದಾ ಅಪ್ಪ ದಾಯಿಗನು ಆ ಪ್ರಾಣ ಇಚ್ಚಿಂಡ ಈ ಪುಟ್ಟಿಯನ್ನ ಎಕಡ್ದೆ ಕಾಣ್ಲಕ್ ಸಮಯ ಇತ್ತು ಇತ್ತ ಅಮ್ಮೀರ್ ದಾಯ ಪೋಯಿ ನಂದು ಇತ್ತೆ ನೀ ಕಾಣ್ರ ಬೀರಿ ಎಂಚಿನಪ್ಪ ಎಂಜಿನ ಪ್ರಾಣಿರ ತಂದೆ ಮಗ ಚತ್ತು ಮಗ ಅವನಿಂದ ಜಾತಕ ಮತ ಸರಿಯಾದ ಇಜ್ಜಾನು ಮಗ ನಿನ್ನ ಆ ಬ್ರಾಹ್ಮಣ ಪ್ರಾಗಾರ ಬರ್ತದೆ ಐನು ಪೂರ ತಿದ್ದುಪತಿ ಮಲ್ತದೆ ನಾಳೆ ಹೋಮ ಮಾತ ಮಲ್ತಿ ಬುಕ್ಕ ಈ ಇಂಚಾನ್ಲ ಆಯ್ನಿ ಪ್ರಾಣ ದೂರಡ್ಜಿ ಅತ್ತುರಿ ಎಂತು ಬತ್ತಾತ ಒಂಜಿ ನಾಲೈದು ದಿನ ಆಂಡಲ ಕುಲ್ಲುದು ಪೋಡು ನಿಕ್ ಬೋಡಿನ ವ್ಯವಸ್ಥೆ ಏನ್ ಮಲ್ಪುವೇನೆ ಚಂದ್ರಾವಳಿ ಓ ಈ ಪಂಡು ಕಡಪುಟ್ಟಂದ ತೂವಡೆ ಬಂಡದು ಐಕ್ ಬೋಡಾದು ಅಮ್ಮಸೊರಡು ಏನು ಸೀದ ಬತ್ತೆ ಅಂದ ಆರ್ಡೆಲ್ಲ ಪಂತುಜಿ ಎನ್ನ ಕಂಡನಿ ಕೃಷ್ಣ ಇರತ್ತ ಆರ್ಡ ಪಂತುಜಿ ಅನ್ನು ಅರೆಗೆ ಏನನ್ನು ಬುಡ್ದು ಉಪ್ಪೇರ ಆಪುಜಿ ಐಕ್ ಬೋಡಾದು ನಿನ್ನ ನಿಕ್ಕೆ ತೂದು ಪಾತಿರ್ದು ಪೋಡು ಅಮ್ಮಸೊರಡು ಬತ್ತೆ ಯಾನ್ ನನ್ನ ಪಿತಾಡುವೆ ದಾದ ಮಗ ಅಲೆ ತೂಲೆ ಪಿತಾಡ್ದಿನಾರು ಏನು ಅಲೆ ಆಲ್ ಪೋಪೊಲ್ಗೆ ಓಡೆ ಇಲ್ಲಡಕ್ಕೆ ಒಂದು ಒಂಜರ ಬಂಡಿ ಜನ ಪಂಡ ಉಂತು ಜೊಲಾಲು ಅಂದ ಈ ಬಣ್ಣತ ಯಾನ್ ಬಂಡ ಮಗ ಅದ ಮಾಮಿ ಈ ದಾನ ಮಗ ಪಗೆ ಮಾರಿಲ್ಲ ಇಲ್ಲಡ ಬತ್ತಿನ ಅತ್ತ ಮಾಮಿ ಆಲ ಯಾತ ಎಟ್ಟೆ ಬಿಡು ಬಂದಾಗ ಈ ಉಂತುಜಿ ಬಂದಾಗೆ ಆಲ್ ಇಡ್ಡಿಡು ಪಂಪಲ್ ಅಂದೆ ಆಂಡ ಎನ್ನ ದೇವರಿಜ್ಜರ ಮಧುಸೂದನ ಕೃಷ್ಣ ದೇವರು ಅರೆಗೆ ನನ್ ಒಂಜಿ ಗಳಿಗೆ ಬಿಡ್ದು ಪೆರಾಪುಜಿ ಅಂದ ಈ ಬೆಲೆ ಮಲ್ಪುವಾಗ ಯಾನಿಗೆ ಬತ್ತಿನ ಅರೆ ಗೊತ್ತಿಜ್ಜಿ ಯಾನು ಬಂಡೇನಾಂಡ ಆಯೆಲ್ಲ ದಾಳ ಬಿಡ್ಚುವನೆ ಇನ್ನು ರಡ್ಡು ದಿನ ಉಂಟು ಹೆಚ್ಚ ಬಿಡ್ಚಿ ರಡೇ ರಡ್ಡು ದಿನ ಉಂಟು ಬೊಕ್ಕ ಯಾನೇ ಕಡಬಿಡುವ ಮಗ ಉಂತುದೊಲಿಯೇ ಅಂಡ ಪನ್ಪುನಕ್ಲು ಪನ್ಪುನ ತೋಜ್ಜಿ ಬೊಕ್ಕ ಯಾನೆಂಚ ಉಂತುನಿ ಯಾನ್ ಬಂದೈತ ಯಾವಂದ ಅಂಚತ್ತು ಮಾಮಿ ಬೊಕ್ಕ ಎಂಕ್ಲು ಏತಂಡಲ ಪೊಣ್ಣು ಪೊಂಜೋಲತ ಎಂಕ್ಲು ಬಂಡ ಸರಿಯಾಪುಜಿ ಆಂಜೋ ಪನೋಡತಿ ಇಲ್ಲ ಒಂಜಿ ಪುದರ್ಗೆ ಆಂಜೋ ಇಜ್ಜರ ಅವೊಂದತ್ತ ಒಂದು ಯಾವ ಅಂದಯ್ಯ ಒಂಚೂರು ಭಾಷೆ ಇತ್ತದಕ್ಕೆ ವರ್ತನೆ ಮಾಡುವ ದಾದಪ್ಪೆ ಎಂಚಿನ ಅಂಡ ಗೊತ್ತು ನನಗೆ ಎಂಚಿನ ಅಂಡ ಈ ಪ್ರಪಂಚ ಇಜ್ಜ ಉಲ್ಲ ಉಲ್ಲ ಇಲ್ಲ ನಿನ್ನ ದೊಣ್ಣೆ ಲಾಂಡ್ ಈ ಲಾಂಡ್ ದಾದ ವಿಷಯ ವಿಷಯ ದಾಲತ್ತು ಅಲ್ಲಿ ಗೋಪಾಲ್ಗೆ ಅಲ್ಲಿ ಗೋಪಾಲ್ಗೆ ಪಾಡು ಬೈದಿಂದ ಭಾರತ ಅತ್ತಂಬೆ ಇಲ್ಲ ನೀವು ಬಿದ್ದರೆ ಬಂದಾಗ ಗೋಲ ಮಾಡ್ಕೊಂಡು ನಾಲ್ಕರ ಉಂತಿರವನು ಯಾನು ಮಣ್ಣು ಯಾವ್ಜಿಗೆ ಆಲು ಮಣ್ಣು ಯಾವ್ಜಿ ಪನ್ಪುನಕಲೇ ಬನ್ನೋಡುಗೆ ಅಂದ ನಿಕ್ಕೊಪ್ಪ ಅದು ಗೊತ್ತ ಒಂದು ಅತಿಗೆಮ್ಮ ನಾಲ್ ದಿನ ಉಂತೋಡಿಗೆ ಬಂಡೆ ಈ ಏರಿಗೂ ಬಡದು ಪನ್ಪುನ ಅಯ್ಯೋ ಹೆಂಗ್ ಮಾಡೋದಂತ ಅಗ್ಲಿಗೆ ಮಾಡೋದು ಈ ಮರ್ಯಾದೆ ಮೂಯಿ ಕಾಲು ಬರುವರೆ ನೀ ಬಿಂದಿರ ಬರ್ತಾರ ಅಂಚ ಪಂಡ ಏರಾಂಡ ಉಂಚುವರ ಮಗ ಬಂಡಿದ್ದ ಯಾಕೆ ಪನ್ಪುಕ ಉಂತದೆ ಪೊಲ ಕಾಣಿ ಬಿಡಿ ಮಾಡ್ಪಡ್ತಿ ಅದು ಬನ್ನಿ ಅತಿಗೆಮ್ಮ ಇದು ಒಂದು ನಾಲ್ ದಿನ ಉಂಟದ ಬೋರ್ಡ್ಗೆ ಬೋರ್ಡ್ಗೆ ಏನು ನಿನ್ನ ಅಮ್ಮೆ ಬಣ್ಣಲ್ಲ ಯಾನು ಬಂಡಿದ ಕಾರವಲ್ಲ ಈಯೇ ಬಂಡಿದ ನಿನ್ನನ್ನೇ ತಿದ್ದೋಡ್ದ ಬ್ರಹ್ಮಗಳ ಬಲ್ಲಿ ಒಂದು ಅತಿಗಮ್ಮ ಈ ರಮಾಸರುಡು ಬರ್ತೀನ ಅಂದು ಒಂಜಿ ನಾಲ್ ದಿನ ಉಂತುದು ಬೋಯತೆ ದಾಯ ಅದು ಗಡಿಬಿಡಿ ದಾನೆ ಗಡಿಬಿಡಿ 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 ಮಲ್ತೊಂದುಲತ ಎಂಚಿನ ಗಡಿಬಿಡಿ ಅಂತ ಅವಳತ ಗಡಿಬಿಡಿ ಯಾನ್ ಇಲ್ಲ ಪನಂದೆ ಬರ್ತೀನಿ ನಾನು ಪನಂದೆ ಬರ್ತೀನಿ ಪನಂದೆ ಆತೇನ ಪನಂದೆ ಬರ್ತನ ಕಾರಣವಾಗಿ ಈತ ಗಡಿಬಿಡಿ ಮಲ್ಪನ ನಾನು ನಾಡೊಂದು ಪೂಜಾರ ಏರ್ ನಾಡು ಎನ್ನ ಕಂಡದಿ ವಿಷಯ ಎನ್ನ ಕಂಡನಿಲ್ಲ ನಾಡೊಂದು ಪೇರು ಅರಗಿ ಯಾನ್ ಇಚ್ಚಿನ ಪೂಜಿ ಅದು ಉಂತುದು ಪ್ರೀತನ ಬಿಟ್ಟಿರಲಾರೆಯ ನೀರೇ ಆತನ ಬದಲಿಗೆ ಆತನ ಬದಲಿಗೆ ನಾನಿಹೆ ಚದುರೆಗೆ ಚದುರೇ ಅಜ್ಜಿ ಮಗ ಉಂತೋಡಿಗೆ ಅಲ್ಲಿ ಉಂತುದು ಅಲ್ಲೇ ಅಲ್ಲಿಗೆ ಅರೆ ಗಳಿಗೆ ಕಂಡನಿಗೆ ಬಿಡುದು ಅಂತೀರ ಬುಜ್ಜಿಗೆ ಯಾನ್ ಗೋಪ್ರಿ ಆತೇನ ಆತೆ ಅತಿಗೆಮ್ಮ ಈರು ಉಂತುಲೆ ಈರು ಉಂತುಲೆ ಅಂದು ಆ ಪೂಜಿ ಇಂದು ಅಂದ ಆ ಪೂಜಿ ಬಂಡ ದಾಯಂದ ಅವಡೆ ಎನ್ನ ಕಂಡನಿ ಎನ್ನ ಆತ ಮೋಕೆ ಮಲ್ಪೆ ಅರಗಿ ಎನನು ಬುಡ್ಲ ಆಪುಜಿ ಎಂಕ ಅರೆನು ಬುಡ್ದು ಉಪ್ಪೆರ ಆಪುಜಿ ಐಕ್ ಬೋಡದ ಎಂಕಲ ಸಂಬಂಧ ಅಂಚ ಉಂಡು ಚೆನ್ನ ಯಾನ್ ಕೋಡ ಆವ್ ಆವ್ ಅತಿಗಮ್ಮ ಅಪ್ಪಂಡ ಈರು ಸಂಗಾತಿ ಮಲ್ಪಲೆ ಒಂಜಿ ಗಲಿಗೆಲ ಆರನ್ನು ಬುಡ್ದುಪ್ಪರ ಆಪುಜಿ ನಾಂಡ ಇರು ಮಂಡೇ ಚಾಲ್ ಪೊಡ್ಚಿ ಕಂಡನ ಬದಕ್ ಇಣಿತ ಮಟ್ಟಗೆ ಯಾನುಲ್ಲ ಏನನು ತುರಿದೆಯೋ ಎಲೆ ಬಾವ ಏನನು ತುರಿದೆ ಏನು ಸುರಿದೆಯೋ ಇನ್ನೊಂದೆ ನುಡಿಯದೆ ಏನನು ಸುರಿದೆ ಎಂಚಿನ ಮಗನೀರು ಬೆದ್ದಿಯಾರ ಏ ದಾದ ಬಣ್ಣಿ ದಾದ ಬಣ್ಣಿ ಯಾನಿಚ್ಚಿಂದ ಎನ್ನ ಕಂಡನಿಚ್ಚಿಂದ ಆರುಚಿ ದಾದ ಬಣ್ಣಿ ಒಟ್ಟು ಬಾತೆ ನನ್ನ ಮಗ ಈರತ ಬನ್ನಿ ಎಂಚ ಕಂಡನಿಜ್ಜಂದ ಆರು ಉಂತು ಸೇರಿಂದು ಅಂದ ಆಳು ದಡ್ತದುಲ್ಲ ಅದಕ್ಕೆ ತರಿಪಾಡು ಅದು ಬೆಚ್ಚಾದನ್ನು ಬೆಚ್ಚದೆ ಈ ಬಾತೆರ ಬಣ್ಣ ಅಂಚ ಎಂದಾದ ಬಂಡ ಆಳು ಬಣ್ಣ ಕಣ್ಣನ ಜೇಲು ಕಣ್ಣ ಬಿಡ್ದು ಪೆಲ್ಲರು ಕಣ್ಣನ್ನ ಬದಲಿಗೆ ಯಾನುಲ್ಲ ಬಂಡಾನೆ ಅಂದ ಬಂಡೆ ಈ ನನ್ನ ಕಣ್ಣೇ ಅಪ್ಪನಾಗೆ ಮಾಚಿ ಕಟ್ನಾಯ ಮಾನ ಕಟ್ನಾಯ ಮರದಿ ಕಟ್ನಾಯ ಹಣಬರ ಕಟ್ಟ ನಿಕ್ಕ ದೇಪೆ ಕಂಡನಿ ಇದ್ದೇರ್ದು ಮಂಡ ಆಗಲ್ ಕಂಡನಿ ಬಿಡದು ಎಡ್ಡೆಡ್ ಉಳ್ಳೇರು ತೋಜೋಡು ಎಡ್ಡೆಡ್ ಇತ್ತಿನ ಆಗಲ್ ಪಾತೆರೊಂದು ಜರ ಎಡ್ಡೆಡೆ ಇನಿ ಒಂಜ್ ವೇಳೆ ಆರೆಗ್ ಪಾತೆರ ಜನ ಇತ್ತಿಂದಾಂಡ ಅಂಚೆ ಬನ್ನಿ ಅನ್ ಓ ಮಾರಿ ಬತ್ತನಾಯ ಒಂಜಿ ಶಬ್ದಗ್ ಒಂಜಿ ಅರ್ಥ ಆತು ಅದೇ ನೂತಾಯಿಪ್ಪ ಅರ್ಥ ಆಯ್ಪುಂಡು ತಪ್ಪು ಮಲ್ತ ಏನೇ ಅಂತ ದಾದ ಅಲ್ಬೋಡಪ್ಪ ಮಲ್ಪುನಂಜಿನ ಅಲ್ಲ ಕ್ಷಮೆ ಕೇಳು ಬೋ ಬೋ ದಾದ ಅಂದ ಆ? ದಾದ ಅಂದ್ ಯಾನು ಮಣ್ಣ ತಪ್ಪಾಣವನು ತಪ್ಪಾಂಡಿಗೆ ಅತಿಗೆ ಒಲ್ಪಡ್ದು ತಪ್ಪಾಯ್ತು ಓಲು ಕಿದೆಡ್ದ ಆ ತಪ್ಪು ಪಂಡೆ ಅಂಚೆನ ಯಾಕೆ ಕ್ರಮ ಇಜ್ಜೆ ಮಗ ಇಂಚ ಬಣ್ಣ ತಪ್ಪಾಣಿ ಸಿಟ್ಟು ಶಾಂತವ ಮಾಡಿ ಬಿಡು ಮನದ ಧರ್ಮ ಇಷ್ಟು ನಿರ್ದಯದೊಳಗೆ ತ್ಯಜಿಸುವರು ನಮ್ಮ ತರಣಬೂಟನು ಅವನು ಅರಿಯದಾಗೇನು ಮರೆತು ಕಳೆಯಲ್ಲವ ಅರಿತವಳು ನೀನು. ಅವು ಕೈ ಕಾರ್ಯ ಪಂಡಕ್ಕೆ ನರಮ್ಮನಿ ಅದು ಹಾಯ್ ಪುಟ್ಟಿ ಬಕ್ಕ ತಪ್ಪು ಒಪ್ಪು ನಾವೆರಡು ಬರ್ಪುಣೆ ಮಗ ಈ ತೆಲೆ ವಿಷಯನು ಮಲ್ಲ ಪರಬ್ರಹ್ಮ ಮಲ್ಪುಣ ಹತ್ತು ಅಯ್ಯ ಬಜೀ ಮೂರ್ಖೆ ಅದಮ್ಮೆ ದಂಡ ಪಿಂಡಣ ಒಯ್ಯಾಯೆ ಎರಡು ಎಂಚ ಪಾತ್ರ ಗೊತ್ತಿಜಿ ಆಯ ಮಲ್ತ ತಪ್ಪುಗು ಬೋಡದು ಯಾರು ಕ್ಷಮೆಕೇನೆ ಮಗ ಉಂಟದ ಪೋಲ ಮಗ ಎಂಕ್ ಜ್ವರ ಬತ್ತ ನೀರು ಕಷಾಯ ಬರ್ನ ಆಪುಂಡೆ ಒಯ್ಯ ಬರಡತ್ತೆ ಇಜ್ಜತ್ತೆ ತಪ್ಪು ಮಲ್ತಿ ನೀರು ಆಯೆ ಆರೆತ್ತ ಆರೆ ಕ್ಷಮೆಕೆ ನೋಡತ್ತೆ ಇಜ್ಜಿನ ಅನುಂತ ಅಂಚ ಈಯ ಹುಡುಗಿಯಲ್ಲ ಕಾರು ಮತ್ತೆ ಕ್ಷಮೆಕೇನು ಅಪ್ಪ ಅಪ್ಪ ಅತ್ತಿಗೆಮ್ಮ ಎನ್ನ ತಪ್ಪಾಂಡು ಪೆಂಜಿನ ಅಂಚಿನ ಪಡ್ದು ಕಾರ್ ಬರ್ತಾರ ಅಂಚಿನ ಕಾರ್ ಬರ್ತಿರು ವಿಕ್ರಮ ಇಜ್ಜ ಮಗ ಕಾರ್ ಬರ್ತಾರ ಅಲ್ಲಿ ಸೀರೆ ಅಡ್ಡೊಂಡು ಐಕ್ ಸೀರೆ ತಿರ್ಪರ ಅಲ್ಲಿ ನಿಕ್ಕು ನೋಪ್ಪ ಅಂದ ಕೈದಾಯ ಮಗ ಕಾರ್ ಬರ್ತಾರಲ್ಲ ಪನ್ಪುಣ ನಿಕ್ಲೆ ಕಾರಲ್ಲಿ ತೋಜನ್ನೆಗೆ ಎನ್ನ ಸಮಸ್ಯೆ ಪಂಡ್ರೆ ಇಚ್ಚಪ್ಪ ದೂರೊಡೆಯ ಬತ್ತಂಡಿ ಯಾವ ಅತ್ತಿಗೆಮ್ಮ ಎನ್ನ ತಪ್ಪಾಂಡು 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 ಈ ಒಂದು ಬರ ಬೋಪರ ಎಂಚಿನ ಮಗ ಅದಕ್ಕೇನು ನೋಡ್ಚಾ ಪಂಡೇತ ನಾನು ತೊಲೆತ ಮಗ ನಾನಾಡಲ್ಲ ಉಂತು ಅಕ್ಕ ಉಂತು ಉಂತಲ್ಲ ಮಾಮಿ ಕ್ಷಮೆಕೆ ನೆಕ್ಕು ಬೋಡದು ಈರ್ನ ಒಂಜಿ ಒತ್ತಾಯಗು ಚಂದ್ರಾವಳಿ ನಂಜಿ ಆಸೆ ಈಡೇರಿಸರೆ ಬೋಡದು ಯಾನ್ ಉಂತುವೆ ಆಂಡ ಆಂಡದಾನೆ ನನೊಂಜಿ ಉಂಡು ಅಂಜಿನ ಎಂಕಲ ಚಂದ್ರಾವಳಿಗೆಲ್ಲ ಪಾತೆರು ಪಾತೆರ್ಲಪ್ಪ ಎತ್ತಲ ಪಾತೆರ್ ನಮ್ಮ ರಡ್ಡೇ ಜನ ಉಲಾಯಿ ಉಪ್ಪುಡು ಐಕ್ ಸಮಯ ಅಂಡ ಮಸ್ತ್ ಸಮಯ ಉಂಡು ಐಕ್ ಬೋಡದು ಅಗತ್ಯ ಇಜ್ಜಂದಿನ ರಡ್ಡು ಪಿದ ಇತ್ತು ನಡ್ಡೆ ಇತ್ತು ಪಂಡ ಈರು ಬೊಡ್ಚಿ ಪಿದಾಯಿ ಬೋಲೆ ರಡ್ಡು ಅಕ್ಕಿಲ ಸೇರಿಯ ಎಂಟವನ ಅಂಚನ ಮಗ ಐಕಿದೆ ಮಂಡೆ ಚಾಲ್ಬನು ನಿಕ್ಕಲು ಉಲ ಏತ್ಲಾ ಪಾತೆರ್ಲೆ ಇಂಬೆಲ ಯಾನ್ಲತ್ತ ಎಂಕಲ್ ಮೂಲ ಇಪ್ಪುವ ಮಗ ಆಂಡ ಎಂಕಲ ಪಾತೆರ ಕತ್ತೆ ಆ ಒಂದು ಉಲಾಯಿ ಬರಬಲ್ಲಿ ಇಜ್ಜಪ್ಪ ಯಾನಂತೂ ಬರಯೇ ಬರೆ ಎನ್ನ ಪಂಡ್ರೆ ಅಪ್ಪಜಿ ಯಾನ ಅಪ್ಪೆ ಬನ್ಲೆ ಕನೆಗೆ ಈ ಒಲ ಪೋಯಾಂಡ ಬೊಕ ಎನ್ನ ಮಗ ಎತ್ತು ಬನ್ವೆ ಯಾನ ಈರ್ನೊಟ್ಟಿಗೆ ಅದು ಮಗ ಅವ್ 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 ಬಲ ಬಲ ನಿಕ್ಕು ಬೋಡದೆ ಉಲಾಯಿ ಬೋಲೆ ಉಲಾಯಿ ಬೋಲೆ ಆತಪ್ಪೆ ಜೀವಗ ಜೀವ ಬರ್ತಾರೆ ಮಗ ಇತ್ತು ಮಲ್ಪಂಡು ನಾನು ಬೋಪುಜಿ ಪೋಲ್ ಬಡ್ಚಿ ಹೋಪುಜಿ ಪೋಪುಣ್ಣ ಬಡ್ಚಿ ಹೋಪುಜಿ ಕೊಂಡಾಗ್ಲೆ ಗೊತ್ತಾಪಂಡೆ ಕೊಂಡಾಗ್ಲೆ ಗೊತ್ತಾಪಂಡೆ ನಿನ್ನಂದ ಯಾನ್ ಕೈಟ್ ಬರ್ತಾನೆ ಮಗ ಬರಲ್ಲ ಅಕಲ್ ಪಾತ್ರ ಹೇಳು ಅಪ್ಪ ನಮ್ಮ ಹೊಸ ತಾತ ಬರ್ತಿಲ್ಲ ಮಗ ಅಂದೆ. ಪಾತ್ರ ಇಸೆ ಏತಿಪ್ಪು ನಮ್ಮ ನಾವು ಜೊತನ್ಗೋ ಹೋಲಿಗೆ ಪುಣ್ಣ ಉಲ ಉಲ ಉಳ ಜೊತನ್ಗೋ ಓ ಅಲ್ಪ ಜಾಗ ಕುಂಟು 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 ನಾನು ಅಡಿಕೆ ಮಾಡು చెప్పు పొదపేర ఇచ్చా పొదపేర చెప్పు ఇత పొదపేరలాండి ನಿದ್ರೆ ಬರೋಣ ಪದ ಬಂಡಾವ ಏರು ಆರು ಬಾರಿ ಪದ ಮಾಡ್ತಾರೆ ಮಗ ಶುರು ಯಾರು ಮಾಡ್ಪೆ ಮುಂದುವರ್ಸಾನ ಆರು ಮುಂದುವರ್ಸಾಣ ಅವು ಸುತ್ತಿಲ್ಲ ಬಾರಿ ಏರು ಮಗ ಒಂಚೂರು ನಿದ್ರೆ ಬರ್ತಿತ್ತು ಎಂಚಿನ ಸುರುಗೆ ಆಲಾಪನ ಅವಸ್ಥೆ ಆಲಾಪನ ಇಳಿಟಿ ಯಾರು ಮಾಡ್ಪೆ ಏರು ಆರು ಮಾಡ್ಬೇಕು ರಂಗ ನಾಯಕ ರಾಜೀವ ಲೋಚನ ರಮಣನೆ ಬೆಳಗಾಯ್ತು ಏಳೆನ್ನುತ್ತ ರಂಗನಾಯಕ ರಾಜೀವ ಲೋಚನ ರಮಣನೆ ಬೆಳಗಾಯ್ತು ಏಳೆನ್ನುತ್ತ ಅಂಗನೇಲ ಕುಮಿತ ಪತಿಯ ನೆಪ್ಪಿಸಿದಳು ಅಂಗನೇಲ ಕುಮಿತ ಪತಿಯ ನೆಪ್ಪಿಸಿದಳು ಶೃಂಗಾರದ ನಿದ್ರೆ ಸಾಕಿನ್ನುತ್ತ ರಂಗ ಪಕ್ಷಿರಾಜನು ಬಂದು ಬಾಗಿಲ ಬಳಿ ನಿಲ್ದು ಅಕ್ಷಿ ತೆರೆದು ಬೇಗ ಈಕ್ಷಿಸಿದ್ದು ಪಕ್ಷಿ ಜಾತಿಗಳಿಲ್ಲ ಚಿಲಿಪಿಲಿ ಗುಟ್ಟುತ್ತೆ ಪಕ್ಷಿ ಜಾತಿಗಳಿಲ್ಲ ಚಿಲಿಪಿಲಿ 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 ಗುಟ್ಟುತ್ತ ಸೂಕ್ಷ್ಮದಿಂದಲೇ ಸ್ಮರಿಸುವ ರಂಗ ಶ್ರೀರಂಗನಾಯಕ ರಾಜೀವಲೋಚನ ರಮಣನ ಬೆಳಗಾಯಿ ತೇಳೆಲ್ಲುತ್ತ ನಿದ್ರಿ ಸಾಕೆಲ್ಲುತ್ತ ಬೇಗ ಏಳೆಲ್ಲುತ್ತ ರಂಗ ಈ ಮೊರಂಪುಡು ತಿರುಗಿ ಆತ ಒಯ್ನಾಂಡ ಒಂಜೇನೆ ಗಟ್ಟಿ ಬರ್ತದೆ ಮಗ. ಕೆಂಕುವ ಮಡಗುವ ಒವುಂದೆ ಆಜಿ ಕುಡ ಕುಡ ಇನ್ ಮೀನ್ ಬಾತಾರ ಪೂಡೇದು ಒಂದು ಅವು ಎಲ್ಲಗೆ ತಯಾರಾಗ್ಬಿಡೆ. ಅವಳು ತಿಕ್ಕುದೇ ಅಲ್ಲ ಕೈ ಮಾಡ್ತಾರೆ ಆಜಿ ಆಜಿ ಅತ್ತೆ ಬದಲಾಡು ಆಜಿ ಯಾರಪ್ಪ ಅವು ಎಂತ ಗೊತ್ತಿಜ್ಜಿ ಮಗ? ಗುಲಾಯಿ ಬಿಡ್ಪಾರಿ ಪಾತರಜ್ಜಿ ರಡ್ಡು ಜನ ಅಲ್ಲ ನನ ಪಾತರಜ್ಜಿ ಪಾತರ್ಜಿನ ಅರ್ಥ ಹೊಡೆದ ಅದು. ನನ ಯಾಣೆ ಪಾತರ್ನಿ ಹಾ, ಪೊರ ಪಾತೆ. ಮುಚ್ಚಿಲೆ ಬಾಯ್ ಬಾಯ್ ಮುಚ್ಚಿಲೆ ಅಲ್ಲ ಬಾಯಿ ಮುಚ್ಚೋಡಿಗೆ ಒಯ್ತಪ್ಪ ತುಯ್ದಾರ ಬೆಲ್ಲದನ್ನ ತುಯ್ಯಾರ ಇರಿ ಏರಿಯಾ ಒವು ಓ, ಉಂದುವಾ? ಏರಿಯಾ ಉಂದುವಾ? ಒಂದು ಎಂಕಿಲ್ಲ ನಾನಿ ಅಡ್ಡ ಅಡ್ಡ ಏರಿಯಾ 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 ನಮ್ಮ ಇಲ್ಲ ಅಲ್ವಾ ಬತ್ತು ನಮ್ಮನಿ ಏರಿಯಾ ಅಂತ ಕೇಳ ಇಲ್ಲ ಒಂಚೂರು ಏರಿಯಾ ಏರಿಯಾ ಅಂತ ಬಿಡ್ಬೇಡ ನಾನು ಈ ಏರಿಯಾ ಈ ಏರಿಯಾ ಅಡ್ಡಾರಿಯಾ ಎಸ್, ತ, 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 ತ. ಏರಿಯಾ ಹಾ, ಅರ್ಥ ಆಯ್ತಾ ಹಾಗೆ ಅನ್ನಿ ಪಂಡನ ಈ ನಿಖಲ್ ರಡ್ಡು ಜನಟ್ಟು ಹಾ. ಒಂದು ಚಂಡಿಗೊಂಪೇರ್ ಚಂಡಿಗೊಂಪೇರಿಯಾ ಆ ಪ್ರಸಂಗದಲ್ಲ ಇಬೋತೆ ಚಂಡಿಕಾ ಹೋಮ ಅವಳು ತೀರ್ಥ ಮನ ದೇವತೆ ಚಂಡಿಕಾ ಹೋಮ ಅತ್ತಾಚಿ ಸಾವಯ ಚಂಡಿಗೊಂಪೇರ್ ಓ ಮಾರಿ ಬತ್ತನೆಯ ಗೊಂಪೆ ಅಪ್ಪೆ ಇರೆಗ್ ಜೋಕ್ಲೆ ತಪ್ಪೆ ಒರಿಯ ಇಯ್ಯೆ ಎಂಕೊಂಜಿ ಮೆಗ್ಗಿಲ್ಲೇನಾ ಚಂದಗೋಪೆ ಇಂದುವೆ ಚಂಡಗೋಪೆ ಯಾನೆ ಚಂಡಗೋಪೆ ಚಂಡಗೋಪೆ ಇಯೇನಾ ಅಂದೆ ಇಯೇನಾ ಬುಕ್ಯಾರೆ ನಿನ್ನಟನೆ ಪಾತೆರ್ರೆ ವೈತಿ ಎಂಚಿನ ಅಪ್ಪೆ ರಾತ್ರಿ ನಿನ್ನಟನೆ ಪಾತೆರ್ರೆ ರಾತ್ರಿ ಪಾತಿರ್ನು ಇಸೆ ಎಂಚಿನ ಆ ರಾತ್ರಿ ದತ್ತಿ ಇದ್ದದ ವಿಷಯ ಪಾತೇರು ದಾದ ಮರೆಯ ಏರೇನು ಮದ್ಮೆ ತಿನಿ ಏರೇನು ಪೊಣ್ಣನ್ ಪೊಣ್ಣನಿ ಏರೇನು ಬುಡೇದಿನಿ ಬುಡ್ಡಿದ್ದೀನಿ ಅಂದ ಮಾರೆ ಬುಡ್ಡಿದ್ದಿ ಏರ್ರಿ ದಾನ ಆಯನకు ಮದ್ಮೆದ ಕಾಕಾಜಿ ಕೊರಂದಕ್ಕೆ ಇತ್ತ ಗಲಾಟೆ ಆಳ್ತಂಡ ಆಯ ಕೊಡ್ತಲ ಪ್ರಯೋಜ ದಾಲ ಕೊರೆ ಒಂದು ಕುಲಪತಿ ಪುಂಜೋಣ ಮಗಳು ಕುಲಪತಿ ಕುಲವತಿ ಪೊಂಜೋನ ಮಗಳು ಪುಂಜೋಣ ಮಗಳು ಮದ್ಮೆ ತಿನಿ ಏನ ಅಂದೆ ನಿಡಾಣನೆ ಪಾತೆರ್ರೆ ಬೈತೀನಿ ಮಾನ ಮರ್ಯಾದೆ ಬುಡ್ನಯ ಮರ್ಯಾದೆ ದೆತ್ತು ಬಾಡ್ನಯ ಓ ಲಂಡಿ ಓ ಪುಷ್ಟಿ ಅಪ್ಪೆ ಆಯಗ ಚೂರ್ಲ ದಿವೋಣ ಅಂದ ಎಂಕ್ ಪೂರ ಗುರಿಯೇತ ಎಂಜಿನ ದಾಲ ದಾಲ ಪಾತೆರ್ಯ ಮಗ ಪಾತೆರ್ನಪ್ಪೆ ದಾ ಎಂಜಿನ ವಿಷಯ ಎಂಜಿನ ಏ ಎಂಕಲ ಪೊಣ್ಣನೆ ಬಂಗಾಡಿಗೆ ಮದ್ಮೆ ಅಲ್ತದ ಕೊರ್ನಿ ದಾಯಗೆ ಬಂಗಾಡಿ ಬಂಗಾಡಿಗೆ ಅತ್ತೆ ಬಂಗೋಡಿ ಮದ್ಮೆ ಅಲ್ತು ಕೊರ್ನಿ ದಾಯಗೆ ಆಯ್ತು ಕೊರ್ಯಾ ಚಕ್ ಅಪ್ಪೆ ಬಿ ಓಡಿ ಪೋಪ್ನೆ ಮೂಲ ಉಂತಾಯಿನಿ ಓದು ಓದು ಬಂಗಾಡಿಗೆ ಎತ್ತಿ ದಾದ ಮರ ಅಲ್ತ ಸಮಸ್ಯೆ ಬಂಗೋಡಿ ಮದ್ಮೆ ಮಲ್ತು ಕೊರ್ನಿ ದಾಯಗೆ ಬಂಗುಡ ಸಂಸಾರ ಸಂಸಾರ ಮಲ್ಪೆರೆ ಅಂದೆ. ಓಲ್ ನಿಕುಲ್ ಜೈದಿನ ಒಲ್ಲೆ ಎಂಬೆ ಎಂಕಲ್ ಮುಲೆಟ್ಲ ನಿದ್ರ ಎಂಕಲ ಇಲ್ಲಲ್ಲ ಓಲ್ಲ ಚೆಪ್ಪ ಮರ ಎಂಕಲ ಅಟ್ಟೋಟ್ಲ ಚೆಪ್ಪ ಓಲ್ಲಲ್ ಬುಡಿದಿ ಓಲ್ಲಲ್ ಬುಡೇದು ಬುಡೇದು ಉಲ ಇಲ್ಲ ಉಲ ಇಲ್ಲಲ್ ಬುಡಿದಿ ಉಲ ಇತ್ತದಿ ಮೂಲು ಈ ಜೈದಿನ ಒರ್ತಿ ಅತ್ತ ಅಲುಪ್ಪುನು ಅಲ್ಲೊಟ್ಟಿಗೆ ಅಕ್ಕ ಉಳ್ಳಾಲ ಅಕ್ಕ ಅಕ್ಕ ಉಳ್ಳಾಲ ಗಟ್ಟಿ ಬಾತಿರು ಜಗಳ ನಿದ್ರೆ ರಾಧೆಲ ಚಂದ್ರಾವಳಿಲ ಅಕ್ಲಿ ಸುಖ ದುಃಖ ಉಳ ಪಾತಿರಂದ್ರಿ ಎಲ್ಲ ತೊಂದರೆ ನಿಕ್ಲೆಗಾಪಿನಿ ಗಟ್ಟಿ ಬಾತಿರು ರಾಧೆ ಉಲುಲ್ಲಲ್ ಉಲುಲ್ಲಲ್ ಪನ್ಪರತ್ತ ಬಕ ಅವು ಏರಿಯಾ ಓ ಏರಿಯಾ ಆಮೇಕ ತೂಲೆ ಆಮೆ ಈ ಈ చెప్పు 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 పో ಈ చెప్పು ತಂಗಡ್ನೊಟ್ಟಿಗೆ ಜೆತ್ತಿದ್ದಾಣ ಅಂದೆ ಯಾನಿ ಉಳ ಕಡಪುಡುದು ನನ್ನ ಅವು ಇಂಚೆ ಪಿದಾಯ್ ಬತ್ತೀನಿ ಇಂಚೆ ಈ ಪಿದಾಯ್ ಬರು ಆಯವರು ಏರ ದಾದನ ಪಂಡೆ ನೀದೇ ನಿದ್ರೆಟ್ಲಾ ಕೊಂಬ ಇಲ್ಪ ಕಾಂಗೆಡ್ತಿ ಇತ್ತ ಬಿದಡೊಂದು ಬತ್ತೀನಿ ಅಂಕುಳು ಉಲ್ಲಯ ಬೇತೆಯರ ಉಲ್ಲೆರು ತೂಲೆಯ ಕ್ರೂರ ಕೋಪದ ಬಿಡಿಗೆ ಚಂದನು ರಾಣಿ ಚಂದ್ರಾವಳಿಯ ನೆಲೆ ತಂದು ಆರು ಬಡಿಂದ ಕೇಳ್ದ ಬಂದವನ್ಯಾರು ನೀನಿರುತ್ತ ಬೊಗಳ ಬೊಗಳ ಮೂಳೆದಿಂದನು ಈಗ ಸಿಗುವೆನು ಬಂದವನ್ಯಾವ ತಂದಿನ ಮಗ ಮಗಳು ಮಗುಳು ಸತ್ಯ ಸತ್ಯ ಯಾರು ಮನೆ ಮಾಮಿ ನಿಖಿಲ್ ಪಲ್ಲೆಕ್ಕನೆ ಎನ್ನ ಅಕ್ಕನ ಕೈ ಪತ್ತೊಂದು ಉಲೈ ಪೋತಿನ ಅಂದಯಾನ ಉಲೈ ಪೋಪೆ ಪೋಯ್ ಬುಕ್ಕನೆ ಗೊತ್ತಾಯಿನಿ ಅವು ಪೊಣ್ಣತ್ತು ಪೊಣ್ಣು ವೇಷದಾಯಿ ಸೀರಿಯಸ್ ಅದಾಯೆ ಯಾರು ಸೀರಿಯಸ್ ಅದಾಯೆ ಬನ್ನಿ ಏರೊಂದು ಬನ್ನಿ ಏರು ಬನ್ನಿ ಏರಂದು ಇಂಕು ಗೊತ್ತು ಉತ್ತೈತೇನಾ ಉತ್ತೈತೆ ಒಳ್ಳೆನೈತೇನಾ ಮತ್ತೆ ಒಳ್ಳೆನೈತೆ ಮಚ್ಚೆ ಮಾಡ್ಬೇನಾ ಗೊತ್ತುಜ್ಜಿ ಸಂಜಯ್ ಸಂಜಯ್ ಓಹೋ ಆಗ ಮೂಲಕ ಐತಲ್ಲ ಬಂದು ಬಾರಿ ಬೇಲೆ ಆಯತ್ತ ಆಯತ್ತ ತೋರೈತೇನಾ ಅಕ್ಕ ತೂನಗ ತೋರ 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 ಒಂಜಿ ಅಂದಾಜು ಇತ್ತನಾ ಆ ಅಂದದ್ದು ಅಂಬಾ ಪ್ರಸಾದ್ ಕಪ್ಪಿತ್ತೇನಾ ಬೊಕ್ಕ ತೂನಗ ಕಪ್ಪಿತ್ತೆ. ಒತ್ತೆ ಕುತ್ತಿಯ ಒತ್ತೆ ಕಪ್ಪು ಮವಾರ್ ಬಾಲ ಇಷ್ಟೇ ಅಪೂರ್ವ ಸೀರಿಯಸ್ ಮಲ್ಪೆ ಆನಂದ ಇತ್ತ ಕುಜಲ ಬೋದಿತ್ತು ಅಂದು ಅವು ರಾಜೇಶ್ ದಾಲ ಇಚ್ಚಾನು ಆಯತ್ತಿ ಆಯ ಬರೇ ಕುಜಾಲ ಇಚ್ಚಾತ ಅಂಜದ್ ಬರೇ ಯಾವ ವಿಚಾರ ಮಾಡ್ಬೇಕು ಅಂದದೆ ಉಲೈ ಬತ್ತನೆ ಶ್ರೀವೇಶ ಬರ್ತೆ ಯಾರ್ ಮಾಡ್ತಾರೆ? ಆಯ್ ಶ್ರೀವೇಶ ಬತ್ತೆ ಆಯ್ತು ನಿಕ್ಕು ಬೊಬ್ಬೆ ಮಾಡ್ತೋ ನಿಂತಿನ ಬೊಬ್ಬೆ ಮಾಡ್ತೀಯ ಮಾಮಿ ಬೊಬ್ಬೆ ಪಾಡೋಣಂದು ಬಾಯಿ ತೆತ್ತೆ ನಾನೇನು? ಆ ಪೊರ್ತುಗು ಆಯೇ ಆಯನ ಬಿಮ್ಮನು ತೆತ್ತದ ಎನ್ನ ಬಿಮ್ಮಗತಿ ಮಗಳ ಮಗಳೇ ಅಪ್ಪಗಣ್ಣ ಅದಕ್ಕೆ ನಿನ್ನ ಬಾಯಿಜ ಮಗ ಅಂಚಾಂಡ ಕೊಡ್ಚಿ ಆ ಮೈಟ್ ಈ ಮೈಟ್ ಗಟ್ಟಿ ಡಬ್ಬ ತಿಂತಾನೆ ಪಡ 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 ಕೊಟ್ಟು ಮಾಮಿ ಬೊಟ್ಟೊಡೊಂದು ಎನ್ನ ಪ್ರಾಣ ಎಂಕವು ಮದ ಹೆಚ್ಚು ಅನುಭವ ಆತಜಿ ಮಗ ಅಣ್ಣ ಇದು ಮತ್ತ ಮಲ್ತೇತ ಇದು ಮಲ್ತೇತ ಏರೇ ಸತ್ಯ ಬನ್ನಿ ಹೆಂಗೈತೆ ಮಾಮಿ ಆಯ ಸಾಮಾನ್ಯದ ಎತ್ತು ನಂದಗೆ ಬಾಲನು ದ್ರುಹಿಣಗೆ ತಾತನು ಇಂದು ಮುಖ್ಯರಿಗೆ ಯೌವನನು ನಾನಾ ವಿಧದ ವೇಷದವನು ವೇಷದೇ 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 ಅದು ಗೊತ್ತಾಗ ಸತ್ಯ ಬನ್ನ ಮಗ ಏರು ಏರು ಬಣ್ಣ ಇಡೀ ಆಯ ಒಂದು ಮಾತ ಜೀವರಾಶಿಗಳ ಆಯನೇ ಕಂಡನಿ ಅಪ್ಪ ಮಾತೆರೆಗಳ ಆಯನೇ ಕಂಡನಿಗೆ ಅಪ್ಪಗಾರಿಗೆ ಅರೆಗಳ ಕಂಡನಿ ಆರೇ ಕಂಡನಿ ಓ ಆಲೇಗಿ ಆರೇ ಕಂಡನಿ ಓ ಆಲೇಗಿ ಆರೇ ಕಂಡನಿ ಓ ಪೈತ್ರಾಲೇಗಿ ಆರೇ ಕಂಡನಿ ಓ ಆಲೇಗಿ ಆರೇ ಕಂಡನಿ ಅಕ್ಕಲ ಮಾತ ವಿಷಯ ಮಾತೆರೆಗಳ ಬಿಡ್ತಿ ಅಪ್ಪಗೆ ಅಣ್ಣ ಅಪ್ಪಗೆ ಎನ್ನ ಮಾಮಿಗಳ ಆರೇ ಕಂಡನಿ ಪತಿವ್ರತ ಧರ್ಮಕ್ಕೆ ಧಕ್ಕೆ ಬರ್ತನ್ನ ಮಗ ಯಾರು ನಾನ ಬದುಕುಜಿ ಮಗ ಪ್ರಪಂಚ ವಿಶಾಲವಾದುಂಡು ಯಾನು ತರ್ಕೊಲ್ ಗೊರ್ಲೆ ತರ್ಕೊಲ್ ಗುವೆಲಗ ಮಾಡೋದಕ್ಕೆ ಹೊರೆ ಕಡಿದ ಬಿಡದ ಈಗ ಮಡುವಿಗೆ ನೂಕುವೆ ಬಿಡನೆಂದು ಪತಿ ಕೆಂಡವಾಗಿರಲು ನಿನ್ನ ಕಂಡನ ಈತ ಸಸರನ್ನೆನ್ಯನ ತಾಳೆನ್ನೆನ್ನಿದ ನಿನ್ನನ್ನು ನಾನ ಬುಡೆ ಈ ಮಲ್ತಿನ ತಪ್ಪುಗೂ ಸರಿಯಾಗಿನ ಶಿಕ್ಷೆ ಆಡು ನಿನ್ನನ್ನು ಕರ್ತದ ಕಡಲಿಗೆ ಬಾರ್ದ್ವೆ ಅಂಡ ಮೀನುಲೆಗಲ ನಿನ್ನನ್ನೇ ಬುದ್ಧಿ ಬರು ನಿನ್ನನ್ನು ಕರ್ತದ ನಾಯಿಲೆಗ ಬಾರ್ದ್ವೆ ನಾಯಿಲೆಗಲ ನಿನ್ನನ್ನೇ ಬುದ್ಧಿ ಬರು ಅಂಚ ದುಪ್ಪುನಗ ಇಂಚ ಈ ಬದುಕರವಲ್ಲಿ ನನ್ನದ ಪೊಂಜವು ನಗಲೆಗೆ ಈ ಪಾಠ ಆಡು ಫಲ ತೋಜೊಂದುಂಡಲ್ಲು ಸು ಹೋದು ಇಂಚಿನ ದೃಶ್ಯನೇ ತಗೊಂಡಿರ್ಲಿ ಚಂದ್ರಾವಳಿ ಸೂಕಲಾಗ್ಯಾರ ಅಲ್ಲಿಂದ ಬಿಡ್ದು ಯಾನ್ಲ ಉಪ್ಪಾಯ ಐಕ್ ಬಡದು ಯಾವ ಸೂಕ್ ಎಪ್ಪ ಇತ್ತ ಸಮಾಧಾನ ಉಂಡು ಏರು ಈ ತಪ್ಪು ಮಲ್ಪೇರಾಗ್ಲಿಕ್ಕೆ ಸರಿಯಾಯಿನ ಶಿಕ್ಷೆ ಕೊಡ್ತಾಂಡು ಅಲೆಂದೇತದ ಬಿಡೋದಿನ ಒತ್ತೊಂದಿತ್ತು ನಾ ಸೂಕು ಬಾಡ್ದಾಂಡು ಆಡ್ದು ಸುಮಾರು ಕೊಡ್ತಾಂಡು ದಾಲ ವಾಸನೆನೆ ಬರ್ಪುಜಿ ಕರಂಚಿದಿನ ವಾಸನೆನೆ ಬರ್ಪುಜಿ ಪೂರ ಮಲ್ಲಿಗೆದನೆ ಪರಿಮಳ ಬರು ಉದಾಹರಣೆ ಈತ ಬರ್ತುಗಳು ಒಂಜಿ ನರಮಣ್ಯನ ಪುಣ ಬೊತ್ತುಜ ದಾದಾಂಡಪ್ಪ ಉರಿಯಲಿ ಕೈಡ ಚಂದಲು मेरे पीतांबर चतुर्भुज करदि शंखव चक्र गति पद्मादि ರೇಖೆಯಲಿ ಅರಸಿ ಚಂದ್ರವಳಿಯು ರಾಧಾ ತರುಳಿ ಸಹಿತನ ಬಲದ ತೊಡೆಯಲಿ ಸರಸವಾಡುತ್ತಲಿರಲು ವಿಸ್ಮಿತನಾದ ಅಡಿಗಡೆಗೆ ಕೃಷ್ಣ ಕೃಷ್ಣ ಜಯ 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 ಕೃಷ್ಣ. ಈ ಏರು ದಾನೆ ನಿನ್ನ ಕಾರ್ಣಿಕ ದಾನೆ ನಿನ್ನ ಮಹಿಮೆ ದಾನೆ ಅಂತ ಗೊತ್ತಿಚ್ಚಂದೆ ಯಾನ್ ಬಾಯಿಗೆ ಬತ್ತಿಲೆಕ್ಕ ನಿನ್ನ ಪಾತಿರದ ನಿಂದನೆ ಮಲ್ತೆ ಯಾನ್ ಮಲ್ತಿನ ತಪ್ಪು ದಾದನ್ ಎಂಕ್ ಗೊತ್ತಾಂಡು ಅಜ್ಞಾನನೇ ತಿಂಜುದಿತ್ತಿನ ಎನ್ನ ಮನಸ್ಸಿಗೆ ಸುಜ್ಞಾನನು ಕೊರಿಯ ಯಾನ್ ಮಲ್ತಿನ ಸರ್ವ ಅಪರಾಧನ ಕೃಷ್ಣ ಏನನ್ನು ಮನ್ನಿಪುಲ ಕೃಷ್ಣ ಮನ್ನಿಪುಲ ಮನ್ನಿಪುಲ. ಓ ಚಂದ್ರಗೋಪಾಲ್ ಕೃಷ್ಣ ನಿನ್ನ ವಾಯಿನಂಚಿನ ತಪ್ಪುದಾದ ಪಣದ ನಿಕ್ಕು ತೆರಿದು ಬರ್ತನೆ ಕಾರದ ನಿಕ್ಕು ಕೂರ್ದು ಕಣ್ಣ ನೀರಿದ ಕಡಲಾದಿ ಒಂದೊಂದೆಗೆ ಬುಳಿತೊಂದುಲ್ಲ ಅಯ್ಯ ಈಯೇ ಪಲ್ಲೆಕ ಕೃಷ್ಣ ಓಲುಳ್ಳೆ ಕೃಷ್ಣ ದೇವೇರೆ ಕೃಷ್ಣ ದೇವರು ಅಂದ ಅತ್ತ ಪನ್ಪುನಂಚಿನ ವಿಮರ್ಶೆ ಒರಿಯನ ಬಗ್ಗೆ ಪೂರ್ವಾಪರ ತೆರಿಯಂದೆ ಒವೆಲ್ಲ ವಿಮರ್ಶೆ ಮಲ್ಪೆರ ಬಲ್ಲಿ ಪನ್ಪುನೇಗೆ ಸಾಧ್ಯ. ಅಪಗ ಕೃಷ್ಣ ಬೋಲು ತಿಕ್ಕುವೆ ಎಂದು ಪನ್ಪುನೇಗೆ ಭಾಗವತೋತ್ತಮರ ಪಣ್ಣಂಚಿನ ಪಾತೆರ ನಂದ ಗೋಪನ ಮಂದಿ ರಂಗಳ ಸಂದು ಗೊಂದಿನಲಿ ಅಂದ ದಾಕಳ ಕಂದು ಕರುಗಳ ಮಂದೆ ಮಂದೆಯಲಿ ಕೃಷ್ಣ ಓಲು ತಿಕ್ಕುವೆ ದೇವರು ಓಲು ತಿಕ್ಕುವೆ ಪನ್ಪುನೆ ನಾಡು ನೆತ್ತಿ ತನ್ನ ಉಲಯೇ ಕೃಷ್ಣ ಉಲ್ಲೆ ತನ್ನ ಉಲಯೇ ಭಗವಂತೆ ಉಲ್ಲೆ ಪಣ್ಣದು ಸುರುಕು ಆಲೋಚನೆ ಮಲ್ತದಾಂಡ ಓಲುಲಾ ತಿಕ್ಕುವೆ. ಅಪಗಂದಂಡ ಈ ಪ್ರಕರಣ ದಾಯಾಂಡಿ ದಾಯಾಂಡು ಪನ್ಪುನೆಗೆ ಕಾರಣ ಇತ್ತಂడి. ಚಂದಪಾಲಿಗೆ ತಾನು ಪೊರ್ಲುದಾಲ ಪನ್ಪುನಂಚಿನ ಅಹಂ ಅವು ದಿಂಜಿದಿತ್ತಂಡಿ. ಪ್ರಪಂಚಡು ಎನರ್ದು ಏರ್ಲ ಪೊರ್ಲುದಕ್ಲು ಇಜ್ಜೇರು ಪನ್ಪುನಂಚಿನ ಅಹಂ ನಿಕ್ಕಲ ನಿನ್ನ ಅಪ್ಪೆಗಳ ಇತ್ತಿನಂಚಿನ ಅಹಂ ಅವು ಬೋಡೈನಾತ ಪಣ ಉಂಡು ಬೋಡೈನಾತ ದುಡ್ಡು ಉಂಡು ಪದ್ದೆ ಬಂಗಾರ ಮಾತ ಉಂಡು ಅನ ದಾಯಗು ಉಂಡು ಪನ್ಪುನೇನು ಪರೋಪಕಾರ ಇತ್ತನ ನರಮಾನ್ಯಗ್ ಒವ್ವೇ ಸೀಕ ಸಂಕಟ ಎದುರು ಬರ್ಪುಜಿ ಪನ್ಪುನೇನು ಸುರುಕಾದ ತೆರಿಯೋನುಡು. ಅಪಗ ನನ್ನ ದಾದ ಮಲ್ತ ಎನ್ನ ಬುಡದಿನಿ ಈ ಪೀಡನೆ ಮಲ್ತ ಎನ್ನ ಬುಡದಿನಿಗೆ ಬಾಕಿದ ಪೊಂಜನ ಲೆಕ್ಕ ಈಲಾಕಲಿಗೆ ಪೀಡನೆ ಕೊರಿಯ ಅಂದು ಅತ್ತಯ್ಯ ಕೃಷ್ಣನ ಜೀವನ ಚರಿತ್ರೆನವರ ಎನ್ನುದು ತೂಲ ಆಜಿಡ್ದು ಅಜಿಪ್ಪ ವರ್ಷದ ಪೊಣ್ಣು ಜೋಕ್ಲೆ ಮುಟ್ಟ ಕೃಷ್ಣ ಕಣ್ಣು ಪಾಡುವೆ. ಆಜಿ ವರ್ಷದ ಬಾಲೆಡು ಕಾಮತ್ವನು ತುಯರ ಸಾಧ್ಯತೆ ಉಂಡ? ಅಜಿಪ್ಪ ವರ್ಷದ ಪೊಂಜೋಡ ಕಾಮತ್ವನು ತುಯರ ಸಾಧ್ಯತೆ ಉಂಡ? ಅಪಗ ದಾದ ಸಂಬಂಧ ಸೂತ ತಿಡಿ ಒಂಜಿ ಸೂತ ಗುಂಟೆಲಿಡಿದು ಮಿತ್ತಲಾಕ್ಕುಂಡು ಮಿತ್ತಲಾಕ್ಕದ ಅವೇ ಸೂತ ಗುಂಟೆಲಿಗೆ ಬತ್ತು ಬೂರುಂಡು. ಆಯ್ತ ಅರ್ಥದಾದ ಆತ್ಮ ಪರಮಾತ್ಮನ ಸಂಬಂಧ ನಿನ್ನ ಬುಡಿದಿಗಳ ಎಂಕಲ ಇತ್ತಲವು ಆತ್ಮ ಪರಮಾತ್ಮನ ಸಂಬಂಧ ಹೊರತು ಕಾಮದ ಸಂಬಂಧ ಅತ್ತೆ. ಈ ಲಕ್ ಈ ಎಣ್ಣು ನಂಚಿನ ಪೊರ್ತುಡು ಸೂತ ಉಳ ಹಿಡ್ದು ನಿನ್ನ ಎನ್ನ ಬುಡಿದಾಯನಂಚಿನ ರಾಧೆಲ ನಿನ್ನ ಬುಡಿದಾಯಂಚ ಚಂದಪಾರಿಲ ಮೂಜಿನ ಲಕ್ಕದು ಬತ್ತ. ನಮ್ಮ ಸನಾತನವಾಯಿನಂಚಿನ ಸಂಸ್ಕೃತಿ ಎಂಚ ಗೊತ್ತುಂಡ ತತ್ತ ಮರ್ಗಿಲಿಡು ತನ್ನ ಬುಡಿದಿಲ್ಲ ಬಲತ್ತ ಮರ್ಗಿಲಿಡು ತನ್ನ ತಂಗದಿಲ್ಲ ದೀಪುನಂಚಿನ ಕ್ರಮ ಅಂಚನೇ ಬತ್ತದ. ನಿನ್ನ ಬುಡಿದಿಲ್ಲ ಎಂಕು ನೈವೇದ್ಯ ರೂಪವಾದ ಎಂಕು ಕೊರ್ನೇಯಿ ನಿನ್ನ ಭಕ್ತಿದ ಪರಾಕಾಷ್ಠೆಡಿ ನೈವೇದ್ಯ ಕೊರ್ನಗ ದೇವರು ಪ್ರಸಾದ ರೂಪಡು ಕೊರಡತ್ತ ಕುಡಲಿಕ್ಕೆ ನಿನ್ನ ಬುಡಿದಿನ ಪ್ರಸಾದ ರೂಪಡು ಕೊರ್ತೆ. ಅಪಗಂಡ ದುಂಬಗೀದಾದ ಮಲ್ಪೊಡು ಪ್ರಪಂಚಡು ಹರಿದಾಸೆ ಆದ ಬದುಕೊಂದು ಬರಡು ಭಗವತ್ ಪ್ರೇರಣೆ ಸತ್ ಚಿಂತನೆ ಸತ್ ಸಂಕಲ್ಪ ಓಡೆ ಮುಟ್ಟ ಮಲ್ಪನ ಆಡೆ ಮುಟ್ಟಲಿಕ್ಕೆ ಕೃಷ್ಣ ರಾಧಾ ಕೊರ್ಲಗಂಟದ ಕತೆ ಸಾತ್ವಿಕವಾಯಿನಂಚಿನ ಚಿಂತನೆ ಸಾತ್ವಿಕವಾಯಿನಂಚಿನ ಧರ್ಮ ಸಾತ್ವಿಕವಾಯಿನಂಚಿನ ನಡಕೆ ಸಾಯುಜ್ಯ ಸಾಲೋಕ್ಯ ಸಾರೋಪ್ಯ ಸಾಮೀಪ್ಯ ಪಂಚಿನ ಚತುರ್ವಿಧ ಮೋಕ್ಷ ಓಲು ಭಗವಂತೆ ಪ್ರಾಪ್ತಿ ಮಲ್ಪನೇಕ ಇಂದುವೇ ಸಾಕ್ಷಿ. ಕೊರ್ಲಗಂಟದ ಕಥೆಲು ಏರು ಗುಬ್ಬಯರ ಏರು ಮಾತ ಗುಬ್ಬ್ಯರ ಏರು ಮಾತ ಅವ್ಯವಾದ ತುಯರ ಅಕಲಿಗೆ ಮಾತೆರೆಗಿಲ್ಲ ನಮ ನಮ ನಮ್ಮೊಂದು ಬರ್ಪುನಂಚಿನ ಮಾತಾ ದೈವ ದೇವಿರ್ಲ ಕಟೀಲ್ ದಪ್ಪೆ ಉಲ್ಲಾಲ್ತಿಲ ಪಾವಂಜದ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿಲ ಈ ಜಾಗೆಡಿ ಈ ಉರುಡಿಲಯ ಮಾತ ದೈವ ದೇವರಿ ಆಯುಷ್ಯ ಆರೋಗ್ಯ ಸುಖ ಸೌಭಾಗ್ಯನು ಕರಡು ಬಂಡಿದೆ. ಕೊರ್ಲ ಗಂಟದ ಕಥೆಕ್ಕೆ ಮಂಗಳ ಮಲ್ಪೆರ ಭಾಗವತರಡಲ ಸಭಿಕೆಡಲ ಅಪ್ಪನ ನಟ್ಟೊಂದುಲ್ಲ ಭದ್ರಂ ಶುಭ.